ಸಹೋದರಿ ಮಾನಿಷಾ ವಾಲ್ಮೀಕಿ ಅವರ ಒಂದು ಘೋರ ಹತ್ಯೆ ನಡೆದಿದೆ. ಅದೇ ರೀತಿಯಲ್ಲಿ ಕೇಂದ್ರ ಸರ್ಕಾರ ಮತ್ತು ರಾಜ್ಯ ಸರ್ಕಾರದ ಜನವಿರೋಧಿ ನೀತಿಯನ್ನು ಖಂಡಿಸಿಕೊಂಡು ನಾವೊಂದು ಪ್ರತಿಭಟನಾ ರ್ಯಾಲಿಯನ್ನು ಹಮ್ಮಿಕೊಂಡಿದ್ದೇವೆ. ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಸೂಚನೆ ಪ್ರಕಾರ ಈ ಒಂದು ಪ್ರತಿಭಟನೆಯನ್ನು ನಾವು ಹಮ್ಮಿಕೊಂಡಿದ್ದೇವೆ. ನಿಮಗೆಲ್ಲ ಗೊತ್ತಿರುವಂತೆ ಉತ್ತರ ಪ್ರದೇಶದಲ್ಲಿ ಸಹೋದರಿ ಮನೀಷಾ ವಾಲ್ಮೀಕಿಯನ್ನು ಘೋರವಾಗಿ ಹತ್ಯೆ ಮಾಡಿ ಚಿತ್ರಹಿಂಸೆ ನೀಡಿ ನಾಲಿಗೆಯನ್ನು ಕತ್ತರಿಸಿ ಕೈಕಾಲುಗಳನ್ನು ಕತ್ತರಿಸಿ ಕೊಂದು ಅವರ ಆ ಹೆಣ್ಣು ಮಗಳ ಮುಖವನ್ನು ತನ್ನ ತಾಯಿಯವರಿಗೆ ನೋಡುವಂಥ ಅವಕಾಶವನ್ನು ಕೂಡ ನೀಡದೆ ತನ್ನ ಬಂಧುಗಳನ್ನು ಮನೆಯಲ್ಲಿ ಗೃಹ ಬಂಧನದಲ್ಲಿರಿಸಿ ಪೊಲೀಸರು ಸುಟ್ಟು ಹಾಕುವಂತಹ ಒಂದು ಕೃತ್ಯ ಈ ದೇಶದಲ್ಲಿ ಪ್ರಥಮ ಬಾರಿಗೆ ನಡೆದಿದೆ. ಬಹುಶಃ ಪ್ರತಿಯೊಂದು ವಿಷಯದಲ್ಲಿ ಕೂಡ ಟ್ವೀಟ್ ಮಾಡುವಂಥ ನಮ್ಮ ಪ್ರಧಾನಿಗಳು, ಆಗಾಗ ಮನ್ ಕಿ ಬಾತ್ ಹೇಳುವ ನಮ್ಮ ಪ್ರಧಾನಮಂತ್ರಿಗಳು ಈ ವಿಷಯದ ಬಗ್ಗೆ, ಈ ಅತ್ಯಾಚಾರದ ಬಗ್ಗೆ ಒಂದೇ ಒಂದು ಶಬ್ದ ಇಷ್ಟರವರೆಗೆ ಎತ್ತಲಿಲ್ಲ. ಬದಲಾಗಿ BJPಯ ಅನೇಕ ಸಂಸದರು ಇದಕ್ಕೆ ಪೂರಕವಾಗಿ ಇದಕ್ಕೆ ಸಹಾಯ ನೀಡುವ ರೀತಿಯಲ್ಲಿ ಮಾತಾಡ್ತಾ ಇದ್ದಾರೆ. ಉತ್ತರ ಪ್ರದೇಶದಲ್ಲಿ ಆಳ್ವಿಕೆ ಮಾಡುತ್ತಿರುವಂತಹ ಯೋಗಿ ಆದಿತ್ಯನಾಥ್ ಸರ್ಕಾರ ಈ ಒಂದು ಆರೋಪಿಗಳಿಗೆ ಸಹಾಯ ಮಾಡುವಂಥ ಪ್ರಯತ್ನವನ್ನು ಮಾಡುವುದು ನಮ್ಮೆಲ್ಲರ ಗಮನಕ್ಕೆ ಬಂದಿರುತ್ತದೆ. ಬಹುಶಃ ಕಾಂಗ್ರೆಸ್ ಇಂತಹ ಪ್ರಕರಣಗಳನ್ನು ಯಾವತ್ತೂ ಕೂಡ ವಿರೋಧಿಸಿ ಪ್ರತಿಭಟನೆಗಳನ್ನು ಮಾಡಿದ್ದೆ, ಇನ್ನು ಮುಂದೆಯೂ ಮಾಡುತ್ತದೆ. ಕಾಂಗ್ರೆಸ್ ಯಾವಾಗಲೂ ಕೂಡ ಜನರ ಪರವಾಗಿರುವಂತಹ ಒಂದು ಪಕ್ಷ. ಬಹುಶಃ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಇವತ್ತು ಮಹಿಳೆಯರು ಇಲ್ಲಿ ಸೇರಿದ್ದಾರೆ, ಪಕ್ಷದ ನಾಯಕರು ಇಲ್ಲಿ ಸೇರಿದ್ದಾರೆ, ಪಕ್ಷದ ಕಾರ್ಯಕರ್ತರು ಇಲ್ಲಿ ಸೇರಿದ್ದಾರೆ. ಅದೇ ರೀತಿಯಲ್ಲಿ ದೂರದಲ್ಲಿರುವಂತಹ ನಮ್ಮ ಮಾತುಗಳನ್ನು ಆಲಿಸುತ್ತಿರುವಂತಹ ಜನತೆ ಕೂಡ ಗೊತ್ತಿದೆ. ನೀವೆಲ್ಲ ಜಾಗೃತರಾಗುವಂತಹ ಒಂದು ಕಾಲ ಬಂದಿದೆ. ಬಹುಶಃ ಇದೇ ರೀತಿಯಲ್ಲಿ ಮುಂದುವರಿದರೆ ನಮ್ಮ ದೇಶದಲ್ಲಿ ಪ್ರಜಾಪ್ರಭುತ್ವ ಖಂಡಿತವಾಗಿಯೂ ಇರುವುದಿಲ್ಲ. ನಮ್ಮ ಪ್ರಧಾನಮಂತ್ರಿಗಳು ಬರೀ ಭಾಷಣವನ್ನು ಮಾಡುತ್ತಾರೆ ಹೊರತು ಈ ದೇಶದ ಬಡವರ ಪರವಾಗಿ ಒಂದೇ ಒಂದು ಮಾತನ್ನು ಅವರು ಆಡುವುದಿಲ್ಲ. ಈಗ 2 ಕಾಯ್ದೆಗಳನ್ನು ತಂದಿದ್ದಾರೆ. ಒಂದು ಕೃಷಿ ಕಾಯ್ದೆ, ಮತ್ತೊಂದು ಭೂಮಸೂದ ತಿದ್ದುಪಡಿ ಕಾಯ್ದೆ. ಈ 2 ಕಾಯ್ದೆಗಳು ಕೂಡ ಈ ದೇಶದ ರೈತರಿಗೆ, ಈ ದೇಶದ ಕಾರ್ಮಿಕರಿಗೆ ವಿರೋಧಿಯಾದಂಥ ಕಾಯ್ದೆಗಳು. ಇದರ ಉದ್ದೇಶ ಈ ದೇಶದ ರೈತರ ಭೂಮಿಯನ್ನು ಕಾರ್ಪೊರೇಟ್ ಕಂಪನಿಗಳಿಗೆ ನೀಡುವಂಥ ಒಂದು ಹುನ್ನಾರವನ್ನು ಇಟ್ಟುಕೊಂಡು ಸಹಾಯವನ್ನು ಮಾಡ್ತಾ ಇದ್ದಾರೆ. ಬಹುಶಃ ಬ್ರಿಟಿಷರ ಕಾಲದಲ್ಲಿ ಈಸ್ಟ್ ಇಂಡಿಯಾ ಕಂಪನಿ ಯಾವ ರೀತಿಯಲ್ಲಿತ್ತು, ಅದೇ ರೀತಿಯಲ್ಲಿ ನಮ್ಮ ದೇಶ ಕೂಡ ಈಸ್ಟ್ ಇಂಡಿಯಾ ಕಂಪನಿಯ ರೀತಿಯಲ್ಲಿ ನಮ್ಮ ಕಾರ್ಪೊರೇಟ್ ಕಂಪನಿಗಳಿಂತೆ ಮಾರುವ ಒಂದು ವ್ಯವಸ್ಥೆ ಕೂಡ, ಹುನ್ನಾರ ಕೂಡ ನಡೀತಾ ಇದೆ. ಬಹುಶಃ ಕಾಂಗ್ರೆಸ್ 55 ವರ್ಷದಲ್ಲಿ ಆಳ್ವಿಕೆ ಮಾಡಿದಂಥ ಎಲ್ಲ ದೊಡ್ಡ ವಿಮಾನ ನಿಲ್ದಾಣ ಇರ್ಬೋದು, ಪ್ರತಿಯೊಂದನ್ನು ಕೂಡ ಮಾರುವಂಥ ಒಂದು ವ್ಯವಸ್ಥೆ ಕೂಡ ಈ ದೇಶದಲ್ಲಿ ಮಾಡ್ತಾ ಇದ್ದಾರೆ. ಬಹುಶಃ ಇದನ್ನೆಲ್ಲ ಖಂಡಿಸಿಕೊಂಡು ನಾವು ಪ್ರತಿಭಟನೆ ಮಾಡಿದ್ದೇವೆ. ಈ ಒಂದು ಪ್ರತಿಭಟನೆಯ ಅಧ್ಯಕ್ಷ ಸ್ಥಾನವನ್ನು ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾದ ಸಂತೋಷ್ ಕುಮಾರ್ ಶೆಟ್ಟಿ ಅವರು ವಹಿಸಿಕೊಳ್ಳಬೇಕಾಗಿ ಕೇಳಿಕೊಂಡು ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ನಮ್ಮ ಮುಖ್ಯ ಭಾಷಣಕಾರರಾಗಿ ಪುತ್ತೂರಿನ ಮಾಜಿ ಶಾಸಕಿ, ಮಾಜಿ ಸಂಸದೀಯ ಕಾರ್ಯದರ್ಶಿಗಳು ಆದಂಥ ಶಕುಂತಲಾ ಶೆಟ್ಟಿ ಅವರು ನಮ್ಮೊಂದಿಗಿದ್ದಾರೆ. ಅವರು ನಿಮ್ಮೆಲ್ಲರ ಪರವಾಗಿ ನಾನು ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ನ ಅಧ್ಯಕ್ಷರು, ಕಳೆದ ಲೋಕಸಭಾ ಚುನಾವಣೆಯಲ್ಲಿ ನಮ್ಮ ಅಭ್ಯರ್ಥಿಯು ಯುವಕರ ಕಣ್ಮಣಿಯು ಕಾಂಗ್ರೆಸ್ಸಿನ ಕಾರ್ಯಕರ್ತರ ಪರವಾಗಿ ಯಾವತ್ತೂ ಕೂಡ ದನಿ ಎತ್ತುವ ನಮ್ಮ ನಾಯಕರಾದ ಮಿಥುನ್ ರೈ ಅವರು ನಮ್ಮೊಂದಿಗಿದ್ದಾರೆ. ಅವರು ನಿಮ್ಮೆಲ್ಲರ ಪರವಾಗಿ ನಾನು ಸ್ವಾಗತ ಮಾಡ್ತಾ ಇದ್ದೇನೆ. ಜಿಲ್ಲಾ ಕಾಂಗ್ರೆಸ್ಸಿನ ಸೇವಾದಳದ ಪ್ರಮುಖರು, ಪಕ್ಷದ ಹಿರಿಯ ಮುಖಂಡರಾದ ಸುರೇಶ್ ಶೆಟ್ಟಿ ಅವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ನಾನು ಸ್ವಾಗತ ಮಾಡ್ತಾ ಇದ್ದೇನೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ಸಿನ ST/SC ಸೆಲ್ಲಿನ ಮಾಜಿ ಅಧ್ಯಕ್ಷರು, ಪಕ್ಷದ ಹಿರಿಯ ಮುಖಂಡರಾದಂಥ ನಮ್ಮ ಪದ್ಮನಾಭ ನರಿಂಗಾಂಡ್ರವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಸ್ವಾಗತ ಮಾಡಿಕೊಂಡು, ತಾಲೂಕು ಪಂಚಾಯತಿನ ಅಧ್ಯಕ್ಷರು, ಪಕ್ಷದ ಹಿರಿಯ ಮುಖಂಡರಾದಂಥ ಮಹಮ್ಮದ್ ಮೋನೂರ್ ಅವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಸ್ವಾಗತ ಮಾಡಿಕೊಂಡು, ಜಿಲ್ಲಾ ಅಲ್ಪಸಂಖ್ಯಾತ ಘಟಕದ ಅಧ್ಯಕ್ಷರಾದಂಥ NS ಕರೀಮರವರನ್ನು ಸ್ವಾಗತ ಮಾಡಿಕೊಂಡು, ಬ್ಲಾಕಿನ ಮಹಿಳಾ ಕಾಂಗ್ರೆಸ್ಸಿನ ಅಧ್ಯಕ್ಷೆ ದೇವಕಿ ಉಳ್ಳಾಲರವರನ್ನು ಸ್ವಾಗತ ಮಾಡಿಕೊಂಡು, ಬ್ಲಾಕ್ ಕಾಂಗ್ರೆಸ್ಸಿನ ಉಪಾಧ್ಯಕ್ಷರಾದಂಥ ಮುಸ್ತಫರವರನ್ನು ಸ್ವಾಗತ ಮಾಡಿಕೊಂಡು, ನಮ್ಮ ಎಲ್ಲ ಕಾಂಗ್ರೆಸ್ ಪಕ್ಷದ ಮುಖಂಡರನ್ನ, ನಮ್ಮ ಸುರೇಖಾ ಚಂದ್ರಾಸರವರನ್ನು ಸ್ವಾಗತ ಮಾಡಿಕೊಂಡು, ಇಲ್ಲಿ ಬಂದಿರುವಂಥ ಪಕ್ಷದ ಎಲ್ಲ ಕಾರ್ಯಕರ್ತರನ್ನ, ಎಲ್ಲ ಬಂಧುಗಳನ್ನ, ನಿಮ್ಮೆಲ್ಲರನ್ನು ಸ್ವಾಗತ ಮಾಡಿಕೊಂಡು ಈ ಕಾರ್ಯಕ್ರಮವನ್ನು ಮುಂದುವರಿಸಿಕೊಡ್ಬೇಕಾಗಿ ನಾನು ಅಧ್ಯಕ್ಷರಲ್ಲಿ ಕೇಳ್ಕೊಳ್ತೇನೆ. ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ವತಿಯಿಂದ ಆಯೋಜನೆ ಮಲ್ತಿನಂಚಿನ ಕೇಂದ್ರ ಸರ್ಕಾರದ ವಿರುದ್ಧವಾಯಿನಂಚಿನ ಕಾಂಗ್ರೆಸ್ ಪಕ್ಷ ನಡಪವನಂಚಿನ ಈ ಪ್ರತಿಭಟನಾ ಸಭೆದ ಮುಖ್ಯ ಭಾಷಣಗಾರರಂಚಿನ
ಪುತ್ತೂರ್ದ ಮುತ್ತು ಆಯ್ನಂಚಿನ ಏನು ಎಪ್ಪಲ ಪಂಡ್ರಂಡು DK ಚೌಟರ್ ಒಂಜಿ ಪುಸ್ತಕ ಬರೆದಿತ್ತೇರಿ ಮಿತ್ತ ಬೈಲಿ ಯಮುನ ಅಕ್ಕನ್ ಐದು ಪಕ್ಕ ಒಂಜಿ ನಿಜವಾಯಿನ ಗತ್ತದ ಗುತ್ತದ ಪೊಂಜ ಇತ್ತುಂಡ ಅವು ಪುತ್ತೂರ್ದ ಶಕ್ಕು ಅಕ್ಕನ್ ಮನೋಲಿ ಪುತ್ತೂರ್ದ ಶಕ್ಕು ಅಕ್ಕನ್ ಸ್ವಾಗತ ಮಲ್ತೊಂದು ನಮ್ಮ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನಂಚಿನ ಎನ್ನ ಸೋದರಾಯನಂಚಿನ ಸಂತೋಷ್ ಅಣ್ಣನ್ ಸ್ವಾಗತ ಮಲ್ತೊಂದು ಅಲ್ಪಸಂಖ್ಯಾತ ಘಟಕದ ಜಿಲ್ಲಾಧ್ಯಕ್ಷರಾಯನಂಚಿನ MS ಕರೀಮರನ್ ಸ್ವಾಗತ ಮಲ್ತೊಂದು ಯುವ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನಂಚಿನ ರೌಫನ್ ಸ್ವಾಗತ ಮಲ್ತೊಂದು ಮಹಿಳಾ ಕಾಂಗ್ರೆಸ್ದ ಬ್ಲಾಕ್ ಅಧ್ಯಕ್ಷರಾಯನಂಚಿನ ದೇವಕ್ಕನ್ ಸ್ವಾಗತ ಮಲ್ತೊಂದು ಅಂಕಲ ತಾಲೂಕ್ ಪಂಚಾಯತ್ದ ಅಧ್ಯಕ್ಷರಾಯನಂಚಿನ ಪಾವೂರ್ ಮೋನಕ್ಕನ್ ಸ್ವಾಗತ ಮಲ್ತೊಂದು ನಮ್ಮ ಸೇವಾದಳದ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಸುರೇಶ್ ಶೆಟ್ಟಿ ಸ್ವಾಗತ ಮಲ್ತೊಂದು ಹಿರಿಯರು ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡದ ಮಾಜಿ ನಮ್ಮ ಕಾಂಗ್ರೆಸ್ ಪಕ್ಷದ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಪದ್ಮನಾಭ್ ನರಿಂಗಾಣರನ್ ಸ್ವಾಗತ ಮಲ್ತೊಂದು ರೆಹಮಾನ್ ಕೋಡಿಚಾಲ್ರನ್ ಸ್ವಾಗತ ಮಲ್ತೊಂದು ಹರಕಲ ಮುಸ್ತಫಾ ಖಾನ್ ಸ್ವಾಗತ ಮಲ್ತೊಂದು ಸೇರ್ದಿನಂಚಿನ ಮಲ್ಲಿಕಾ ಪಕ್ಕಲ ಖಾನ್ ಸ್ವಾಗತ ಮಲ್ತೊಂದು ದಿನೇಶ್ ರೈ ತೊಕ್ಕೊಟ್ರನ್ ಸ್ವಾಗತ ಮಲ್ತೊಂದು ಸೇರ್ದಿನಂಚಿನ ಮಾತ ಕಾಂಗ್ರೆಸ್ ಪಕ್ಷದ ಬಂಧುಲೇನು ಅಂಚನೆ ಉಳ್ಳಾಲ ನಗರದ ಪ್ರಜ್ಞಾವಂತ ನಾಗರಿಕರನ್ನು ಸ್ವಾಗತ ಮಲ್ತೊಂದು ಜಬ್ಬಾರ್ ಅಕ್ಕನ್ ಸ್ವಾಗತ ಆಲ್ತೊಂದು ನಾಸೀರನ್ ಸ್ವಾಗತ ಆಲ್ತೊಂದು ಬಹುಶಃ ಏರ್ನಲ್ಲ ಪುದರ್ ಜಮಾಲ್ ಏರ್ನಲ್ಲ ಪುದರ್ ಮಲ್ತುಬೋದಿನ ಸಮಯ ಏನೊಂದು ಸರ್ವಾಧಿಕಾರಿ ಧೋರಣೆಗೆ ಜೀವಂತ ಉದಾಹರಣೆ ಇನ್ನಿತ್ತುಂಡ ಈ ಭಾರತದ ಒಂಜಿ ಸರ್ವಾಧಿಕಾರಿ ಧೋರಣೆಗೆ ನಿಜವಾದ ಜೀವಂತ ಉದಾಹರಣೆ ಇತ್ತುಂಡ ಅವ್ರು ನರೇಂದ್ರ ಮೋದಿ ಬನೋಲಿ ದುಮ್ಮೆಂಕುಲ್ ಕೇಳೊಂದಿತ್ತ ಹಿಟ್ಲರ್ನ ಸರ್ವಾಧಿಕಾರಿ ಧೋರಣೆ ಹಿಟ್ಲರ್ನ ಸರ್ವಾಧಿಕಾರಿ ಧೋರಣೆ ಯುಗ ಕರಿಬೊಕ್ಕ ಈ ಯುಗಟ್ಟು ಜೀವಂತವಾಯಿನ ಸರ್ವಾಧಿಕಾರಿ ಧೋರಣೆ ಮಲ್ತೊಂದಿತ್ತಿನ ಒಂಚಿ ಪ್ರಧಾನಮಂತ್ರಿ ಇತ್ತಿರ್ನಂಡ ಅವು ನಮ್ಮ ದೇಶದ ಪ್ರಧಾನಮಂತ್ರಿ ಆಯ್ನಂಚಿನ ನರೇಂದ್ರ ಮೋದಿ ಬಂದ್ರೆ ನಿಶ್ಚಿಸಾವೆ ಮನೀಷಾ ವಾಲ್ಮೀಕಿ ಪನ್ಪುನಂಚಿನ ಒಂಜಿ ಪರಿಶಿಷ್ಟ ಜಾತಿಗೆ ಸೇರ್ದಿನಂಚಿನ ಒಂಜಿ ಪೊಣ್ಣು ಮಗಳು ಆಳು ಠಾಕೂರ್ ಕುಟುಂಬಕ್ಕೆ ಸೇರ್ದಿನಂಚಿನ 4 ಜನಕ್ಕೂ ಅಲ್ಲ ಮಿತ್ತು ಅತ್ಯಾಚಾರ ಮಲ್ಪೇರು ಅತ್ಯಾಚಾರ ಮಲ್ತದು ಲೈಂಗಿಕ ಕಿರುಕುಳ ಕೊರ್ದು ಅಲ್ಲ ರೇಪ್ ಮಲ್ತದು ಅಲ್ಲ ಹತ್ಯೆನ್ ಮಲ್ಪೇರು ಹೀನಾಯನಂಚಿನ ಕೃತ್ಯ ಮಲ್ತದು ಅಕ್ಷಮ್ಯವಾಯನಂಚಿನ ಅಪರಾಧ ಮಲ್ತದು ಅಲ್ಲ ನಾಳೆಯನ್ನು ಕತ್ತರಿಸಿದು ಅಲ್ಲ ಬೆರಿಮುಲ್ಲು ತುಂಡು ಮಲ್ತದು ಬಹುಶಃ ಮಾನವ ಕುಲ ಮಲ್ಪಂದಿನಂಚಿನ ಕೆಲಸನು ಇನ್ನು ಉತ್ತರ ಪ್ರದೇಶದ ಬಲಾಢ್ಯ ವರ್ಗದ ಠಾಕೂರ್ ಕುಟುಂಬದ ಒಂದು 4 ಜನಕ್ಕೂ ಮಲ್ತಿದ್ದು ಇನ್ನು ಪರಿಶಿಷ್ಟ ಜಾತಿದ ಒಂಜಿ ಪೊಣ್ಣು ಬಾಲೆನ ಕೊಲೆ ಹಾಪುಂಡು ಈ ಕೊಲೆಯಂಚಿನ ಸಂದರ್ಭ ತರಾತುರಿಟ್ಟು ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಆಯ್ನಂಚಿನ ಯೋಗಿ ಆದಿತ್ಯನಾಥ್ನ ಸರ್ಕಾರ ಅವರ ನೇತೃತ್ವದ ಸರ್ಕಾರ ಪೊಲೀಸ್ ದಕ್ಕಲನ್ನು ಆ ಜಾಗ ಕಡಪದು ಅಕ್ಕಲ ಇಲ್ಲದಕ್ಕಲ್ನ ಅಭಿಪ್ರಾಯಕ್ಕೇನಂದ ಅಕ್ಕಲ ಇಲ್ಲದಕ್ಕಲ ಪಾತರೆ ಕತೆ ಮಲ್ಪಂದ ರಾತ್ರಿ ಅಲ್ಲ ಅಂತಿಮ ಸಂಸ್ಕಾರ ಮಲ್ಪುರಂಚಿನ ಕೆಲಸ ಕಾರ್ಯ ಹಾಪುಂಡು ಹಿಂದೂ ಸಂಪ್ರದಾಯ ಪ್ರಕಾರ ಅಂತಿಮ ಸಂಸ್ಕಾರ ಮಲ್ಪುರಾಗ ಹಿರಿಯಕ್ಕಲ ಕುಲ್ಮತೆಲ್ಲ ಸೇರ್ದು ಕನಕ್ ಪುರ ದೀದ್ ತುಪ್ಪ ಪುರ ಬಾರ್ದು ಅಂತಿಮ ಸಂಸ್ಕಾರ ಮಲ್ಪುನಂಚಿನ ಹಿಂದೂ ಸಂಪ್ರದಾಯ ಆಂಡ ಹಿಂದುತ್ವದ ಕಾನೂನು ಪಾಡ್ದು ಇನಿ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಆಯ್ನಂಚಿನ ಯೋಗಿ ಆದಿತ್ಯನಾಥ್ ಇಡೀ ಹಿಂದುತ್ವಗೆ ಅವಮಾನ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ದೇರು ಆ ಪೊಣ್ಣು ಬಾಲದ ಅಂತಿಮ ಸಂಸ್ಕಾರ ಮಲ್ಪುನಂಚಿನ ಸಂದರ್ಭ ಅಲ್ಲ ಇಲ್ಲದಕ್ಕೆ ಏನೆಲ್ಲ ನೆಪ್ಪಂದಾನೆ ಬಹುಶಃ ಅಲ್ಲ ಪುನತ ಮಿತ್ತಿಗೆ ಪೆಟ್ರೋಲ್ ಪಾಡ್ದು ಇಡೀ ಎಂಕುಲ ಅಂತಿಮ ಸಂಸ್ಕಾರ ಮಲ್ಪನಾಗ ಬಾರಿ ಪೊರ್ಲುಡು ಹಿಂದೂ ಸಂಪ್ರದಾಯ ಬಂಡ ಬೇನ ಒಂದಿನ ಲೆಕ್ಕ ನನ್ನ ಆ ಪಾರ್ಥಿವ ಶರೀರ ಸ್ವರ್ಗಕ್ಕೆ ಎತ್ತೋಡು ಪಂಪುನಂಚಿನ ಉದ್ದೇಶ ನಮ್ಮ ಬೋಡಿತಿನ ಕಟ್ಟುಬಿಟ್ಟು ಪುರ ಮಲ್ತದು ಎಂಕುಲ ಅಂತಿಮ ಸಂಸ್ಕಾರ ಮಲ್ಪ ಗಂಧದ ಮಾಲೆ ತುಳಸಿದ ಮಾಲೆ ಪುರ ಪಾಡ್ದು
ಪೊರ್ಲುಡೆ ಸಿಂಗಾರ ಮಲ್ತದೆ ಐದು ಬೊಕ್ಕ ಕನಕ್ಕೆ ಪಾಡ್ದು ಗಂಧದ ತುಂಡುನ್ ದೀದು ಬಹುಶಃ ಐದು ಬೊಕ್ಕ ಇಲ್ಲದ ಕೊಲ್ ಮಾತ್ರ ಆ ಪಾರ್ಥಿವ ಶರೀರವನ್ನು ತೂದು ನೀರು ಬುಡಿ ಬೊಕ್ಕ ಐದು ಬೊಕ್ಕ ತುಪ್ಪ ಪುರ ಪಾಡ್ದು ಈ ಅಂತಿಮ ಸಂಸ್ಕಾರ ಮಲ್ಪುನಂಚಿನ ಹಿಂದೂ ಸಂಪ್ರದಾಯ ಪ್ರಕಾರ ಬಹುಶಃ ಇನಿ ಹಿಂದುತ್ವ ಅಂತ ಬಂದಿನಿ ಅಧಿಕಾರ ಬೈದಿನಂಚಿನ ಯೋಗಿ ಆದಿತ್ಯನಾಥ್ ಇನಿ ಒಂದು ದಲಿತ ಮಹಿಳೆನ ಅತ್ಯಾಚಾರ ಆದ ಕೊಲೆ ಅಪರಂಚಿನ ಸಂದರ್ಭಡಿ ಆ ಪಂಜವನ ಆ ಪೊಣ್ಣು ಬಾಲನ ಇಲ್ಲದ ಅನುಮತಿ ಇದ್ದಂದ ಇಲ್ಲದಕ್ಕೆ ಏನೆಲ್ಲ ಲೆಪ್ಪಂದ ಏಕಾಏಕಿ ಅದು ರಾತ್ರದ ಪೊತ್ತುಗು ಅಲ್ಲ ಅಂತಿಮ ಸಂಸ್ಕಾರ ಮಲ್ತದು ಅಲ್ಲ ಪುನಃ ಮಿತ್ತು ಪೆಟ್ರೋಲ್ ಬಾರ್ದು ಪೊತ್ತವನಂಚಿನ ಒಂದು ಅಯೋಗ್ಯ ಕೃತ್ಯ ನೀಚ ಕೃತ್ಯ ಮಲ್ತಿನಂಚಿನ ಸರ್ಕಾರ ಎತ್ತನಂದ ಅದು UP ಸರ್ಕಾರ ಬಹುಶಃ ಹಿಂದುತ್ವ ಅಂದ ಒಂದು ಪೇರು ವಾ ರೀತಿಯ ಹಿಂದುತ್ವ ಅಂತ ಗೊತ್ತು ಒಂದು ಪೊಣ್ಣು ಮಗನಿಗೆ ರಕ್ಷಣೆ ಕೊರ್ರ ಆವಂದಿನಂಚಿನ ಸರ್ಕಾರ ಆ ಕಾವಿಗೆ ಒಂದು ಅರ್ಥ ಉಂಟು ಆ ಕಾವಿ ಪಾಡಿ ಬೊಕ್ಕ ಮಾತೆರೆಲ್ಲ ಒಂದೇ ಸಮಾನ ತೂಪುನಂಚಿನ ಈ ಪ್ರಪಂಚದ ಮೋಹ ಮತ್ಸರದ ಪೂರ ದೂರ ಇತ್ತದು ಜನಕ್ಕೆ ಗೋಸ್ಕರನೇ ಬದುಕುನಂಚಿನ ವ್ಯಕ್ತಿನಿ ಕಾವಿ ಪಾಡಿನಂಚಿನ ಅರ್ಹತೆ ಪುನಕುಳು ಆನ ಕಾವಿ ಪಾಡ್ರ ಅರ್ಹತೆ ಇಜ್ಜಂದಿನಂಚಿನ ಇನ್ನು ಯೋಗಿಯಿಂದ ಬಂದ್ರ ಬಲ್ಲಿ ಅಯೋಗ್ಯನಾಥ್ ಎಂದು ಒಂದು ಅಯೋಗ್ಯನಾಥ್ ಮುಖ್ಯಮಂತ್ರಿ ಇತ್ತಂದ ಆ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಅಯೋಗ್ಯನಾಥ್ ಬಹುಶಃ ಮಾಧ್ಯಮದ ಮಿತ್ರರಕ್ಕೂ ಆ ಘಟನೆಯನ್ನು ಚಿತ್ರೀಕರಣ ಮಲ್ಪುನಂಚಿನ ಸಂದರ್ಭಡು ಕೇರಳದ ಮಾಧ್ಯಮದ ಮಿತ್ರರಕ್ಕೆಲ್ಲ ಮಿತ್ತು FIR ದಾಖಲೆ ಮಲ್ತದೆ ಅಟ್ಲೇನ್ ಬಂಧನ ಮಲ್ತದೆ ಬಹುಶಃ ಸರ್ವಾಧಿಕಾರಿ ಧೋರಣೆಗೆ ಜೀವಂತ ಉದಾಹರಣೆ ಕೊಡ್ತೀನಂಚಿನ ಒಂದು ಸರ್ಕಾರ ಇತ್ತಂದ ಪ್ರಧಾನ ನರೇಂದ್ರ ಮೋದಿನ ಸರ್ಕಾರ ಯೋಗಿ ಆದಿತ್ಯನಾಥ್ನ ಸರ್ಕಾರ ಬಹುಶಃ ಹತ್ರಸ್ಥ ಘಟನೆ ಆಯ್ಬೊಕ್ಕ ನಮ್ಮ ಕಾಂಗ್ರೆಸ್ ಪಕ್ಷದ ನಾಯಕರಾಗಿನ ರಾಹುಲ್ ಗಾಂಧಿ ಬೊಕ್ಕ ಪ್ರಿಯಾಂಕಾ ಗಾಂಧಿ ಆ ಕುಟುಂಬಕ್ಕೆ ಸಾಂತ್ವನ ಕೊರ್ರ ಪೋಂದಿಪುರಂಚಿನ ಸಂದರ್ಭಡು ಪೊಲೀಸ್ ದಕ್ಲೇನು ಕಡಪಾದ 100 ಕಿಲೋಮೀಟರ್ ದೂರಾಗ ರಾಹುಲ್ ಗಾಂಧಿನೂ ಉಂಟವನಂಚಿನ ಕೆಲಸ ಕಾರ್ಯ ಮಲ್ಪೇರು ಲಾಠಿ ಪ್ರಹಾರ ಮಲ್ಪೇರು ರಾಹುಲ್ ಗಾಂಧಿನ ಮಿತ್ತು ಮೈಕೈ ಪಾಟ್ನಂಚಿನ ಸಂದರ್ಭ ಘಟನೆ ನಡಪುಂಡು ಬಹುಶಃ ಯೋಗಿ ಆದಿತ್ಯನಾಥ್ ಗೊತ್ತಜ್ಜಿ ಅವರು ರಾಹುಲ್ ಗಾಂಧಿನ ಮಿತ್ತು ಮೈಕೈ ಪಾಡ್ನತ್ತು ಕಾಂಗ್ರೆಸ್ ಪಕ್ಷದ ಪ್ರತಿಯೊಂದು ಕಾರ್ಯಕರ್ತರ ಮಿತ್ತು ಮೈಕೈ ಪಾಡ್ದಿನಿ ಇಂದಕ್ಕೆ ಸರಿಯಾದ ಉತ್ತರ ಎಂಕುಲ್ ಕೊರ್ಪ ಈ ಯೋಗಿ ಆದಿತ್ಯನಾಥ್ ಮುರಣಿಯ ಪಂಡೆ ಕುಡ್ಲಡೆಂಕು ಪ್ರತಿಭಟನೆ ಮಲ್ಪನ ಪಂಡೆ ಆ ಯೋಗಿ ಅಯೋಗ್ಯ ಆದಿತ್ಯನಾಥ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಅದಿಪ್ಪಾಡು ಆ ಏರಿಯಾ ಅದಿಪ್ಪಾಡು ಆ ಕರ್ನಾಟಕ ಮಿನಿ ಕಾರ್ದಿ ಎಂದಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪವಿತ್ರ ಮಣ್ಣಿಗೆ ಕಾರ್ದಿ ಎಂದಂಡ ಆಯನ ಮುಖಕ್ಕೆ ಕಪ್ಪು ಬಣ್ಣ ಬಾರ್ದು ಮಸಿ ಪೂಜಿದು ఆయన ಪ್ರಿಯಾಂಕರಪ್ಪನಂಚಿನ ಕೆಲಸ ಕಾರ್ಯ ಈ ಯೂತ್ ಕಾಂಗ್ರೆಸ್ನ ಕಾರ್ಯಕರ್ತರ ಮಲ್ಪೇರ್ ಮಲ್ಪುರಂಚಿನ ಪಾತೆರನ್ ಬಂಡ ಬಹುಶಃ ಇಲ್ಲಿ ಪ್ರಜಾಪ್ರಭುತ್ವದ ಕಗ್ಗೊಲೆ ಮಲ್ತದು ನ್ಯಾಯಾಂಗ ಕಾರ್ಯಾಂಗ ಪತ್ರಿಕಾಂಗ ಶಾಸಕಾಂಗ ಪನ್ಪುರಂಚಿನ ನಮ್ಮ ಇಂಚಿನ ರಾಳು ಕಂಬಲುಂಡ ಇನಿ ಪತ್ರಿಕಾ ಮಾಧ್ಯಮದ ಮಿತ್ರರು ನೈಜ ವಿಚಾರ ತಜ್ಪಾನಾಗ ಅಕ್ಲೆಗೆ ದಬ್ಬಾಳಿಕೆ ಮಲ್ತದು ಅಕ್ಲೇನು ಬಂಧನ ಮಲ್ತದು ಇನಿ ಇಡೀ ಘಟನದ ಧಾದಿನ ತಪ್ಪವರಂಚಿನ ಕೆಲಸ ಕಾರ್ಯ ಮಲ್ತೇರು ಆಯ್ತ ಮನದಾನಿ ಪುರಂಜಿ ಅತ್ಯಾಚಾರ ಅಂಡಿ ಬಹುಶಃ ಯೋಗಿ ಆದಿತ್ಯನಾಥ್ನ ಸರ್ಕಾರ ಬತ್ತಿಬೊಕ್ಕ ಅತ್ಯಾಚಾರ ರೇಪ್ ಕೊಲೆ ಬಹುಶಃ ಒಂದು ಈ ಉತ್ತರ ಪ್ರದೇಶನು ಭಾರತದ ಒಂದು ರಾಜ್ಯ ಬಂದ್ರೆ ಎಂಕ್ಲೆಗೆ ನಾಚಿಕೆ ಹಾಪುಂಡು ಇನಿ ಮುಟ್ಟ ಕೇನಂದಿನ ಇನಿ ಮುಟ್ಟ ತೂವಂದಿನಂಚಿನ ಹೀನಾಯ ಘಟನೆಗಳು ಇನ್ನು ಉತ್ತರ ಪ್ರದೇಶದ ಆ ಒಂದುಂಡು ಈತ ಒಂದು ಪುನಗಲ ನಮ್ಮ ಪ್ರಧಾನಮಂತ್ರಿಗಳು ಒಂಜಿ ಪಾತ್ರ ಪನಂದೆ ಬಹುಶಃ ರಾಮನಾಕ ಪಂಡಿರ್ ಇದನ್ನ ಐತಾರ ಮನ್ ಕಿ ಬಾತ್ ಎಂದು ಪಂಡು ಬಾರಿ ಗಂಟೆಗಟ್ಟಲೆ ಪಾತಿರು ನಾಚಿಗೆ ಹಾಪುನಕ್ಕೆ ಒಂದು ದೇಶದ ಪ್ರಧಾನಮಂತ್ರಿ ಅಧಿಕಾರ ಸ್ವೀಕಾರ ಮಲ್ತಿಬಕ್ಕ ಒಂದೇ ಒಂದು ಪತ್ರಿಕಾಗೋಷ್ಠಿ ಲೆಪ್ಪಂದು ನಂಚಿನ ಒಂದು ಪ್ರಧಾನಮಂತ್ರಿ ಇತ್ತನ್ನಾಡ ಅವು ನಮ್ಮ ದೇಶದ ಪ್ರಧಾನಮಂತ್ರಿ ಬಂದ್ರೆ ನಿಶ್ಚಿಸಾವ ಪತ್ರಿಕಾಗೋಷ್ಠಿನ ಎದುರಿಸವನಂಚಿನ ಶಕ್ತಿ ಇಜ್ಜಂದಿನಂಚಿನ ಪತ್ರಿಕಾಗೋಷ್ಠಿ ಮಲ್ತಿದ್ದು ಅವೇನು ಎದುರಿಸವನಂಚಿನ ಪತ್ರಿಕಾ ಮಾಧ್ಯಮದ ಮಿತ್ರರು ಕೇಳಿನಂಚಿನ ಪ್ರಶ್ನೆನು ಎದುರಿಸವನಂಚಿನ ಶಕ್ತಿ ಇಜ್ಜಂದಿನಂಚಿನ ಒಂದು ಪ್ರಧಾನಮಂತ್ರಿ ಇತ್ತಿರಂದ
ಅವು ನಮ್ಮ ದೇಶದ ಪ್ರಧಾನಮಂತ್ರಿ ಪನ್ಪುರಂಚಿನ ಪಾತ್ರನ್ ಪಂಡ್ರೆ ಹೆಚ್ಚಿಸಾವೆ. ನ್ಯೂಜಿಲೆಂಡ್ನ ಪ್ರಧಾನಮಂತ್ರಿ ಉಳ್ಳೇರು ಪೊಂಜು ವಾರಕ್ಕೆ 2 ಸತಿ ಪತ್ರಿಕಾಗೋಷ್ಠಿ ನೆತ್ತದು. ಯಾನು ತಪ್ಪು ಮಾಡ್ತಿತ್ತೇನೆ, ಅವ್ನು ತಪ್ಪು ಮಾಡ್ತೇನ್ರಲ್ಲೇ, ಯಾನು ಸರಿ ಮಾಡ್ತೇನೆ ಎಂಕ್ ಪ್ರೋತ್ಸಾಹ ಮಾಡ್ಲೇ ಪನ್ಪುರಂಚಿನ ದೀನಂತ ಮಹಿಳೆ ಪುರಂಚಿನ ಅಂಚಿನ ದೇಶ ಪುನಗ ನಮ್ಮ ದೇಶದ ದುರ್ಭಾಗ್ಯ ಅನ್ಪಡೋಲಿ. ಬಹುಶಃ ಪ್ರಧಾನಮಂತ್ರಿಗಳಿಗೆ ಇನಿ ಆ ಪೊಣ್ಣು ಮಗಳದ ಅತ್ಯಾಚಾರ ಲೆಕ್ಕಗೆ ಆಂಡ ಕಾಂಗ್ರೆಸ್ ಪಕ್ಷ ಈ ಹೋರಾಟ ಮೂಲೆ ಉಂಟೌಜ್ ಎಂಕಲ ಹೋರಾಟ ನಿರ್ಭಯ ಕೇಸರಿ ಎಂಚ 7 ವರ್ಷ ತಾಗದಿಂದ ಆತ ಪುರುಷೋತ್ತಲ ಹೆಜ್ಜಿ ಆತ ತಾಳ್ಮೆಲ್ಲ ಇಟ್ಲಡೆಜ್ ಒಂದು ಪರಿಶಿಷ್ಟ ಜಾತಿದ ಪೊಂಜೋ ಗಾಯನಂಚಿನ ಅತ್ಯಾಚಾರದ ವಿರುದ್ಧ ಕಾಂಗ್ರೆಸ್ ಪಕ್ಷ ಜಿಲ್ಲೆಡು ಬ್ಲಾಕ್ ಇಡೀ ಪ್ರತಿಭಟನೆ ಮಾಡ್ತಂದು. ಎಂಕಲ್ಲ ಪ್ರತಿಭಟನೆ ಇನಿ ಆರಂಭ ಆದಿತ್ತಲ್ಲ ಅವು ಮುಕ್ತ ಆಪುಡಿಯಪ್ಪ ಬಂದ ಆ 4 ಆರೋಪಿನಕ್ಕೆಲ್ಲ ಸಾರ್ವಜನಿಕರನ್ನ ಎದುರು ಕಟ್ಟಿಬಾರ್ದಕ್ಕೆಗೇಪ ಮರಣದಂಡನೆ ಶಿಕ್ಷೆ ಕೊಡ್ತಾರ. ಆ ಸಂದರ್ಭ ಖಾಲಿ ಎಂಕಲ ಪ್ರತಿಭಟನೆ ಮುಕ್ತ ಆಪುನ್ ಪನ್ಪುರಂಚಿನ ಪಾತ್ರ ಪಂಡ್ರೆ ಹೆಚ್ಚಿಸಾವೆ. ಬಹುಶಃ ಸರ್ವಾಧಿಕಾರಿ ಧೋರಣೆಗೆ ರಡ್ಡ ಉದಾಹರಣೆನೇ ಈ ರದ್ದು ಕಾನೂನಿನ ತಿದ್ದುಪಡಿ. ಒಂಜಿ ಎಪಿಎಂಸಿ ಕಾಯ್ದೆಯನ್ನು ರಾಜ್ಯ ಸರ್ಕಾರ ಸಂಪೂರ್ಣವಾದ ನಿಷ್ಕ್ರಿಯ ಮಾಡಿದುಂಟು. ರಡ್ನದ ಭೂ ಮಸೂದ ಕಾನೂನನ್ನು ತಿದ್ದುಪಡಿ ಮಲ್ತದ್ದು. ಇಡೀ ಲೋಕಸಭೆಟ್ಟು ಒಂಜಿ ಕಾನೂನಿನ ಅಂಗೀಕಾರ ಮಲ್ಪುನಾಗ ಐಕ್ ಚರ್ಚೆ ಆಯ್ಬೊಕ್ಕ ಪರ ವಿರೋಧ ಇತ್ತಿಬ್ಬೊಕ್ಕ 5 ಬೊಕ್ಕ ಕಾನೂನು ಆ ಮಸೂದೆಯನ್ನು ತಿದ್ದುಪಡಿ ಮಲ್ಪುನಂಚಿನ ಸಂಪ್ರದಾಯ ಆಂಡ ಇಲ್ಲಿ ಸರ್ವಾಧಿಕಾರಿ ಧೋರಣೆದ ಉದಾಹರಣೆ ಬರಲಿತ್ತಂಡ ಇನ್ನು ಭೂ ಮಸೂದೆ ತಿದ್ದುಪಡಿ ಕಾನೂನು ಕಡೆ ಬೊಕ್ಕ ಎನ್ನ ಸಂಸದರಕ್ಕಲು ಇಂದತ್ತ ಚರ್ಚೆಗೆ ಅವಕಾಶ ಕೊರಡುವುದು ಬಂದದ್ದು ಪ್ರತಿಭಟನೆ ಮಲ್ಪುರಂಚಿನ ಸಂದರ್ಭ ಆ ಎನ್ನ ಸಂಸದರನ್ನು ಅಮಾನತು ಮಾಡ್ತದೆ. ಏಕಾಏಕಿ ಅದು ಈ ಭೂ ಮಸೂದೆ ಕಾನೂನನ್ನು ತಿದ್ದುಪಡಿ ಮಾಡ್ತದೆ. ಇಲ್ಲಿ ಐಕೆ ಜಾರಿ ಕಡೆ ಇದ್ದರು ದುಮ್ಮದಿ ಸಂದರ್ಭ ಇತ್ತು. ಕೃಷಿ ಭೂಮಿಯಲ್ಲಿ ದೊತ್ತೊಂಡ್ರೆ ಕೃಷಿಕರ ಮಾತ್ರ ಸಾಧ್ಯತೆ ಇತ್ತು. ಕೃಷಿ ಭೂಮಿಯನ್ನು ಬೇಟಕ್ಕೆ ದೊತ್ತೊಂಡ್ರೆ ಅವಕಾಶ ಇಜ್ಜಾನ್. ನಮ್ಮ ರಾಷ್ಟ್ರಡು 13 ಕೋಟಿ ಜಾಸ್ತಿ ಕೃಷಿಕರ ಕುಲ್ಲು. ನಮ್ಮ ರಾಜ್ಯಡು 71 ಲಕ್ಷ ಜಾಸ್ತಿ ಜನ ಕುಲು ಕೃಷಿಕರನ್ನ ಕುಲುಲ್ಲೇರು. ಬಹುಶಃ ಇನ್ನು ಬಂಡವಾಳಶಾಹಿಯನ್ನ ಕೈಗೊಂಡೆ ಅದು ಒಂದೊಂದು ಹಂತವಾದ ದೇಶನ ಮಾರ್ಪಾಟು ಮಲ್ಪುನಂಚಿನ ಷಡ್ಯಂತ್ರನು ಇನ್ನು ನಮ್ಮ ದೇಶದ ಪ್ರಧಾನಮಂತ್ರಿ ಮಲ್ತೊಂದುಲ್ಲೇರು. ನಿಖಿಲ ಮಾತಾಡಗಳ ಗೊತ್ತಿಪ್ಪು BSNL ಪನ್ಪುನಂಚಿನ ಸಂಸ್ಥೆ. ಆ BSNL ಸಂಸ್ಥೆನು ಸಂಪೂರ್ಣವಾದ ಬಂದ್ ಮಲ್ತದೆ. 10,000 ಜನ ಉದ್ಯೋಗ ಎತ್ತಿನಂಚಿನ ಸಂಸ್ಥೆನು ಬಂದ್ ಮಲ್ತದೆ. ಇನ್ನು ರಿಲಯನ್ಸ್ ಪನ್ಪುನಂಚಿನ ಒಂದು ಕಂಪನಿಗೆ ನಮ್ಮ ಇಡೀ ಈ ಕಮ್ಯುನಿಕೇಶನ್ ಹೆಂಚಿನ ಟೆಲಿಫೋನಿಕ್ ಕಮ್ಯುನಿಕೇಶನ್ ಸಿಸ್ಟಮ್ ನಿಂದ ಅಟ್ಲಿಗೆ ಮಾರ್ಪಾಟ್ ಮಲ್ಪುನಂಚಿನ ಪ್ರಯತ್ನ ಮಲ್ತಂದೆ. ಬಹುಶಃ ಅಚ್ಚನೆ ಇನ್ನು ಭೂ ಮಸೂದೆ ತಿದ್ದುಪಡಿ ಮಲ್ತದ್ದು ಬಂಡವಾಳಶಾಹಿಗಳಕ್ಕೆಲ್ಲ ಕೈಗೊಂಡೆ ಅದು. ಇನ್ನು ರಿಯಲ್ ಎಸ್ಟೇಟ್ ಮಾಫಿಯಾಗೋಸ್ಕರ ಏರೋ ಉದ್ಯಮಿಗಳ ಓಲ್ಲ ಬರ್ತದೆ ಕೃಷಿ ಭೂಮಿಯಿಂದ ತೊನಲಿ. ಒಂದತ್ತ ಮೂಲ ಉದ್ದೇಶ ಹೆಂಚಿನ ಬಂಡ ಕೃಷಿ ಭೂಮಿನ ದೊತ್ತೊಂದು ಅಕ್ಲಿಗೆ ಕೃಷಿ ಮಲ್ಪೊಡೊಂದಾಲ ಹೆಜ್ಜಿ ಅಕ್ಲಿಗೆ ರಿಯಲ್ ಎಸ್ಟೇಟ್ ಮಾಡ್ತದೆ. ಬಹುಶಃ ನಮ್ಮ ಜಿಲ್ಲೆಡು ನಮ್ಮ ರಾಜ್ಯಡು 75 ಲಕ್ಷ ಜನ ಬಡ ಕೃಷಿ ಕುಟುಂಬದ ಕುಲಿತೇರ್ದಂಡ ಆ 75 ಲಕ್ಷ ಜನ ಮಾತ ಬಲಾಢ್ಯ ವರ್ಗದ ಕುಲತ್ತು 100 ಎಕರೆ 200 ಎಕರೆ ತೋಟ ಉಪ್ಪುನಂಚಿನ ಕೃಷಿಕರು ಭಾರಿ ಕಮ್ಮಿ ನಮ್ಮ ರಾಜ್ಯಡು ಉಳ್ಳರ. ನಮ್ಮ ರಾಜ್ಯಡು 200 ಎಕರೆ 500 ಎಕರೆ ಕೃಷಿ ಭೂಮಿ ಉಪ್ಪುನಂಚಿನ ಕೃಷಿಕರನ್ನ ಉಳ್ಳರ. ನಮ್ಮ ರಾಜ್ಯಡು ಉಪ್ಪುನು 2 ಎಕರೆ 3 ಎಕರೆ 4 ಎಕರೆ ಕೃಷಿ ಭೂಮಿ ಮಲ್ತದೆ. ಆ ಭೂಮಿಡು ಸಾಗುವನಿ ಮಲ್ತದೆ. ಅಕ್ಕಲ್ಲ ಬಡವನು ನೀಗಿಸಾವನಂಚಿನ ಸ್ವಾಭಿಮಾನ ಉಪ್ಪುನಂಚಿನ ಕೃಷಿಕರು ರೈತ ಕುಟುಂಬದ ಕುಲಿ ಜಿಲ್ಲೆ ಉಪ್ಪುನಿ ರಾಜ್ಯ ಉಪ್ಪುನು ಅಕ್ಲಿಗೆ ಮಾತಾಡಲು ಆಸೆ ಉಪ್ಪುನು. ಎಂಕಲ ಕೃಷಿ ತೆಂಕುಲು ಸಾಗುವನಿ ಮಲ್ತದೆ. ಎಂಕಲ ವಂಶದ ಕುಡಿ ನನ್ನ ಕೃಷಿ ಮಲ್ಪುನ ಬರ್ಚಿ ಅಕ್ಕಲ್ಲ ಬೇತಕ್ಕಲಕ್ಕ ಡಾಕ್ಟರ್ ಇಂಜಿನಿಯರ್ ಆದ ಸಮಾಜ ಗೆಡ್ಡ ಪುದರ್ ಕಲಪುರಂಚಿನ ಕೆಲಸ ಕಾರ್ಯ ಮಲ್ಪೂರ್ ಪನ್ಪುರಂಚಿನ ಉದ್ದೇಶ ನಮ್ಮ ದೇಶದ ಬೆನ್ನೆಲುಬು ಪಂಪ ರೈತರನ್ನು ನಮ್ಮ ದೇಶದ ಬೆನ್ನೆಲುಬು. ಇನ್ನು ಭವ್ಯವಾದ ಭಾರತದ ನಿರ್ಮಾಣ ಆವೃತ್ತಿ ಮಾಡ ಅದಕ್ಕೆ ಮೂಲ ಕಾರಣನೇ
ನಮ್ಮ ದೇಶದ ರೈತರ ನಕುಲು ಇನಿ ಬಂಡವಾಳಶಾಹಿ ನಕ್ಲೆಗೆ ಬೋಡಿತ್ತಿನ ಲೆಕ್ಕ ಕಾನೂನು ಮಲ್ತದು ಒಂದು ಉದಾಹರಣೆ ನಾನು ಕೊಡ್ಪೆ ಒಂಜಿ ರೈತೆ ಒಂಜಿ ರಡ್ಡಕ್ಕೆ ಕಂಡಾಡು ಕುಕ್ಕುದ ತೋಟನ್ ಪಾಡ್ವಿ ಐಕ್ ಒಂಜಿ ವರ್ಷ ಐಕ್ ಆರೈಕೆ ಮಲ್ಪು ಫಸಲ್ ಐಕ್ ಗೊಬ್ಬರ ಪಾಡು ಐಕ್ ಬೋಡಿತ್ತಿನಂಚಿನ ಮ್ಯಾನ್ಯೂರಿನ್ ಪಾಡುವೆ ಮಾತ ಮಲ್ಪು ಆ ಸೀಸನ್ ಬಂದಾಗ ಒಂಜಿ ಕೆಜಿಗೆ 200 ರೂಪಾಯಿ 250 ರೂಪಾಯಿದ ಲೆಕ್ಕ ಮಾರುವೆ ಆಂಡ ಇಡೀ ಬಂಡವಾಳಶಾಹಿ ನಕ್ಲೆಗೆ ಈ ಅಧಿಕಾರ ಕೊರಿಬೊಕ್ಕ ಅಕ್ಕಲು 1000 ಕಟ್ಲ ಕೃಷಿ ಭೂಮಿ ತಂದು ಅವಳು ಅಕ್ಕಲು ಹೆಚ್ಚಿನ ಬೇರೆ ಬಂಡ ನಿಜವಾದ ಬೆಲೆ 20 ರೂಪಾಯಿ ಅಕ್ಕಲು ಆ ಕೃಷಿಗೆ ಆ 2 ಎಕರೆ ಜಮೀನ ಕೃಷಿಗೆ ನರಳೋಡು ಆ 2 ಎಕರೆ ಜಮೀನ ಕೃಷಿಗೆ ಅನಿವಾರ್ಯ ಪರಿಸ್ಥಿತಿ ಎಂಕ್ ಜಮೀನಿನ ಕೊರೋಡ್ ಪಂಪರಿಸಿರ ಉದ್ದೇಶ ಒಂದು ಕೆಜಿಗೆ 200 ರೂಪಾಯಿ ಇತ್ತಂದ ಅವೇ 1 ಕೆಜಿ ಕುಕ್ಕುಲು 100 ರೂಪಾಯಿಗೆ ಕೊರ್ದು ಅನಿವಾರ್ಯ ಪರಿಸ್ಥಿತಿ ಈ ಕೃಷಿ ಕನ್ಪಾಡ್ವೆ 260 ಕುಕ್ಕು ನೇರ್ದತ್ತ ನೀರು 100 ರೂಪಾಯಿದ ಕುಕ್ಕು ತಿಕ್ಕೊಂದಿಪ್ಪನಾಗ ಉದ್ದೇಶ ಇಂಚಿನ ಪಂಡ ಮಾರ್ಕೆಟ್ ಮೊನೋಪೊಲಿ ಮಲ್ಪೋಡು ಮಾರ್ಕೆಟ್ ಯಾನ್ ಒರಿಯೊಪ್ಪೋಡು ಯಾನ್ ಒರಿಯ ತಿನ್ನೋಡು ಆ ಬಡ ಕೃಷಿಗೆ ಆನ ಜಮೀನು ಎಂಕ್ ಅನಿವಾರ್ಯ ಪರಿಸ್ಥಿತಿ ಮಾರೋಡ್ ಪನ್ಪುರ ಹೆಚ್ಚಿನ ಉದ್ದೇಶ ಈ ಕಾನೂನು ಈ ಮಸೂದನ್ ಕರೆಯದಿರು ದುಂಬು ಇಂದಿರಾ ಗಾಂಧಿಯರ್ನ ಸರ್ಕಾರ ಉಪ್ಪುನಾಗ ಭೂ ಮಸೂದೆ ಕಾನೂನು ಕರೆತಿದ್ದು ಉಳುವವನೆ ಹೊಲ ಒಡೆಯ ಪನ್ಪುರ ಹೆಚ್ಚಿನ ಕಾನೂನು ಕರೆತಿರು ಆನ ಇನಿತ ಈ ಸರ್ಕಾರ ಉಲ್ಲವನೆ ಹೊಲ ಒಡೆಯ ಪನ್ಪುರ ಹೆಚ್ಚಿನ ಕಾನೂನು ಕರೆತದು ಸ್ವಾಭಿಮಾನದ ಬದುಕು ನಚ್ಚಿನ ರೈತರನ್ನ ಬೆರಿಕೆ ಚೂರಿಪಾಡ್ ನಚ್ಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರು ಬಹುಶಃ ನರೇಂದ್ರ ಮೋದಿ ಒಂಜಿ ನೆನಪಿಯೋಡು ರೈತರ ಮಿತ್ತು ಬರ್ತದೆ ರೈತರು ಕೊಡ್ತಿನ ನುಪ್ಪುನು ತಿಂದಿದ್ದು ರೈತರು ಕೊಡ್ತಿನ ನುಪ್ಪುನು ತಿಂದಿದ್ದು ಪ್ರಧಾನಮಂತ್ರಿ ಆದ ರೈತರನ್ನ ಓಟು ತಂದು ಪ್ರಧಾನಮಂತ್ರಿ ಆದ ಇನಿ ರೈತರನ್ನ ಬೆರಿಕೆ ಚೂರಿಪಾಡ್ ನಚ್ಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರು ಹಿಂದಿಡು ಒಂಜಿ ಕಹಾವತ್ತುಂಡು जिस ताली पर खाते हो उसी पर छेद करते हो ವಾ ಬಟ್ಟಲ್ ಉನ್ಪ ಐಕೆ ಕಲ್ಲು ಪಾಡುವ ಪನ್ಪುರಂಚಿನ ಒಂಜಿ ಪಾತ್ರ ಉಂಟು ಬಹುಶಃ ಐಕ್ ಉದಾಹರಣೆ ನರೇಂದ್ರ ಮೋದಿ ಆಂಡ ಇನಿ ಕಾಂಗ್ರೆಸ್ ಕುಟುಂಬ ರೈತರನ್ನ ಪರವಾದುಂಡು ಎಂಕುಲ ಹೋರಾಟ ಎಂಕುಲು ಜಿಲ್ಲಾದ್ಯಂತ ಆರಂಭ ಮಲ್ತಾತುಂಡು ಈ APMC ಕಾಯ್ದೆ ಎಂದು ಕರೆದಿರು ಈ APMC ಕಾನೂನು ಸಂಪೂರ್ಣವಾದ ನಿಷ್ಕ್ರಿಯ ಮಲ್ತು ಬಿಡ್ತೇವೆ ದುಂಬು ರೈತರ ಗ್ರಾಹಕರ ನಡುಟು APMC ಮಧ್ಯಸ್ಥಿಕೆ ವಹಿಸೊಂದು ಆ ರೈತರ ಗ್ರಾಹಕರ ರೈತರಿಗೆ ಸಮಾನವಾದ ಅಂಚಿನ ಬೆಲೆ ನಿಗದಿ ಮಲ್ತಿದ್ದು ಅಟ್ಲೆಗೆ ಅನ್ಯಾಯ ಹೊಂದಿನ ಲೆಕ್ಕ APMC ಮಧ್ಯಸ್ಥಿಕೆ ವಹಿಸೊಂದಿತ್ತು ಇನ್ನು APMC ಕಾಯ್ದೆ ಸಂಪೂರ್ಣವಾದ ನಿಷ್ಕ್ರಿಯ ಮಲ್ತದು ಇನ್ನು ರೈತರ ನಕ್ಕನಿಗೆ ಒಳ್ಳ ಓಪನ್ ಮಾರ್ಕೆಟ್ ಮಾರಾಟ ಮಲ್ಪೋಲಿ ಪಲ್ಪುರ ಹೆಚ್ಚಿನ ಕಾನೂನು ಕರೆತದು ಇನ್ನು ಬಂಡವಾಳಶಾಹಿ ಎಂಚ ಪಲ್ತಾರ ಅಂಚ ನನಿಪುನಂಚಿನ ಒಂಜಿ ಪ್ರಧಾನಮಂತ್ರಿ ಇತ್ತರ್ನಂದ ಈ ನಮ್ಮ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಪಂಡ್ರ ನಿಶ್ಚಿಸಾವೆ ಬಹುಶಃ ಈ ಮಾತ ಮಸೂದೆಯನ್ನು ವಿರೋಧಿಸಾದಿನಿ ಕಾಂಗ್ರೆಸ್ ಪಕ್ಷ ರಾಜ್ಯಾದ್ಯಂತ ಹೋರಾಟ ಮಲ್ತೊಂದುಂಡು ಮೆಕ್ಕಳಿಗೆ ಕೊರೋನಾದ ಸಂದರ್ಭಡು ರೈತರ ಬೆಂಬಲ ಬೆಲೆ ಕೊರ್ರೆ ಯೋಗ್ಯತೆ ಇಜ್ಜಂದಿನ ಸರ್ಕಾರ ರೈತರ ಕೊರೋನಾ ಪುರಂಚಿನ ಸಂದರ್ಭಡು ಬೆಂಬಲ ಬೆಲೆ ಕೊರರೆ ಯೋಗ್ಯತೆ ಇಜ್ಜಂದಿನ ಸರ್ಕಾರ ಸನ್ಮಾನ್ಯ DK ಶಿವಕುಮಾರ್ KPCC ಅಧ್ಯಕ್ಷರು ಕೃಷಿಕರನ್ನ ಬೇಲೆ ಹಚ್ಚುವುದು ಏತ ಕೋಟಿ ಕಟ್ಲೆ ಕೃಷಿಕರು ಮಲ್ತಿದ್ದಿನ ಹಂಚಿನ ಈ ಕೃಷಿಗೆ ಮಲ್ತಿದ್ದಿನ ಹಂಚಿನ ಹಣ್ಣು ದುಪ್ಪಾಡು ಬೇರೆ ತರಕಾರಿ ಪೂರ ಖರೀದಿ ಮಾಡ್ತಿದ್ದು ರೈತರ ನಕ್ಲಿಗೆ ಶಕ್ತಿ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ತಿತ್ತೀರು ಅಂಡ ಈ ಸರ್ಕಾರ ರೈತರ ನಕ್ಕಲ ಹಕ್ಕನ್ನು ವೈಪುನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರು ಬಹುಶಃ ದುಂಬು ಭೂ ಮಸೂದೆ ಕಾನೂನು ಪ್ರಕಾರ ಒಂಜಿ ಊರುಡು ಒಂಜಿ ರಾಸಾಯನಿಕ ಕಾರ್ಖಾನೆ ಬರೋಡಿತ್ತಿಂದ 75% ಆ ಊರ್ದ ಕೃಷಿಕರನ್ನ ಅನುಮತಿ ಇತ್ತನ್ನ ಮಾತ್ರ ಆ ರಾಸಾಯನಿಕ ಕಾರ್ಖಾನೆ ಬರೋ ಅವಕಾಶ ಇತ್ತು ಒಂಜಿ ಊರುಡು ಇನಿ ನಿಕ್ಕಲ ಪಾವರುಡು ಮೇಲೆ ಒಂಜಿ 1,000 ಎಕರೆದ ಒಂಜಿ ರಾಸಾಯನಿಕ ಕಾರ್ಖಾನೆ ಸ್ಥಾಪನೆ ಆವಡಿತ್ತಿಂದ ದುಂಬುದ ಕಾನೂನು ಪ್ರಕಾರ ಅಲ್ಪದ 75% ಕೃಷಿ ಕುಟುಂಬದಕ್ಕೂ ಅನುಮತಿ ಕೊಡ ಮಾತ್ರ ಅವನು ಕಾರ್ಖಾನೆ ಬರೋ ಅವಕಾಶ ಇತ್ತು ಆಂಡ ಇನಿ ಅಂಚತ್ ಇನಿವರೆಗೆ ಬಂಡವಾಳಶಾಹಿ ಬರ್ತದೆ 1,000 ಎಕರೆ ತಂದು
ಏಕಾಏಕಿಯಾಗಿ ರಾಸಾಯನಿಕ ಕಾರ್ಖಾನೆ ಪಾಡ್ದು ಬಾಕಿದ್ನಕ್ಕಲ್ಲ ಇಡೀ ಕೃಷಿ ಭೂಮಿನ ಸರ್ವನಾಶ ಮಲ್ತದು ರೈತರನ್ನ ಬಂಜಿಗೆ ಕಲ್ಲು ಪಾಡ್ನಂಚಿನ ಹುನ್ನಾರ ಮಲ್ಪುನಂಚಿನ ಒಂದು ಸರ್ಕಾರ ಇತ್ತಂದ್ರೆ ನಾವು ನರೇಂದ್ರ ಮೋದಿನ ಸರ್ಕಾರ ಬಹುಶಃ ಇನ್ನು ಮಾತ್ರ ಬಿಜೆಪಿಗೆ ಬೇತ ಘಟಕಲಿಲ್ಲ ಯುವ ಮೋರ್ಚಾ ಮಹಿಳಾ ಮೋರ್ಚಾ ಸ್ಲಂ ಮೋರ್ಚಾ ಅಂಚನೆ ಹೊಸತಾದ 2 ಘಟಕಗಳು ಆರಂಭ ತೀರ IT ಮೋರ್ಚಾ ಬೊಕ್ಕ ED ಮೋರ್ಚಾ ಬೊಕ್ಕ CPI ಮೋರ್ಚಾ ಬಹುಶಃ ಇಡೀ ವಿಧಾನಸಭೆ ಕರ್ನಾಟಕ 2 ಉಪಚುನಾವಣೆ ನಡೆತೊಂದುಂಟು ಈ 2 ಉಪಚುನಾವಣೆ ನಮ್ಮ ರಾಜ್ಯದ ಅಧ್ಯಕ್ಷರಾಗಿನ DK ಶಿವಕುಮಾರನು ಅವರ ಕೈಯಲ್ಲಿ ಕಟ್ಟೋಡು ಅವರಿಗೆ ತೊಂದರೆ ಕೊರೋಡು ಅವರಿಗೆ ಕಿರುಕುಳ ಕೊರೋಡು ಪನ್ಪುನಂಚಿನ ಒಂದೇ ಉದ್ದೇಶ ಇನಿ CBI ಪನ್ಪುನಂಚಿನ ಒಂದು ಸಂಸ್ಥೆಯನ್ನು ಬಿಡ್ತು ಇನಿ DK ಶಿವಕುಮಾರನು ನಮ್ಮ ರಾಜ್ಯದ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷರಿಗೆ ಉಪದ್ರ ಕೊರ್ದು ಈ ಚುನಾವಣೆയുടെ ಭಾಗವಹಿಸರಲ್ಲಿ ಈ ಚುನಾವಣೆയുടെ ಕೋಲನ್ನ ಕೈಪಾಡಿಂಡ ಆ 2 ಸೀಟ್ಲ ಕಾಂಗ್ರೆಸ್ಗೆ ಜಯಬೇರಿ ಆಪುನ್ ಪನ್ಪುರಂಚಿನ ಒಂಜೇ ಪೋಡಿಗೆಡು ಇನಿ ನರೇಂದ್ರ ಮೋದಿಯವರು ಯಡಿಯೂರಪ್ಪರು CBI ಮುಖಾಂತರ ತೊಂದರೆ ಕೊರ್ಪುರಂಚಿನ ಪ್ರಯತ್ನ ಮಂತೊಂದುಲ್ಲೇರು ಆಂಡ ಈ ನಮ್ಮ ರಾಜ್ಯದ KPCC ಅಧ್ಯಕ್ಷರು ವಾ CBIಗ್ಲ ವಾ EDಗ್ಲ ಪೋಡಿನಾರತ್ತು ದಾಗ ಬಂದ ಅರ್ಣಮಿತ್ತುಪ್ಪುನಂಚಿನ ಆಶೀರ್ವಾದ ಈ ಹಸ್ತದ ಆಶೀರ್ವಾದ ಅರ್ಣಮಿತ್ತುಪ್ಪುನಂಚಿನ ಆಶೀರ್ವಾದ ಕಾಂಗ್ರೆಸ್ ಕುಟುಂಬದ ಆಶೀರ್ವಾದ ಈ ಪೊಟ್ಟು ಟೊಲ್ಲು ಬೆದರಿಕೆಗೆ ಪೋಡಿನಂಚಿನ ಜಾಯಮಾನ ನಮ್ಮ ರಾಜ್ಯ ಅಧ್ಯಕ್ಷರನ್ನಾತ್ ನಿಕ್ಕುಲು ಏತ್ಲ ಪ್ರಯತ್ನ ಮಲ್ಪಲೆ ಏತ್ಲ ಷಡ್ಯಂತ್ರ ಮಲ್ಪಲೆ ಆಂಡ ಈ ರದ್ದು ವಿಧಾನಸಭೆದ ಉಪಚುನಾವಣೆ ಕಾಂಗ್ರೆಸ್ ಅಭ್ಯರ್ಥಿ ಗೆಲ್ಪುನಂತೂ ಖಂಡಿತ ಪನ್ಪುರಂಚಿನ ಪಾತ್ರ ಪಂಡ್ರೆ ಹೆಚ್ಚಿಸಾವೆ ಬಹುಶಃ ಇನಿ ಅಂಕಲ್ನ ಹೋರಾಟ ಕೇಂದ್ರ ಸರ್ಕಾರದ ವಿರುದ್ಧ ಉಪ್ಪುರಂಚಿನ ಹೋರಾಟ ಒಂದು ಇಡೆಗೆ ಉಂಟುಜಿ ಇನಿ ಉಳ್ಳಾಲ ಬ್ಲಾಕ್ ಮಲ್ತಿನಂಚಿನ ಈ ಸಭೆನ ಜೀವಂತ ಸಾಕ್ಷಿ ನಿಕ್ಕುಲು ರೈತರನ್ನ ಮಿತ್ತು ಮಲ್ಪುರಂಚಿನ ಅನ್ಯಾಯ ನಿಕ್ಕುಲು ಕೃಷಿಕರನ್ನ ಮಿತ್ತು ಮಲ್ಪುರಂಚಿನ ಅನ್ಯಾಯ ನಿಕ್ಕುಲು ದಲಿತರನ್ನ ಮಿತ್ತು ಮಲ್ಪುರಂಚಿನ ಅನ್ಯಾಯ ನಿಕ್ಕುಲು ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡ ಅಲ್ಪಸಂಖ್ಯಾತರನ್ನ ಮಿತ್ತು ಮಲ್ಪುರಂಚಿನ ಅನ್ಯಾಯ ಒಂದು ಜಾಸ್ತಿ ಸಮಯ ಉಪ್ಪರಿಜ್ಜಿ ಈ ಅನ್ಯಾಯದ ವಿರುದ್ಧವಾದ ಕಾಂಗ್ರೆಸ್ ಪಕ್ಷ ಹೋರಾಟ ಮಲ್ಪುಂಡು ಕಾಂಗ್ರೆಸ್ ಪಕ್ಷ ಅಧಿಕಾರಕ್ಕೋಸ್ಕರ ಮಾತ್ರ ಹೋರಾಟ ಮಲ್ಪುರತ್ತೆ ಕಾಂಗ್ರೆಸ್ ಪಕ್ಷ ಜನಕಲ ಪರವಾದ ಹೋರಾಟ ಮಲ್ಪುಂಡು ಅಧಿಕಾರ ಇಜ್ಜಿದಲ್ಲ ಮಲ್ಲೆಜ್ಜಿ ಎಂಕಲು ಜನಕಲ ಪರವಾದಿಲ್ಲ ಜನಕಲ ಪರವಾದ ಹೋರಾಟ ಮಲ್ಪ ಜನಕಲಿಗೋಸ್ಕರ ಹೋರಾಟ ಮಲ್ಪ ಪಂಪುರಂಚಿನ ಪಾತ್ರ ಬರುಂದು ಬಹುಶಃ ಮನುಷ್ಯ ವಾಲ್ಮೀಕಿಗೆ ನ್ಯಾಯ ತಿಕ್ಕೊಡುತ್ತಿರುವಂತ ಯೋಗಿ ಆದಿತ್ಯನಾಥ್ ಐನಾತು ಬೇಗ ಮುಖ್ಯಮಂತ್ರಿ ಸ್ಥಾನಕ್ಕೆ ರಾಜೀನಾಮೆ ಕೊಡ್ತು ಆ ಪೊಲೀಸ್ ಅಕ್ಲೇನ ಅಮಾನತ್ ಮಾತ್ರ ಮಲ್ಪುನತ್ತೆ ಅಕ್ಲೆಗ್ಲ ಸರಿಯಾದ ಹೆಚ್ಚಿನ ಜೈಲು ಶಿಕ್ಷೆಯನ್ನು ಅನುಭವಿಸುವ ಲೆಕ್ಕ ಮಲ್ತದು ಆ ನರಹಂತಕರನ್ನು ಸಾರ್ವಜನಿಕ ಜಾಗೆಡು ಅಕ್ಲೆಗೆ ಗಲ್ಲು ಶಿಕ್ಷೆ ಕೊರ್ಪುನಂಚಿನ ಕಾರ್ಯಕ್ರಮ ಮಲ್ತನ್ನ ಮಾತ್ರ ಆ ಮನುಷ್ಯ ವಾಲ್ಮೀಕಿ ನಂಚಿನ ಪೊನ್ನುಬಾಲೆಗೆ ನ್ಯಾಯ ತಿಕ್ಕು ಪನ್ಪುನಂಚಿನ ಪಾತ್ರ ಬರಂದು ಎಂಕಲ ಹೋರಾಟದ ನನ್ನ ಬರ್ಪುನಂಚಿನ ದಿನಟ್ಟು ಈ ಹೋರಾಟ ಉಗ್ರ ಸ್ವರೂಪದ ತೊಂದು ಪನ್ಪುನಂಚಿನ ಪಾತ್ರ ಬರಂದು ಉಳ್ಳಾಲ ಬ್ಲಾಕ್ ದಕ್ಕಲು ಆಯೋಜನೆ ಮಲ್ತಿನಂಚಿನ ಈ ಪ್ರತಿಭಟನಾ ಸಭೆಟ್ಟು ಎಂಕ ಪಾತ್ರ ಅವಕಾಶ ಕೊರ್ದು ಬಹುಶಃ ಸಾಮಾಜಿಕ ಅಂತರನ್ನು ಕಾಪಾಡಿದು ಮಾತರ್ನ ಪ್ರಜ್ಞಾವಂತರಾದ ಈ ಪ್ರತಿಭಟನೆ ಭಾಗಿಯಾದಲ್ಲ ಈ ಪ್ರತಿಭಟನೆ ಭಾಗಿಯಾಗಿನ ಮಾತರಗಳ ಧನ್ಯವಾದ ಬರಂದು ವಿಶೇಷವಾದ ಬ್ಲಾಕ್ ಅಧ್ಯಕ್ಷರಿಗೆ ಧನ್ಯವಾದ ಬರಂದು ಎನ್ನ ರೆಡ್ಡಿ ಪಾತ್ರ ವೀರವರ್ಪ ಜೈ ಹಿಂದ್ ಜೈ ಕಾಂಗ್ರೆಸ್. ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ವತಿಯಿಂದ ಕೇಂದ್ರ ಮತ್ತು ರಾಜ್ಯ ಸರ್ಕಾರದ ಜನವಿರೋಧಿ ರೈತ ವಿರೋಧಿ ನೀತಿ ಮತ್ತು ಮಹಿಳಾ ದೌರ್ಜನ್ಯ ಅದೇ ರೀತಿ ಉತ್ತರ ಪ್ರದೇಶದ ಹತ್ರಾಸ್ ಜಿಲ್ಲೆಯ ಬೂಲ್ಗರಿ ಗ್ರಾಮದಲ್ಲಿ ಮನಿಷಾ ವಾಲ್ಮೀಕಿ ಎಂಬ ದಲಿತ ಯುವತಿಯನ್ನು ಅಮಾನುಷ ರೀತಿಯಲ್ಲಿ ಕೊಂದಂತ ಒಂದು ಕೃತ್ಯವನ್ನು ಖಂಡಿಸಿ ಬೃಹತ್ ಪ್ರತಿಭಟನಾ ಧರಣಿಯಲ್ಲಿ ನಮ್ಮನ್ನು ಉದ್ದೇಶಿಸಿ ಈಗಾಗಲೇ
ದಕ್ಷಿಣ ಕನ್ನಡ ಜಿಲ್ಲೆಯ ಯುವ ಕಾಂಗ್ರೆಸ್ನ ಅಧ್ಯಕ್ಷರು. ಕಳೆದ ಲೋಕಸಭಾ ಚುನಾವಣೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಾಂಗ್ರೆಸ್ ಪಕ್ಷದ ಲೋಕಸಭಾ ಅಭ್ಯರ್ಥಿಯಾದ ಯುವಕರ ಕಣ್ಮಣಿಯಾದ ಮಿಥುನ್ ರೈ ಅವರು ಕೇಂದ್ರ ಸರ್ಕಾರ, ರಾಜ್ಯ ಸರ್ಕಾರ ಮತ್ತು ಉತ್ತರ ಪ್ರದೇಶ ಸರ್ಕಾರದ ಆರ್ಥಿಕ ನೀತಿ, ಮಹಿಳಾ ದೌರ್ಜನ್ಯ, ಅದೇ ರೀತಿ ಕೃಷಿ ಕ್ಷೇತ್ರದಲ್ಲಿ ಕೃಷಿಕರಿಗೆ ಆದಂಥ ದೌರ್ಜನ್ಯ ಮತ್ತು ಈಗಾಗಲೇ ನಾವು ಈ ಸಭೆಯಲ್ಲಿ ಮುಖ್ಯವಾದ ಉದ್ದೇಶವನ್ನು ಇಟ್ಟಂಥ ಮನುಷ್ಯ ವಾಲ್ಮೀಕಿಯ ಹತ್ಯೆಯನ್ನು ಖಂಡಿಸಿ ಉತ್ತಮವಾದಂಥ ರೀತಿಯಲ್ಲಿ ಜನರಿಗೆ ಮನಮುಟ್ಟುವ ರೀತಿಯಲ್ಲಿ ಮಾತಾಡಿದ್ದಾರೆ. ಅವರಿಗೆ ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ವತಿಯಿಂದ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ, ಈಗ ನಮ್ಮ ಈ ಧರಣಿಯನ್ನು ಉದ್ದೇಶಿಸಿ ಕೆಲವೊಂದು ಘೋಷಣೆಗಳನ್ನು ನಾವು ಕೂಗಲಿಕ್ಕಿದ್ದೇವೆ. ಬೇಕೇ ಬೇಕು, ಬೇಕೇ ಬೇಕು, ಬೇಕೇ ಬೇಕು, ವಿ ವಾಂಟ್, ವಿ ವಾಂಟ್, ವಿ ವಾಂಟ್. ಮಹಿಳೆಯರಿಗೆ ರಕ್ಷಣೆ ನೀಡದ ನರೇಂದ್ರ ಮೋದಿ ಸರ್ಕಾರಕ್ಕೆ, ಮಹಿಳೆಯರಿಗೆ ರಕ್ಷಣೆ ನೀಡದ ನರೇಂದ್ರ ಮೋದಿ ಸರ್ಕಾರಕ್ಕೆ, ಕೃಷಿ ವಿರೋಧಿ, ಕಾರ್ಮಿಕ ವಿರೋಧಿ ಕಾನೂನು ಜಾರಿಗೊಳಿಸಿದ ಮೋದಿ ಸರ್ಕಾರಕ್ಕೆ, ವಿರೋಧಿ, ರೈತ ವಿರೋಧಿ, ಮಹಿಳಾ ವಿರೋಧಿ ಬಿಜೆಪಿ ಸರ್ಕಾರಕ್ಕೆ, ಉತ್ತರ ಪ್ರದೇಶದಲ್ಲಿ ಮನಿಷ್ಕಾ ವಾಲ್ಮೀಕಿಯನ್ನು ಕೊಂದ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವ ಯೋಗಿ ನೇತೃತ್ವದ ಬಿಜೆಪಿ ಸರ್ಕಾರಕ್ಕೆ, ಉತ್ತರ ಪ್ರದೇಶದ ಯೋಗಿ ನೇತೃತ್ವದ ಬೋಗಿ ಸರ್ಕಾರಕ್ಕೆ, ಉತ್ತರ ಪ್ರದೇಶದ ಹತ್ರಾಸ್ನಲ್ಲಿ ಮನಿಷಾ ವಾಲ್ಮೀಕಿಯನ್ನು ಕೊಂದಂತ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವಂತ ಯೋಗಿ ನೇತೃತ್ವದ ಬೋಗಿ ಸರ್ಕಾರಕ್ಕೆ, ಉತ್ತರ ಪ್ರದೇಶದ ಹತ್ರಾಸ್ನಲ್ಲಿ ದಲಿತ ಮಹಿಳೆ ಮನಿಷಾ ವಾಲ್ಮೀಕಿಯನ್ನು ಕೊಂದ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವಂತ ಯೋಗಿ ನೇತೃತ್ವದ ರೋಗಿ ಸರ್ಕಾರಕ್ಕೆ, ಬೇಕೇ ಬೇಕು, ನ್ಯಾಯ ಬೇಕು, ಬೇಕೇ ಬೇಕು, ನ್ಯಾಯ ಬೇಕು, ವಿ ವಾಂಟ್ ಜಸ್ಟಿಸ್, ವಿ ವಾಂಟ್ ಜಸ್ಟಿಸ್. ಹೋರಾಟ, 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 ಹೋರಾಟ. ಎಲ್ಲಿಯ ತನಕ ಹೋರಾಟ, ಗೆಲ್ಲುವ ತನಕ ಹೋರಾಟ, ಎಲ್ಲಿಯ ತನಕ ಹೋರಾಟ, ಗೆಲ್ಲುವ ತನಕ ಹೋರಾಟ, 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 ನ್ಯಾಯಕ್ಕಾಗಿ ಹೋರಾಟ, ಯಾತಕ್ಕಾಗಿ ಹೋರಾಟ, ನ್ಯಾಯಕ್ಕಾಗಿ ಹೋರಾಟ, ಯಾತಕ್ಕಾಗಿ ಹೋರಾಟ, ನ್ಯಾಯಕ್ಕಾಗಿ ಹೋರಾಟ, ಹೋರಾಟ. ಎಲ್ಲಿಯ ತನಕ ಹೋರಾಟ, ಇಲ್ಲಿಯ ತನಕ ಹೋರಾಟ. ವಿ ವಾಂಟ್ ಜಸ್ಟಿಸ್, ವಿ ವಾಂಟ್ ಜಸ್ಟಿಸ್. ಧಿಕ್ಕಾರ, ಧಿಕ್ಕಾರ. ಬಿಜೆಪಿ ಉತ್ತರ ಪ್ರದೇಶದ ಹತ್ರಾಸ್ನಲ್ಲಿ ಮನಿಷಾ ವಾಲ್ಮೀಕಿಯನ್ನು ಕೊಂದ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವಂತ ಯೋಗಿ ನೇತೃತ್ವದ ಬೋಗಿ ಸರ್ಕಾರಕ್ಕೆ, ಯೋಗಿ ನೇತೃತ್ವದ ರೋಗಿ ಸರ್ಕಾರಕ್ಕೆ, ಧಿಕ್ಕಾರ, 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 ಧಿಕ್ಕಾರ. ಯಾತಕ್ಕಾಗಿ ಹೋರಾಟ, ನ್ಯಾಯಕ್ಕಾಗಿ ಹೋರಾಟ, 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 ಹೋರಾಟ. ರೈತ ವಿರೋಧಿ ಬಿಜೆಪಿ ಸರ್ಕಾರಕ್ಕೆ, ಕೃಷಿ ವಿರೋಧಿ ನೀತಿಗೆ, ಮಹಿಳಾ ದೌರ್ಜನ್ಯ ನಡೆಸುತ್ತಿರುವಂತಹ ಉತ್ತರ ಪ್ರದೇಶದ ಬಿಜೆಪಿ ಸರ್ಕಾರಕ್ಕೆ, ಸರ್ಕಾರಕ್ಕೆ. ಎಂಕ್ ಬಾರಿ ಬೇಜಾರು ದಯಬಂಡ ರಾಮನ ಮಿತ್ತು ಭಾರಿ ಪ್ರೀತಿ ಇತ್ತಿನ ದಲಿತರಿಗೆ ತಿಕ್ಕಿನ ಪ್ರತಿಫಲ ಅಂದು ಅನ್ನು ರಾಮನ ಮಿತ್ತು ಇತ್ತಿನ ಪ್ರೀತಿ ಆ ಮಂಜಲ ಸಾಲು ಪಾಡದು ಅಕಲೊಟ್ಟಿಗೆ ತಿರುಗಿದು ತಿಕ್ಕಿನ ಪ್ರತಿಫಲ ಒಂಜಿ ಮಹಿಳೆ ಮಾತೆಲ್ಲ ದಲಿತ ಮಹಿಳೆ ಪಂಡ ನಿಜವಾದ ದಲಿತ ಮಹಿಳೆ ಅಂಡ ಈ ದೇಶದ ಒಂಜಿ ಪೊಣ್ಣು ಮಗಳೇನು ಅಂಚ ಬರ್ಬರ್ ಹತ್ಯೆ ಮಂತನ ಈ ಸರ್ಕಾರ ಒಂಜಿ ಕ್ಷಣಲ ಉತ್ತರ ಪ್ರದೇಶಡು ನಡಪೆರೆ ಬಲ್ಲಿ ರಡ್ನೇದಾದ ದೇಶಡು ನಂಗೆ ಮಾತೆಗಳ ತೊಂದರೆ ಅಂಡ ಪೆಂಡಲ್ಮೆಂಟ್ ರೈಟ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಬರೆಯಿನ ಸಂವಿಧಾನಡು ರಾಷ್ಟ್ರಪತಿ ಮಾತೆರೆಗಳ ಮಲ್ಲೆ ಅರೆಗಳ ಉಪ್ಪುನ ಅದೇ ವರ್ಷ ಅದು ಆರಿನಿ ಆರಿಗೆ ನಿಜವಾದ ಕಾಂಗ್ರೆಸ್ ಪಕ್ಷದ ನೆಟ್ಟು ಆರು ಆತನ ಹತ್ತಂಡಲ್ಲ
ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಬರೆಯಿನ ಸಿದ್ಧಾಂತದಾದು ಆ ಯೋಜನೆಯದಾದು ಆರು ರಾಷ್ಟ್ರಪತಿ ಆತನೆಂದು ಎನ್ನ ಅಭಿಪ್ರಾಯ ಐಡ್ದಾದು ಯಾನು ಆರ್ಡ ಪನ್ಪುನೆ ಇನಿ ಕೊರನ ಅರ್ಜಿಡು ನಿಖಿಲ್ ತಾಲೂಕು ಆಫೀಸು ಮಾತಾ ಕೊರಂದಾವು ನೆಟ್ಟು ಕಸದ ಬುಟ್ಟಿಡುಪ್ಪು ಡೈರೆಕ್ಟ್ ಆರೆಗೆ ಬರೋಡು ಅಧ್ಯಕ್ಷರೆಂದು ಕೇಳೊಂದು ಎಂಕ್ಲೆಗೆ ಸಾಧಿ ನೋಡಪ್ಪರೆ ಕಷ್ಟ ಆವು ಪನ್ಪುನ ಕೆಲವು ಜನ ನೆಟ್ಟು ಕೆಲವು ಜನ ಬರಲ್ಲ ಲಂಚ ಎಂಕ್ಲೆ ಲಂಚ ಮನ್ಪೇರು ನಿಜವಾದ ಪೋಡಿರಾಯನ ಅಗತ್ಯ ಇದ್ದಿ ಮಾತಾ ದೇವೆಲ್ಲ ಮಾತಾ ಧರ್ಮದಕ್ಲಿಲ್ಲ ಆಯಾಯನ ಸತ್ಯ ಆಯಾಗ ಮಲ್ಲೆ ಅಂಚಾದ ಮಾತಾ ತಿಕ್ಕಲ್ಲ ದೇವಸ್ಥಾನಕ್ಕೆ ಹೋದು ಯಾನು ಪ್ರಾರ್ಥನೆ ಮಲ್ತೆ ನೆಕ್ ಸತ್ಯ ತಿಕ್ಕೊಡು ಯಾನು ಪನ್ಲೆಕ್ಕ ಸತ್ಯ ತಿಕ್ಕೊಡು ಸತ್ಯ ಎಂಚಿನ ಅವು ಆಯ್ನ ಎಂಚಿನ ಬಂಟ್ವಾಳದೋರಿ ಭಾರಿ ಮಲ್ಲ ಜನ ಬಂತರು ಮುರಣಿ ಪೇಪರ್ ತೂಯೆ ವಾರ್ತಾ ಭಾರತಿಡು ಅತ್ಯಾಚಾರ ಆತ ಜೀ ಪನ್ಪೇರು ಮೆರುತ್ತೇರು ಅವಳು ಮೆರುತ್ಯಾಂಡು ಅಂದಾಜಿ ಪನ್ಪುನಿ ಅಂಚಾದು ಒಂಜಿ ದಲಿತ ಮಹಿಳೆ ಅದು ಅಂತ ಎಲ್ಲಿಯ ಮಟ್ಟದ ಪ್ರತಿಭಟನೆ ಆವೊಂದುಂಡು ಒಂದು ಬಾಕಿ ಪೊಂಜೋಗ ಆತುಂಡ ಇನಿ ದಾನೆ ಆಯ್ತು ಪ್ರಶ್ನೆ ದಲಿತ ಮಹಿಳೆ ಪಂಡ ದಲಿತ ಮಹಿಳೆ ಬಂಡ ಅವು ಜಾತಿದು ಮಾತ್ರ ಅಂತಂದ್ರೆ ಈ ದೇಶದ ಮಹಿಳೆ ಪುಂಜನಕ್ಳಿಗೆ ಮಾತ್ರೆಗಳ ಅನ್ವಯಿಸುವುದು ನನ್ನ ಅಭಿಪ್ರಾಯ ಎಲ್ಲ ಮನುಷ್ಯಗಂಡ ಎಲ್ಲ ಅಂಜಿ ಎನ್ನೆಲ್ಲ ಒಂದು ಬರೆಯರೆ ಯಾರು ಅಂಚಾದ ಏರ ಪೋಡಿ ಅಗತ್ಯಜ್ಜಿ ಅಗತ್ಯಜ್ಜಿ ಬಂಡ ನಮ್ಮ ಕಾಂಗ್ರೆಸ್ ಪಕ್ಷದ ತ್ಯಾಗದ ಸಂಘಟನೆ ಏನಾಕಲು ನಮ್ಮ ಮಹಾತ್ಮ ಗಾಂಧಿಯರಿ ಸಂಘಟನೆ ಮಂತ್ರಿನಾರು ನೆಹರು ಪ್ರಧಾನಿ ಆಯ್ನಾರು ಆರ್ನ ಆ ನೇತೃತ್ವ ಇನಿ ರಾಹುಲ್ ಗಾಂಧಿ ನಮ್ಮ ಹತ್ರ ಆರ್ನ ಅಮ್ಮ ಸೋನಿಯಾ ಗಾಂಧಿ ನಮ್ಮ ಅಡಿಟ್ ನಮ್ಮ ಆರ್ನ ಅಡಿಟ್ ನಮ್ಮ ಸಂಘಟನಾ ಹಾಕಲು ಆ ಸಂಘಟನೆಗೆ ಬೆಲೆ ಕೊಡುದು ಅಧಿಕಾರ ಮುಖ್ಯತ್ತು ಅಧಿಕಾರ ಇನ್ನು ಬರುವ ಪೋವು ಎಂಗ್ಲ ಅಧಿಕಾರ ಬುಂಡಾಲ ಎಂಗ್ಲ ಇಲ್ಲ ಕುಲ್ಲುದಿಜ್ಜಿ ಅಧಿಕಾರ ಒಪ್ಪುನಾಗ ಲಾಗಿದ್ದಿಲ್ಲ ಅಜ್ಜಿ ಅಧಿಕಾರ ಇದ್ದಿಲ್ಲ ಕಾಂಗ್ರೆಸ್ ಪಕ್ಷ ಇಂಚೆನೆ ಉಪ್ಪುನೆ ಅಧಿಕಾರ ಹೋಗ್ಬಾರದು ಕಾಂಗ್ರೆಸ್ ಹೋರಾಟ ಅತ್ತೆ ಜನಸಾಮಾನ್ಯರ ಕಷ್ಟಗೂ ಸಾಮಾನ್ಯರ ಕಷ್ಟಗೂ ಬೋಡಾದು ಹೋರಾಟ ಮನ್ಪುನ ಪಕ್ಷ ಇತ್ತಂಡ ಅವು ಭಾರತೀಯ ರಾಷ್ಟ್ರೀಯ ಕಾಂಗ್ರೆಸ್ ಪನ್ಯರೆ ಸಂತೋಷ ಹಾಕೊಂಡು ರಡ್ನೆ ಒಂಜಿ ಪಾತ್ರ ಪಂಡದು ಎನ್ನ ರಡ್ಡು ಪಾತ್ರ ಅಂತಾರೆ ಕೆಲವು ನಮ್ಮೆಟ್ಲು ಒಳ್ಳೆರು ಬಟ್ಟಾಲು ಒಟ್ಟುನೆ ಕೊರೋನಾ ಹೊತ್ತಲ್ಲ ಬಟ್ಟಾಲು ಒಟ್ಟು ಹೋಗ್ಬಿಡ ನಮ್ಮೆಟ್ಲ ಕೆಲವು ಜನ ಒಳ್ಳೆರು ಯಾನ್ ಬಟ್ಟು ಅವು ಬೇತೇನೆ ಒಕ್ಕ ಕಾಂಗ್ರೆಸ್ ಪನ್ಪೇರು ಯಾರು ಆಧಾರ್ ಬಂಡ ಪೂರ ಕಾಂಗ್ರೆಸ್ ಬೊಕ್ಕ ಮಾತ ಆರು ಬೋಂಡು ಕಾವತ ಎಲ್ಲ ಕಾಂಗ್ರೆಸ್ ಇದ್ದಿ ಅವು ಬೇಕೆ ಬೇತೇನೆ ಪಿರಾಡುದು ಎದುರೊಂಜಿ ಪುರ ಒಂಜಿ ಎನ್ನ ರಾಜಕೀಯ ಗುರು ಸರ್ಕುಡೇಲ್ ಮಹಾಬಲೇಶ್ವರ ಭಟ್ ಸ್ವಾತಂತ್ರ್ಯ ಹೋರಾಟಗಾರೆ ಆರು ಬಂತ್ರ ಒಂಜಿ ಪಾತೆರನ್ನು ಪನ್ನೇರೆ ಏನು ಅಪೇಕ್ಷೆ ಮಲ್ಪೆ ಮಲ್ಲ ವರ್ಗದಾಕ್ಲು ಯಾಪರ ತೀರ್ಥ ವರ್ಗದಾಕ್ಲಿನ ತೂಪು ಜರಿಗೆ ಮಲ್ಲ ವರ್ಗದಾಕ್ಲು ತೀರ್ಥ ವರ್ಗದಾಕ್ಲಿದ ಆತ ಸಂಪರ್ಕ ಇದೆ ಅಂತ ಇತ್ತೆ ಕೊರೋನಾ ಬರ್ತದೆ ಅಂತ ನೋಡ ಅಂಚಂದ ದೂರ ಇಂಚ ಈತೆ ಮುಟ್ಟ ಏರು ಬಂಡ ಅವೇ ಜನಾಂಗದಾಕಲು ಅಂತೆ ಮುಟ್ಟ ಪದ್ಮನಾಭೇ ಬಂಡ ಅಂತೆ ದೂರ ಗೊಕ್ಕರಿ ನುಂಬು ಮುಕ್ಳು ಮಾತ ಮಲ್ಯಾಯ ನೆಂಟೆ ಗೊತ್ತು ನಾವೆಲ್ಲ ಬಂತೀರಿ ತುಕ್ರೆ ಮುದ್ದೆ ಬೀರೆ ಕಂಡ ಕೊಯ್ದು ಮುಕ್ಳು ಬೆನ್ಪಾದನು ತಿನ್ಪಾದನು ದನಿಕುಲ್ಲಾಕಲ ಕಂಡೋನು ಒಕ್ಕೆ ಎಲ್ಲಕಲ ಕಂಡೋನು ದನಿಕುಲ್ಲಾಕಲ ಕೊಯ್ಪಾದ ದಲಿತೇರ್ದ ಅಕಲಿ ಇಲ್ಲ ಎತ್ತೇರಿ ದೇವಂದ ಅಕಲಿ ಆತಲ ಸತ್ಯ ಹೆಂಗೆ ದಲಿತೇರು ಯಾರ ನಟುಡು ಅಕಲದ್ದಿ ಕಂಡುನ ಅಕಲದ್ದಿ ಪೋಕರಿನ ಅಕಲಜ್ಜಿ నేను ఆలోచన ಮಾಡ್ಬೋದು ಭಾರತೀಯ ಜನಸಂಘದ ಅಕಲು ಮಾತ್ರ ಉಳ್ಳೇರು ಮುಳು ಮುಕ್ಳು ಅಂತ ಮೌನ ಆಗ್ತದೆ ದಾದ ಗೊತ್ತು ಜೇರಿ ಈ ಬಜರಂಗ ದಳ ತಗಲು ಇತ್ತಂತ ಮೌನ ಆಗ್ತೇರಿ ಕೊಡೆ ಅಂಬೇಡ್ಕರ್ ಯೋಜನಾ ಮೀಟಿಂಗ್ ಡೇ ಪಂಡೆ ನಿಖಿಲಿಗೆ ಮೌನ ಮುರಿದು ನಿಖಿಲಿಗೆ ಮನುಷ್ಯತೆ ಇತ್ತನ ಆ ಪೊಣ್ಣು ಬಾಳ ಮಿತ್ತು ಪ್ರೀತಿ ಇತ್ತನ ಆ ಪೊಣ್ಣನ ಮಿತ್ತು ಪ್ರೀತಿ ಇತ್ತನ ನಿಖಿಲ್ ಮಾತಾಯಿನ ಬುಡುದು ಕಾಂಗ್ರೆಸ್ ಪಕ್ಷ ಸೇರಲು ಬಂಡೆ ಅವು ಮೂಲಾಯಿನೇ ಬಂದ್ಬಿಡೇನು ನಿಖಿಲು ದಲಿತರ ಮಿತ್ತು ಭಾರಿ ವಾತಾಯರ ಮಿತ್ತು ಮಾತಾಡೇ ಬಂದ್ಬರತ್ತ ಅಂಚ ಮನಸ್ಸಿತ್ತಿಂದ ಎಂಕ್ಲೊಟ್ಟಿಗೆ ಬಲೆ ಇದ್ದಿದ್ದ నేను మనుపుడే నా 5 మనుపుడు
ಈತ ಪಂಡೊಂದು ಎನ್ನ ಅಧ್ಯಕ್ಷರು ಬಂಡ ಎಂಗೆ ದುಂಬುಡು ದುಕ್ಕನೆ ಒಂಜೇ ಗುವೆದ ನೀರು ಬರ್ನಾಕ್ಲು ಅಂಚಾದ ಎನನು ಸೌಖ್ಯದಿಂದ ಬರೋಡು ಅಂತೀರ ಅಂಚ ಬರ್ತದೆ ಎನ್ನದ ಪಾತ್ರ ದಾಳ ಹೆಚ್ಚು ಕಮ್ಮಿ ಇತ್ತಂಡ ಕಾಂಗ್ರೆಸ್ ಪಕ್ಷದಾಗಲು ಮನ್ನಿ ಸಾವುಡು ಪಂಡೊಂದು ಎಂಗೆ ಪಾತ್ರ ಅವಕಾಶ ಅಂತ ಕೊರೋನಾ ಭೀಮರಾವ್ ಅಂಬೇಡ್ಕರ್ ಈ ಬರೆಯಿನ ತತ್ವ ಈ ಯೋಜನೆ ಅಂಚೆ ಮಾತಾ ಧಾರಾವಾಹಿ ಬರ್ಕೊಂಡು ಶನಿವಾರಲ್ಲ ಆಯ್ತಾರಲ್ಲ 8 ಗಂಟೆಗೆ నేను ತೂಂಡ ಎಂಕ್ಲಿನ ಅಕ್ಲೆ ದಾನೆ ಮಂತಂತೇರಿ ಪಂಪಣೇನು ಸ್ಪಷ್ಟವಾದ ಐಟು ಎಂಕ್ಲೇನು ದುಂಬುಳ ಇತ್ತಲ ಎಂಕ್ಲೆಗೆ ಒಂಜಿ ವರ್ಗ ಉಂಡು ಅವು ಭಾರಿ ಪ್ರೀತಿ ಇಡು ತೂಬು ಇತ್ತ ಮಾತೆಲ್ಲ ಮುಟ್ಟಿರತ್ತ ಮುಟ್ಟು ಮುಸ್ಲಿಮರ ಅಂಚಾತ್ ದಲಿತರ ಮಿತ್ತು ಏನಾಯ್ತು ಎದುರೇ ಪಂಪೆ ದಲಿತರ ಮಿತ್ತು ಭಾರಿ ಇಲ್ಲ ಉಲಾಯಿ ಕುಲ್ಲಾದು ಒಂಜಿ ಬಟ್ಟಲು ಎಂಕ್ಲು ಉಂಡನಾಕ್ಲು ಅಕ್ಲೆಗೆ ಸುರುತ ಬೆಟ್ಟು ಬೂರುಂಡು ರಡ್ನ ಬೆಟ್ಟುತ್ತೆ ದಲಿತರಿಗೆ ಬೂರ್ದುನು ಮೂಜನ ಬೆಟ್ಟು ಮಾತಾಡ ಬೂರುಂಡು ಪಂಡೊಂದು ಎಂಕ ಅವಕಾಶ ಕೊಟ್ಟ ನಿಕ್ಲೆಗೆ ರಡ್ಡ ಕಾಯ್ತಲ ಕೈ ಮುಗಿದ ಅಂತ ಮಾತ್ರ ಉಂಟವೆ ಜೈ ಭೀಮ್ ಜೈ ಹಿಂದ್. ಮನುಷ್ಯ ವಾಲ್ಮೀಕಿಯನ್ನು ಕೊಂದ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವಂತಹ ಯೋಗಿ ನೇತೃತ್ವದ ಭೋಗಿ ಸರ್ಕಾರಕ್ಕೆ ನಿಮ್ಮ ಸ್ವರ ಎಲ್ಲಿ ಹೋಗಿದೆ? ನೀವು ಯಾಕೆ ಮಾತನಾಡುವುದಿಲ್ಲ? ನಿಮ್ಮ ಪಕ್ಷ ಅಧಿಕಾರದಲ್ಲಿದ್ರೆ ಏನು ಮಾಡಿದ್ರು ನಡೆಯುತ್ತದೆ ಅಂತ ಭಾವಿಸಿದ್ರಾ? ಈ ದೇಶದಲ್ಲಿ ಕಾಂಗ್ರೆಸ್ ಇರುವವರೆಗೆ, ಕಾಂಗ್ರೆಸ್ನ ಒಬ್ಬೊಬ್ಬ ಕಾರ್ಯಕರ್ತರು ಇರುವವರೆಗೆ ಈ ರೀತಿ ಯಾವುದೇ ರಾಜ್ಯದಲ್ಲಿ ಆದರೂ ಕೂಡ ಪ್ರತಿಭಟನೆಯನ್ನು ಕಾಂಗ್ರೆಸ್ ಮಾಡಿಯೇ ಮಾಡ್ತದೆ ಅನ್ನುವಂಥ ಮಾತನ್ನ ನಿಮಗೆ ಸಂದೇಶವನ್ನು ಕೊಡ್ಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ನರೇಂದ್ರ ಮೋದಿ ಅವರೇ ದೇಶದ ಪ್ರಧಾನಿ ನೀವಾಗಿದ್ದು, ಚುನಾವಣೆಯಲ್ಲಿ ಗೆದ್ದ ತಕ್ಷಣ ಪ್ರಮಾಣ ವಚನವನ್ನು ಮಾಡತಕ್ಕಂಥ ಸಂದರ್ಭದಲ್ಲಿ ಹಸಿರು ಶೋವನ್ನು ಹಾಕಿ ನಮ್ಮ ಸರ್ಕಾರ ರೈತರ ಪರ ಸರ್ಕಾರ ರೈತರ ಪ್ರಮಾಣವನ್ನು ಮಾಡಿ ಇವತ್ತು ರೈತರಿಗೆ ಅನ್ಯಾಯತಕ್ಕಂಥ ಕಾನೂನನ್ನು ಜಾರಿಗೆ ತಂದಿದ್ರಲ್ಲ, ನಿಮಗೆ ನಾಚಿಕೆ ಆಗುವುದಿಲ್ವ ಅನ್ನುವಂಥ ಮಾತನ್ನ ಇಲ್ಲಿ ನಾನು ಕೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಬಂಧುಗಳೇ, ನಾವು ಅರ್ಥ ಮಾಡಿಕೊಳ್ಬೇಕು. ಕಾಂಗ್ರೆಸ್ ಪಕ್ಷ ಸರ್ಕಾರ ಅಧಿಕಾರದಲ್ಲಿದ್ದಂತಹ ಸಂದರ್ಭದಲ್ಲಿ ಬಡ ರೈತರು ಉಳುವಂತಹ ಭೂಮಿಯನ್ನ ಬಡವರಿಗೆ ಕೊಡಬೇಕು, ಯಾರು ಉಳುವವರೇ ಭೂಮಿಯ ಹೊರೆ ಆಗಬೇಕು ಅನ್ನುವಂತ ಕಾನೂನನ್ನು ಜಾರಿಗೆ ತಂದವರು ಶ್ರೀಮತಿ ಇಂದಿರಾ ಗಾಂಧಿ ಅವರು. ಆದ್ರೆ ನರೇಂದ್ರ ಮೋದಿ ಅವರ ಇವತ್ತು ಅದೇ ರೈತರ ಹೊಟ್ಟೆಗೆ ಕಲ್ಲಾಗತಕ್ಕಂತ ಕೆಲಸವನ್ನ ನೀವು ಮಾಡ್ತಾ ಇದ್ದೀರಲ್ಲ, ನಿಮ್ಮ ಸರ್ಕಾರಕ್ಕೆ ನಾವು ಏನು ಹೇಳಬೇಕು ಅಂತೇಳಿ ಗೊತ್ತಾಗ್ತಾ ಇಲ್ಲ. ಆದ್ರೆ ಭವಿಷ್ಯದಲ್ಲಿ ನರೇಂದ್ರ ಮೋದಿ ಅವರ ಸರ್ಕಾರ, ಉತ್ತರ ಪ್ರದೇಶದಲ್ಲಿ ಯೋಗಿ ಆದಿತ್ಯನಾಥನ ಸರ್ಕಾರ ಖಂಡಿತವಾಗಿಯೂ ಕೂಡ ಜನ ಕಾಯ್ತಾ ಇದ್ದಾರೆ. ಏನ್ ಹೇಳ್ತಾ ಇದ್ರಿ? ಮಾನಿಶಾ ವಾಲ್ಮೀಕಿ ಅವರ ಅತ್ಯಾಚಾರದ ವಿರುದ್ಧ ಕಾಂಗ್ರೆಸ್ ಪ್ರತಿಭಟನೆಯನ್ನು ಮಾಡಿದ್ರೆ, ರಾಹುಲ್ ಗಾಂಧಿ ಮತ್ತು ಪ್ರಿಯಾಂಕಾ ಗಾಂಧಿ ಅವರವರ ಮನೆಗೆ ಸಾಂತ್ವನ ಹೇಳಲಿಕ್ಕೆ ಹೋದಾಗ ಅವರನ್ನು ಮನೆಗೆ ಹೋಗ್ಲಿಕ್ಕೆ ಬಿಡ್ಲಿಲ್ಲ. ನಾನು ನೆನಪಿಸ್ತಾ ಇದ್ದೆ ಬಂಧುಗಳೇ, ಶರತ್ ಮೊದಲು ಮಣಿವಾಳ ಇಲ್ಲಿ ಕೊಲೆ, ಮಾನ್ಯ ರಮನಾಥ್ ರೈ ಅವರು ಶಾಸಕರಾಗಿದ್ರು. ಶರದ್ ಮಡಿವಾಳನ ಮನೆಗೆ ಹೋಗ್ಲಿಕ್ಕೆ ಇಲ್ಲಿಯ ಜಿಲ್ಲೆಯವರೇ ಬಿಡ್ಲಿಲ್ಲ. ಮತ್ತೆ ನಮ್ಮ ಸೆಂಟ್ರಲ್ ನಾಯಕ, ಕೇಂದ್ರದ ನಾಯಕ ರಾಹುಲ್ ಗಾಂಧಿಯನ್ನ ನೀವು ಬಿಡ್ಲಿಕ್ಕೆ ಇದೆ ಅನ್ನುವಂಥದ್ದನ್ನ ನಾನು ಇವತ್ತು ಪ್ರಶ್ನೆ ಮಾಡ್ತಾ ಇದ್ದೆ. ಪೊಲೀಸರನ್ನ ನೀವು ಉಪಯೋಗ ಮಾಡ್ತಾ ಇದ್ರಿ, ಸಿಬಿಐನ ಉಪಯೋಗ ಮಾಡ್ತಾ ಇದ್ರಿ, ಇಡಿಯನ್ನು ಉಪಯೋಗ ಮಾಡ್ತಾ ಇದ್ರಿ. ಎಲ್ಲವನ್ನ ಮಾಡುವ ಮುಖಾಂತರ ಇವತ್ತು ರಾಜ್ಯದ ನಮ್ಮ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷರಾಗಿರ್ತಕ್ಕಂಥ DK ಶಿವಕುಮಾರ್ ರವರನ್ನ ಇಷ್ಟರವರೆಗೆ ಸುಮ್ಮನೆ ಇದ್ರಿ ನೀವು. 2 ಉಪಚುನಾವಣೆಗಳು ಬಂದಾಗ ಆ ಕ್ಷೇತ್ರದಲ್ಲಿ ಸನ್ಮಾನ್ಯ DK ಶಿವಕುಮಾರ್ ಅವರು ಪ್ರಯಾಣ ಬೆಳೆಸಿ ಇವತ್ತು ಪಕ್ಷವನ್ನು ಗೆಲ್ಲಿಸುತ್ತಾರೆ ಅನ್ನುವಂತ ಮನವರಿಕೆ ಇಂಟೆಲಿಜೆಂಟ್ ರಿಪೋರ್ಟ್ ಅಲ್ಲಿ ನಿಮಗೆ ಸಿಕ್ಕಿದೆ. ಆ ಕಾರಣಕ್ಕಾಗಿ CBIಯನ್ನ ಬಿಟ್ಟು ಅವರನ್ನ ಸುಮ್ಮನೆ ಇರತಕ್ಕಂಥ ರೀತಿಯಲ್ಲಿ ಕೆಲಸವನ್ನು ಮಾಡಿಸ್ತಾ ಇದ್ರಿ. ಒಂದು ಮಾತನ್ನು ಕೇಳ್ತಾ ಇದ್ದೇನೆ, ನರೇಂದ್ರ ಮೋದಿ ಅವರೇ, ಭಾರತೀಯ ಜನತಾ ಪಕ್ಷದವರೇ, ಸನ್ಮಾನ್ಯ ಮನಮೋಹನ್ ಸಿಂಗ್ ರವರು ಈ ದೇಶದಲ್ಲಿ ಪ್ರಧಾನಿಯಾಗಿದ್ರು. ಯಾವುದೇ ಒಂದು ವಿಚಾರದಲ್ಲಿ ಹೆಚ್ಚಾಗಿ ಮಾತನಾಡದೆ ದೇಶದ ಅಭಿವೃದ್ಧಿಯ ಚಿಂತನೆಯನ್ನು ಮಾಡಿ ಕೆಲಸವನ್ನು ಮಾಡುತ್ತಾ ಇದ್ರು. ನೀವೇನು ಹೇಳ್ತಾ ಇದ್ರಿ? ಮೌನ ಸಿಂಗ ಅಂತೇಳಿ ಕರೆಯುತ್ತಾ ಇದ್ರಿ. ಮನಮೋಹನ್ ಸಿಂಗ್ ರವರನ್ನ ಮೌನ ಸಿಂಗ ಅಂತ ಕರೆದದ್ದು ಇದೇ ಬಿಜೆಪಿ ಅವರು. ನಾನಿವತ್ತು ಕೇಳ್ತಾ ಇದ್ದೇನೆ, ಬೇನೋರ್ ಬಾಯು ಅಂತೇಳಿ, ಬೇಟಿ ಬಚಾವೋ ಬೇಟಿ ಪಡಾವೋ ಅಂತ ಹೇಳುವಂತ ಮೋದಿ ಅವರೇ, ಇವತ್ತು ಒಬ್ಬಳು ಈ ದೇಶದ ಹೆಣ್ಣು ಮಗನ ರಾತ್ರೋರಾತ್ರಿ ಅತ್ಯಾಚಾರ ನಡೆದು ಅವರ ನಾಲಿಗೆಯನ್ನು ಕತ್ತರಿಸಿ ಕಾಲನ್ನು ತುಂಡು ಮಾಡಿ ರಾತ್ರೋರಾತ್ರಿಯಲ್ಲಿ ಸುಟ್ಟು ಬಿಸಾಡಿದಿರಲ್ಲ, ಇದು ಸಾಕ್ಷಿಯನ್ನ ಸರ್ವನಾಶ ಮಾಡಲಿಕ್ಕೆ ಮಾಡಿದಂತ ಕೆಲಸ. ಯಾವುದೇ ತನಿಖೆಯನ್ನು ಮಾಡಿದ್ರೂ ಕೂಡ ಇದರಲ್ಲಿ ನ್ಯಾಯ ಸಿಗ್ತದೆ ಅನ್ನುವಂತ ಭರವಸೆ ನಮಗಿಲ್ಲ. ಹಾಗಾಗಿ ನಾನು ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ನ ವತಿಯಿಂದ, ಯೋಗಿ ಆದಿತ್ಯನಾಥ್ ಅವರೇ, ನೀವು ನಿಜವಾಗಿಯೂ ಕೂಡ ಕಾವಿಯನ್ನು ಹಾಕಿ ಜನರನ್ನು ಮೋಸ ಮಾಡಿ ಮಂಗ ಮಾಡಿ ಹಿಂದುತ್ವ ಬೆಳೆಸಲಿಕ್ಕೆ ಹೋಗಬೇಡಿ.
ಹಿಂದುತ್ವದ ನಿಜವಾದ ಅರ್ಥ ಏನು? ನಳಿನ್ ಕುಮಾರ್ ಕಟೀಲ್ ಅವರೇ, ಕೋನಾಜಿಯಲ್ಲಿ ಕಾರ್ತಿಕ್ ರಾಜ್ ಅವರ ಮರಣ ಆಯಿತು. ಕೊಲೆಯಾದಂತಹ ಸಂದರ್ಭದಲ್ಲಿ ಕೋನಾಜಿ ಪೊಲೀಸ್ ಸ್ಟೇಷನ್ ಎದುರಲ್ಲಿ ಪ್ರತಿಭಟನೆಯನ್ನು ಮಾಡಿ ಜಿಲ್ಲೆಗೆ ಬೆಂಕಿ ಕೊಡ್ತೇನೆ ಅನ್ನುವಂತ ಮಾತು ಇವತ್ತು ಕೂಡ ಜನ ಯಾರು ಮರೆತಿಲ್ಲ. ಇವತ್ತು ನಾನು ಕೇಳ್ತಾ ಇದ್ದೇನೆ, ರಾಜ್ಯಾಧ್ಯಕ್ಷರಾದ ನಳಿನ್ ಕುಮಾರ್ ಕಟೀಲ್ ಅವರೇ, ಈ ಕ್ಷೇತ್ರದ ಚಂದ್ರದಾಸ್ ಪಂಡಿತ್ ಹೌಸ್ ಅವರೇ, ನಿಮಗೆ ಯಾರಿಗೂ ಕೂಡ ಬಜರಂಗ ದಳ ನಾಯಕರು ಇದ್ದೀರಲ್ಲ, ಇಷ್ಟೆಲ್ಲ ಜನ ಯುವ ಮೋರ್ಚಾದ ನಾಯಕರಿದ್ದೀರಲ್ಲ, ಇಷ್ಟೆಲ್ಲ ವಿಶ್ವ ಹಿಂದೂ ಪರಿಷತ್ತಿನ ನಾಯಕರಿದ್ದೀರಲ್ಲ, RSS ನ ಕಲ್ಲಡ್ಕ ಪ್ರಭಾಕರ ಭಟ್ರೆ, ನಿಮಗೆ ಈ ದೇಶದ ಹೆಣ್ಣು ಮಗಳ ಮೇಲೆ ನ್ಯಾಯ ಕೊಡಬೇಕು ಅನ್ನುವಂತ ಒಂದು ಆಶೆ ಇದ್ರೆ ನೀವು ಇವತ್ತು ಮಾತನಾಡಿ. ನಿಮಗೆ ಸವಾಲನ್ನು ಆಗ್ತಾ ಇದ್ದಾರೆ, ಮೌನವನ್ನು ಮುರಿಯಿರಿ. ಯಾವ ಹಿಂದುತ್ವ ಮಾತನಾಡ್ತೀರಿ ನೀವು? ಚುನಾವಣೆ ಬಂದಾಗ ಅಲ್ಪಸಂಖ್ಯಾತರನ್ನ ಬಹುಸಂಖ್ಯಾತರನ್ನ ಭೇದ ಮಾಡುವ ಮುಖಾಂತರ ಕೋಮು ಗಲಭೆಯನ್ನು ಸೃಷ್ಟಿಸಿ ಆ ಮುಖಾಂತರ ಹಿಂದುತ್ವ ಅಂತೇಳಿ ಇವತ್ತು ರಾಜ್ಯದಲ್ಲಿ ರಾಷ್ಟ್ರದಲ್ಲಿ ಅಧಿಕಾರವನ್ನು ಪಡೆಯಬೇಕು ಅಂತೇಳಿ ಹೋರಾಟ ಮಾಡ್ತೀರಿ. ಗಾಂಧೀಜಿಯವರು ಮೋದಿಜಿಯವರು ಒಂದು ಮಾತನ್ನ ಹೇಳಿದ್ರು, ರಾಮರಾಜ್ಯದೆಡೆಗೆ ನನ್ನ ಆಡಳಿತ. ನಾವಿವತ್ತು ಕೇಳ್ತಾ ಇದ್ದೇವೆ ಕಾಂಗ್ರೆಸ್ನವರು, ರಾಮರಾಜ್ಯ ಅಂತ ಹೇಳಿದ್ರೆ ಏನು? ಮಹಾತ್ಮ ಗಾಂಧೀಜಿಯವರು ಕಂಡಂತ ರಾಮರಾಜ್ಯ ಯಾವುದು ಅನ್ನುವುದು ನಿಮಗೆ ನಿಜವಾಗಿಯೂ ಗೊತ್ತಿಲ್ಲ. ಮಹಾತ್ಮ ಗಾಂಧೀಜಿಯವರು ಕಂಡಂತ ರಾಮರಾಜ್ಯ ಏನು ಅಂತ ಹೇಳಿದ್ರೆ, ಒಬ್ಬಳು ಮಹಿಳೆ ಮಧ್ಯರಾತ್ರಿಯಲ್ಲಿ ಮೈ ತುಂಬಾ ಬಂಗಾರವನ್ನು ಹಾಕಿ ಆಗಲೇ ರಾತ್ರಿಯಲ್ಲಿ ನಡೆಕೊಂಡು ಒಬ್ಬಳೇ ಹೋಗ್ಬೇಕು, ಆ ರೀತಿಯ ಸ್ವಾತಂತ್ರ್ಯ ಬರಬೇಕು. ಇದು ರಾಮರಾಜ್ಯ. ಬದಲಾಗಿ ರಾತ್ರಿ ಅಲ್ಲ ಸಂಜೆ ಆಗುವಾಗಲೇ ಕೆಲಸಕ್ಕೆ ಹೋದಂತ ಒಬ್ಬರು ಹೆಣ್ಣು ಮಗಳು ಮನೆಗೆ ಬರ್ತಾರೋ ಇಲ್ವ ಅಂತೇಳಿ ಗೊತ್ತಿಲ್ಲದೆ ಭಯ ಬರ್ತಕ್ಕಂಥ ತಂದೆ ತಾಯಂದಿರು ಒಂದು ಕಡೆಯಲ್ಲಿ ಈ ಪರಿಸ್ಥಿತಿ ನಿರ್ಮಾಣ ಆಗಿದೆ ಅಲ್ಲ. ಬಿಜೆಪಿ ಅವರೇ ಮಾತನಾಡಿ, ಮಾತೆತ್ತಿದ್ರೆ ಮಾತೃದೇವೋಭವ ಅಲ್ವಾ? ಇವತ್ತು ಏನಾಯ್ತು ನಿಮ್ಮ ಮಾತೃದೇವೋಭವ? ಕಾಂಗ್ರೆಸ್ ಯಾವತ್ತೂ ಕೂಡ ಹಾಗೆ ಅಲ್ಲ. ಅಧಿಕಾರ ಇರಲಿ ಅಧಿಕಾರ ಇಲ್ಲದೆ ಇರಲಿ, ನ್ಯಾಯಕ್ಕಾಗಿ ಬಡವರ ಪರವಾಗಿ ಅಲ್ಪಸಂಖ್ಯಾತರ ಪರವಾಗಿ ಯಾವ ದಲಿತ ಮತ್ತು ಹಿಂದುಳಿದ ವರ್ಗಗಳ ಯಾವುದೇ ಸಮುದಾಯಕ್ಕೆ ಅನ್ಯಾಯ ಆದರೂ ಕೂಡ ನಾವು ಹೋರಾಟವನ್ನು ಮಾಡಿದವರು. ಹಾಗಾಗಿ ಬಂಧುಗಳೇ, ಇದು ಕೇವಲ ಸಾಂಕೇತಿಕವಾದಂತಹ ಒಂದು ಪ್ರತಿಭಟನೆ. ಭವಿಷ್ಯದ ದಿನದಲ್ಲಿ ಮನುಷ್ಯ ವಾಲ್ಮೀಕಿ ಅವರಿಗೆ ನ್ಯಾಯ ಸಿಗದೇ ಇದ್ದಾಗ ಈ ಪ್ರತಿಭಟನೆ ಇನ್ನೂ ಕೂಡ ಜೋರಾಗಿ ನಾವು ಮಾಡ್ಲಿಕ್ಕಿದ್ದೇವೆ ಅನ್ನುವಂತ ಮಾತನ್ನು ಹೇಳುವ ಮುಖಾಂತರ ಈ ಸಂದರ್ಭದಲ್ಲಿ ಇನ್ನೂ ಕೂಡ ಅನೇಕ ಜನ ಮಾತನಾಡಲಿಕ್ಕಿದ್ದಾರೆ. ಆದ್ರೆ ಬಂಧುಗಳೇ, ನಾವು ಇಷ್ಟನ್ನು ನೆನಪಿಟ್ಟುಕೊಳ್ಳಬೇಕು. ನಿಮ್ಮಲ್ಲಿ ಮತ್ತೊಂದು ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ, ಈ ಪ್ರತಿಭಟನೆಯ ಜೊತೆಯಲ್ಲಿ ಪಕ್ಷದ ಸಂಘಟನೆ ಬೇಕು. ಇವತ್ತು ಯಾವ ಜಾತಿಯ ಮಹಿಳೆ ತೀರಿ ಹೋಗಿದ್ದಾಳೆ ಅನ್ನುವಂಥದ್ದು ಮುಖ್ಯ ಅಲ್ಲ. ಈ ದೇಶದ ಒಬ್ಬಳು ಹೆಣ್ಣು ಮಗಳು, ಅದು ಯಾವುದೇ ಸಮುದಾಯಕ್ಕೆ ಸೇರಿ ಇರಬಹುದು. ಕಾಂಗ್ರೆಸ್ ಯಾವುದೇ ಸಮುದಾಯ ಜಾತಿಯನ್ನು ನೋಡಿಲ್ಲ. ಕಾಂಗ್ರೆಸ್ ಯಾವತ್ತೂ ಕೂಡ ನ್ಯಾಯಕ್ಕಾಗಿ ಹೋರಾಟ. ಎಲ್ಲಿಯವರೆಗೆ ಹೋರಾಟ ಅಂದ್ರೆ ನ್ಯಾಯ ಸಿಗುವವರೆಗೆ ಹೋರಾಟ. ಇವತ್ತು ನಮ್ಮ ಸನ್ಮಾನ್ಯ UT ಖಾದರ್ ಅವರು ಇರ್ಬೇಕಿತ್ತು. ಕಾರಣಾಂತರದಿಂದ ಬೆಂಗಳೂರಿನಲ್ಲಿ ಮೀಟಿಂಗ್ ಇದ್ದ ಕಾರಣ ಮಾಧ್ಯಮದ ಮಿತ್ರರೇ, ನಾನು ನಿಮ್ಮಲ್ಲಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಸನ್ಮಾನ್ಯ ಖಾದರ್ ಅವರು ಸೂಚನೆಯನ್ನು ಕೊಟ್ಟಿದ್ದಾರೆ ಕಾರ್ಯಕ್ರಮವನ್ನು ಮುಂದುವರಿಸಿ. ಆದರೆ ಕಾರಣಾಂತರದಿಂದ ನಾನು ಬೆಂಗಳೂರಿಗೆ ಹೋಗ್ಲಿಕ್ಕಿದೆ, ಹಾಗಾಗಿ ನನಗೆ ಬರಲಿಕ್ಕೆ ಆಗುವುದಿಲ್ಲ. ಅದು ಬಿಟ್ಟು ಈ ಒಂದು ಕಾರ್ಯಕ್ರಮ ಏನು ಆಗ್ತಾ ಇದೆ ಪ್ರತಿಭಟನೆ, ಇದು ಸಂತೋಷ್ ಕುಮಾರ್ ಶೆಟ್ಟಿ ಮತ್ತು UT ಖಾದರ್ ಅವರ ನೇತೃತ್ವದ ಪ್ರತಿಭಟನೆ, ಕಾಂಗ್ರೆಸ್ ಪಕ್ಷದ ಪ್ರತಿಭಟನೆ ಅನ್ನುವುದನ್ನು ನಾನು ಇವತ್ತು ನೆನಪಿಸುತ್ತಾ, ಬಂಧುಗಳೇ, ಈ ದೇಶದ ಯಾವುದೇ ಮಹಿಳೆ ಹೆದರುವಂತ ಅಗತ್ಯ ಇಲ್ಲ. ಕಾಂಗ್ರೆಸ್ ಪಕ್ಷ ಯಾವತ್ತೂ ಕೂಡ ಎಲ್ಲರ ಜೊತೆಯಲ್ಲಿ ಇರ್ತದೆ ಅನ್ನುವಂತ ಮಾತನ್ನು ಹೇಳುತ್ತಾ ಈ ಒಂದು ಸಂದರ್ಭದಲ್ಲಿ ಸಂತೋಷ್ ಕುಮಾರ್ ಶೆಟ್ಟಿ ಮತ್ತು ರೈಮಾನಕರವರಿಗೆ, ಮುಸ್ತಾಫನಕರವರಿಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸುವ ಮುಖಾಂತರ ಬಂದವರಿಗೆಲ್ಲರಿಗೂ ಕೂಡ ಕೃತಜ್ಞತೆಯನ್ನು ಸಲ್ಲಿಸುತ್ತಾ ನನ್ನ ಮಾತಿಗೆ ವಿರಾಮ ಆಗ್ತಾ ಇದ್ದೇನೆ. ಜೈ ಕಾಂಗ್ರೆಸ್. ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ವತಿಯಿಂದ ನಡೆದಂತ ಪ್ರತಿಭಟನಾ ಧರಣಿಯನ್ನು ಉದ್ದೇಶಿಸಿ ಸವಿಸ್ತಾರವಾಗಿ ಕೇಂದ್ರ ಸರ್ಕಾರ, ರಾಜ್ಯ ಸರ್ಕಾರ ಮತ್ತು ಬಿಜೆಪಿ ಸರ್ಕಾರದ ದೌರ್ಜನ್ಯವನ್ನು ಖಂಡಿಸಿ ನಮಗೆ ಮನಮುಟ್ಟುವ ರೀತಿಯಲ್ಲಿ ಮಾತಾಡಿದಂತ ಸನ್ಮಾನ್ಯ ದಿನೇಶ್ ರೈ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾ, ಈಗ ಘೋಷಣೆ ಕೂಗುವ ಸಮಯ. ಎಲ್ಲರೂ ಕೈ ಇನಿ ದೇಶಡು 410 ಲೋಕಸಭಾ ಸದಸ್ಯರಿದ್ದರು. ಇನಿ 40 ಜನ ಲೋಕ ಸದಸ್ಯರತ್ತು ಎಲ್ಲೇ 4 ಜನ ಲೋಕಸಭಾ ಸದಸ್ಯರು ಇತ್ತಿಲ್ಲಲ್ಲ. ಈ ಬಿಜೆಪಿ ಸರ್ಕಾರದ ದೃಷ್ಟ ಇನ್ನೇನು ಎದುರಿಸರೆ ಶಕ್ತಿ ಖಂಡಿತವಾದ ಇನಿ ಉಂಡು. ರಾಜ್ಯಡು 5 ವರ್ಷ ಸಿದ್ದರಾಮಯ್ಯನ ಸರ್ಕಾರ ಈ ದೇಶದ ಅತ್ಯಂತ ಪ್ರಬಲವಾದ ಸರ್ಕಾರ. ಮಧ್ಯಡು ಬಿಜೆಪಿ ಲಕ್ಕದು
ದಲಿತ ಮುಖ್ಯಮಂತ್ರಿ ಬಂಡದಿಲ್ಲ ಕದ್ಬಾಡಿಯರು. ಈ ರಾಜ್ಯದ ದಲಿತ ಸಮುದಾಯದ ಮಲ್ಲಿಕಾರ್ಜುನ್ ಖರ್ಗೆ ರಾವಡೆ, ಆಂಜನಪ್ಪ ರಾವಡೆ, ಮಾಧವ ಪ್ರಸಾದ್ ರಾವಡೆ, ಪ್ರಿಯಾಂಕ ಖರ್ಗೆ ರಾವಡೆ ಮಾತ ದಲಿತ ಮುಖಂಡರು, ಪರಿಶಿಷ್ಟ ಜಾತಿದ ಮುಖಂಡರಿನಿ ಹಠ ಕಟ್ಟೇರು ಸಿದ್ದರಾಮಯ್ಯನೇ ಮುಖ್ಯಮಂತ್ರಿ ಆವಡು ಪಂಡದು. ಮುಕ್ಕುಲವೇನು ಇಂಗಡ ಮಲ್ಪೆರ ಬಿದ್ದಾಡಿ ರಾಂಡಲ ಮುಕ್ಕುಲ್ನ ಹಿಂದೇನು ನಡಪೆರ ಆಯ್ಜಿ. ಇನಿ ಬಿಜೆಪಿದ ಅಗ್ರಗಣ್ಯ ನಾಯಕರಡ ಇನ್ನೊಂದು ಪ್ರಶ್ನೆ. ಆದಿ ಸರ್ತಿ ಈ ಜಿಲ್ಲೆಡು ಶಾಸಕರಾಯಿನ ಅಂಗರೆ ದಲಿತ ಕುಟುಂಬಕ್ಕೆ ಸೇರಿದ ಅತ್ತ ಬಿಜೆಪಿದ ಕುಲ್ಲೆ. ಆದಿ ಸರ್ತಿ ಸುಳ್ಯ ವಿಧಾನಸಭಾ ಕ್ಷೇತ್ರಡು ಶಾಸಕರಾಯಿನ ಅಂಗರೇನು ನಿಖಲಿಗೆ ಸಚಿವ ಸ್ಥಾನ ಕೊರ್ರೆ ಯೋಗಿತೆ ಇಜ್ಜಿ. ಕಾಂಗ್ರೆಸ್ ಪಕ್ಷ ಅಧಿಕಾರಕ್ಕೆ ಬಂದಾಗ ಮಾತ್ರ ನಿಖಲಿಗೆ ನೆನಪಾಪುನಿ. ಒಂದು ಅತ್ಯಂತ ದುರಂತವಾಯಿನ ವಿಷಯ. ಇನ್ನು ರಾಜ್ಯಡು 14 ಕೋಟಿ ರೂಪಾಯಿ ಖರ್ಚು ಮಾಡ್ತದೆ. ಈ ರಾಜ್ಯಡು ಓ ಜಾತಿದಕ್ಕಲು ಏತೇತು ಜನ ಉಳ್ಳೇರು ಬಂಡದು ಸಮೀಕ್ಷೆ ಮಲ್ಪಾದರು ಸಿದ್ದರಾಮಯ್ಯರು. ಲೆಕ್ಕ ಮಲ್ತು ತೂನಗ ಖಂಡಿತವಾದ ಇನ್ನು ಈ ರಾಜ್ಯಡು ಪರಿಶಿಷ್ಟ ಜಾತಿದಕ್ಕಲು ಒಂದನೇ ಸ್ಥಾನ ಉಳ್ಳೇರು ಬಂಡದು ಗೊತ್ತಾದ ಐತೊಟ್ಟಿಗೆ ಅಲ್ಪಸಂಖ್ಯಾತರು, ಹಿಂದುಳಿದ ವರ್ಗದಕ್ಕಲು ಮಾತಿರ್ಲ ಅಕಲು ಜನಸಂಖ್ಯೆರು ಗೊತ್ತಾಪಿನ ಉದ್ದೇಶನು ದಿವೊಂದು ಇನಿ ಆ ಸಮೀಕ್ಷೆಯನ್ನು ಬಿಡುಗಡೆ ಮಲ್ಪರ ತಯಾರಿಜ್ಜೇರು. ಒಂದು ನಮ್ಮ ಮಾತಿರ್ಲ ಆಲೋಚನೆ ಮಲ್ಪಿನ ವಿಷಯ. ಖಂಡಿತವಾದ ಜನಸಾಮಾನ್ಯರು ನಿಗಳು ಮಾತಿರ್ಲ ಆಲೋಚನೆ ಮಲ್ಪಿನ ಒಂದು ಕಾಲ ಬೈದಂದು. ಇನಿ ಪರಿಶಿಷ್ಟ ಜಾತಿದ ಮನುಷ್ಯ ವಾಲ್ಮೀಕಿ ಖಂಡಿತವಾದ ಪರಿಶಿಷ್ಟ ಜಾತಿದ ಮಹಿಳೆ ಹಾಂಡಲ ಪದ್ಮನಾಭರು ಪಂಡಿಲೆಕ್ಕ ಆ ಪುಣ್ಣು ಈ ದೇಶದ ಪವಿತ್ರವಾಯಿನ ಸನಾತನ ಹಿಂದೂ ಧರ್ಮದ ಪವಿತ್ರವಾಯಿನ ಆ ಒಂದು ಪುಣ್ಣು ಬಾಲೆಗೆ ಆವಿನ ಅನ್ಯಾಯ. ಇನಿ ಈ ದೇಶದ ಅತ್ಯಂತ ಕೋಟಿ ಮಹಿಳೆಯರನ್ನ ಮಿತ್ರರಾತಿನ ದೌರ್ಜನ್ಯ. ಈತ ಜನ ಬಿಜೆಪಿದ ನಾಯಕರನಕ್ಕಲು ನಿಕ್ಕಲು ಈ ರಾಜ್ಯಡು ಉಲ್ಲಾರು ಆಂಡಲ ಒತ್ತೇ ಒಂಜಿ ನರಮಾನಿ ಆಯ್ನ ಅನ್ಯಾಯವನ್ನು ವಿರೋಧ ಬಂಡದು ನಿಖಲ್ನ ಬಾಯಿಡು ಪನ್ಯರ ಶಕ್ತಿ ನಿಖಲಿಗಿಜ್ಜಿ. ಒಂದು ಖಂಡಿತವಾದ ಒಂದು ದುರಂತವಾಯಿನ ವಿಷಯ. ಏತು ಜನ ಶೋಭಾ ಕೆಂಚಲ ಮಣಿಪುಜರು, ಬಾಕಿ ಪಂಜನಕ್ಕಲ್ಲ ಈತು ಜನ ಬಿಜೆಪಿ ಉಳ್ಳೇರು ಮಣಿಪುಣೆ ಇಜ್ಜರು. ಬೇತೆ ದಾದ ಹೆಚ್ಚು ಕಡಿಮೆ ಆಯ್ಸನ ಶೋಭಕ್ಕನ 63 ಕುಲ್ಲೆರಾಪುಜಿ ಕರ್ನಾಟಕ ರಾಜ್ಯೋಡು ಆಂಡಲ ಇನಿ ಮನುಷ್ಯಗಾಯಿನ ಅನ್ಯಾಯವನ್ನು ಶೋಭಕ್ಕಗೆ ನೆನಪೇ ಆಪುಜಿ. ಅಂಚಾದ ದಯಮಲ್ತದ ಏರು ಅನ್ಯಾಯ ಮಲ್ತಿದಾರ ಮುಂದೆತ್ತ ಪ್ರತಿಫಲ ಖಂಡಿತವಾದ ಆ ತಟ್ಟಂದ ಪೋವಂದು ಈ ಸಂದರ್ಭಡು ಪನಿಯರೆ ಬಯಕುವೆ. ಜೊತೆಟ್ಟು ಈ ಒಂಜಿ ದೇಶಡು ರೈತರಿಜ್ಜಂದಿನ ದೇಶ ಖಂಡಿತವಾದ ಯಾಪಲ ಉದ್ಧಾರ ಯಾರಿಜ್ಜಿ. ಸಾರ್ವ ಜನಾಂಗ ಇತ್ತಿನ ದೇಶ ಒಗ್ಗಟ್ಟಿಡಿಜಿಂದ ಏಪಲ ಈ ದೇಶ ಉದ್ಧಾರ ಯಾರಿಜ್ಜಿ. ಇನಿ ನಮ್ಮ ಇಡೀ ದೇಶದ ಮಾತ ಸಮುದಾಯದ ನಾಯಕರನಕ್ಕಲು ಉದ್ದೇಶ ಬಯಕುನಿ ಒಂಜೆ ಅನ್ನ ದಾದಾ ಪಂಡ ದೇಶದ 1000 ಜನಿಕರು ನೆಮ್ಮದಿದ ಜೀವನ ಬೋಡು ನಿಕ್ಲಿಗೆ ಕೇವಲ ಅಧಿಕಾರ ಬೋಡು. ಕಾಂಗ್ರೆಸ್ ಪಕ್ಷ ಏಪಲ ಜನಸಾಮಾನ್ಯರ ಶಾಂತಿನ ಸೌಹಾರ್ದನ ಬಯಕುನ ಪಕ್ಷ ಬಿಡ್ದು ಅಧಿಕಾರಕ್ಕೂ ಬಯಕುನ ಪಕ್ಷ ಏಪಲತ್. ಈ ದೇಶಕ್ಕೂ ಸ್ವಾತಂತ್ರ್ಯ ಕೊಣಂತದ್ದು ರಾತ್ರಿ ಪಗಲು ಬಂದಿದ್ದು ಈ ದೇಶಕ್ಕೂ ಸ್ವಾತಂತ್ರ್ಯ ಕೊಣಂತಿನ ಪಕ್ಷ ಅವು ಕಾಂಗ್ರೆಸ್ ಪಕ್ಷ. 130 ವರ್ಷಡ್ಲ ಈ ದೇಶಡು ಒಂದೇ ಒಂದು ಜನಸಾಮಾನ್ಯರಿಗೆ ತೊಂದರೆ ಮಲ್ಪಂದಿನ ಒಂದು ಪಕ್ಷ ಇತ್ತಿಂದ ಅವು ಕಾಂಗ್ರೆಸ್ ಪಕ್ಷ. ಇನಿನಿಕಲು ಬಿಜೆಪಿ ದಕ್ಕಲು ಮಾತ ಪವಿತ್ರವಾಯಿನ ಹಿಂದೂ ಜವನಿಯರನ್ನು ತರೇನು ಹಾಳು ಮಲ್ತದು. ಮುಸ್ಲಿಮು, ಕ್ರೈಸ್ತರು, ಪರಿಶಿಷ್ಟ ಜಾತಿ, ಪರಿಶಿಷ್ಟ ಪಂಗಡ ಮಾತ ಧರ್ಮದಲ್ಲೇನು ನಿಕ್ಲಿನಿ ಅನ್ಯಾಯ ಮಲ್ತೊಂದಿಲ್ಲದು. ಮೆಡ್ರಾಸ್ ಮುರಂಜಿ ಶಾಸಕರು ಪರಿಶಿಷ್ಟ ಜಾತಿದ ಶಾಸಕರು ಮದ್ಮೆಯರು ಪರಿಶಿಷ್ಟ ಜಾತಿದ ಬೇತ ಜಾತಿದ ಪೊಣ್ಣನ್ನು ಅವು ದಾದ ಮಲ್ತಾರೆ ಮೆಡ್ರಾಸ್ ನಿಗ್ಲೆ ಮಾತಾಡಲು ಗೊತ್ತುಪ್ಪು. ಒಂಜಿ ಪರಿಶಿಷ್ಟ ಜಾತಿದ ಶಾಸಕರಿನಿ ಮದ್ಮೆ ಬೇತ ಹಿಂದೂ ಧರ್ಮದ ಪೊಣ್ಣನ್ನು ಮದ್ಮೆ ಅಂಡಲ ಐತ್ಲ ನಿಕ್ಲ ಹೋರಾಟ. ಆ ಪೊಣ್ಣನ ಅಮ್ಮೆರನ್ನು
ತರಕ್ ದಾದ ದಿಂಜಾದು ಶಾಸಕರನ್ನ ಇಲ್ಲದ ಎದುರುಡು ಆತ್ಮಹತ್ಯೆ ಮಲ್ಪಲೆ ಬಂದದ್ದು ಪೋಡಿಗೆ ಕೂಡ ಕಟ್ಟಾಯಿರು ಅಂಡ್ಲಾರು ಪೆಟ್ರೋಲ್ ಮೈಪರ ರೆಡಿ ಹಣಗ ಏರಾಪೋದು ಅವೇನು ದೂರ ಮಲ್ತಾರೆ ಇಂಚಿನ ಒಂಜಿ ಪಕ್ಷ ಇತ್ತಿನ ಈ ದೇಶಡು ಅವು ಬಿಜೆಪಿ ಪಕ್ಷ ಅಂದ್ಯಾನು ಹೆಮ್ಮೆಡೆ ಪಣಿಯರ ಇಷ್ಟಪಡ್ಪ ತೊಟ್ಟಿಗೆ ನಮ್ಮ ರಾಜ್ಯದ ಸರ್ಕಾರ ಇನ್ನು ನಿಕ್ಕಲು ಮಾತ ಬುಡ್ದು ಅಂಗವಿಕಲರಿಗೆ ವಿಧವೆ ವೇತನ ಸಂಧ್ಯಾ ಸುರಕ್ಷಾ ಇಲ್ಲಿ ಜಾಂದನೆ ಕೊಂಚ ಇಲ್ಲಿ ಪ್ರತಿ ಒಂಜಿ ಕೊರಂದೆ ನಿಕ್ಕಲು ಜನಕ್ಕಲೇನು ಮಂಗ ಮರಳು ಮಲ್ಪನ್ನು ದಯಮಾಡ್ತದ್ದು ಉಂಟಾದು ಜನಸಾಮಾನ್ಯರಿಗೆ ಬೋಡಿತ್ತಿನ ಒಂದು ಯೋಜನೆಯನ್ನು ಕೊನರ್ದು ಆ ಜನಸಾಮಾನ್ಯರು ನೆಮ್ಮದಿಯ ಬದುಕುನಂಚಿನ ಕೆಲಸನು ನಿಕ್ಕಲು ಮಲ್ಪಲೆ ಬಂದದ್ದು ಬಿಜೆಪಿ ದಕ್ಕಲಿಗೆ ಒಂದು ಸವಾಲನ್ನು ಪಾಡೊಂದು ಇನಿ ಮಾತ ಜಾತಿ ಧರ್ಮದಕ್ಕಲು ಒಗ್ಗಟ್ಟಾದು ಈ ಭವ್ಯ ಭಾರತನು ನಮ್ಮ ನನಾತ್ ಗಟ್ಟಿ ಮಲ್ಪುಗ ರಡ್ಡು ಜನ ಈ ಸರ್ತಿ ನಮ್ಮ ಶಾಸಕರು ಖಂಡಿತವಾದ ಈ ರಾಜ್ಯಡು ರಡ್ಡು ಶಾಸಕರನ್ನ ಐನಾತ್ ಬೇಗ ಆಯ್ಕೆ ಆಪೇರು ರಡ್ಡು ಕ್ಷೇತ್ರಡ್ಲ ಕಾಂಗ್ರೆಸ್ ಪಕ್ಷ ಅತ್ಯಂತ ಬಹುಮತೋಡು ಗೆಲ್ಪೋರು ಪಣಂದು ನಮ್ಮ ಡಿ ಕೆ ಶಿವಕುಮಾರ್ನ ಈ ಸರಿ ಹತ್ತಿ ಕರಿಸರಿ ಎಂಕಲ ಸರ್ಕಾರ ಒಪ್ಪುನಗಲ ಸನಾತನ ಹಿಂದೂ ಧರ್ಮಡು ಪವಿತ್ರವಾಯಿನ ಹಿಂದೂ ಧರ್ಮಡು ಮಹಾಲಕ್ಷ್ಮಿ ಪೂಜೆ ಬಂದ ಪವಿತ್ರವಾಯಿನ ಒಂದು ಪೂಜೆ ಆ ಮಹಾಲಕ್ಷ್ಮಿ ಪೂಜೆಯನ್ನು ಡಿ ಕೆ ಶಿವಕುಮಾರ್ನ ಇಲ್ಲಡ ಮಲ್ಪರೆ ಬಿಡಿಸಿದ್ದಾರೆ ಈ ಬಿಜೆಪಿ ದಕ್ಕಲು ಉಂದುಲ ಒಂಜಿ ನಿಖಲ್ನ ಹಿಂದುತ್ವನ ಅಂದು ಯಾನಕೇನ್ಯಾರ ಭಯಪ್ಪೆ ಆ ಮಹಾಲಕ್ಷ್ಮಿ ಪೂಜೆದಾನಿ ಡಿ ಕೆ ಶಿವಕುಮಾರ್ ಇಲ್ಲಡು 20-30 CBI ಈಡಿನ ಪೂರ ಪೊಗ್ಗಾದು ಅಕ್ಕಲಿಲ್ಲಡು ಪೂಜೆ ಕೂಡ ಮಲ್ಪಂದಿನ ಒಂಜಿ ಸರ್ಕಾರ ಈ ದೇಶಡಿತ್ತಿಂದ ಅವು ನರೇಂದ್ರ ಮೋದಿನ ಸರ್ಕಾರ ಬಣದೇನೆ ಹೆಮ್ಮೆಡು ಬಣದು ಒಂಜಿರಡ್ಡು ಪಾತ್ರದ ಅವಕಾಶ ಮಲ್ತು ಕೊಡ್ತಿನ ವೇದಿಕೆ ಇಡಿತ್ತಿನ ಮಾತ ಗಣ್ಯರನ್ನು ಮೂಲು ಸೇರಿದಿನ ಕಾಂಗ್ರೆಸ್ದ ಬಿನ್ಯರನ್ನು ಮೋಕೆಡೆದುಕೊಂಡು ಪಾತ್ರ ಅಂತೇವೆ. ಜೈ ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್. ಶೆಟ್ಟಿ ಅವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ನಾನು ಹಾರ್ದಿಕವಾಗಿ ಸ್ವಾಗತ ಮಾಡಿಕೊಂಡು ನಮ್ಮ ಕ್ಷೇತ್ರದ ಇಂಟೆಕ್ನ ಅಧ್ಯಕ್ಷರಾದಂಥ ಮನೋಹರ್ ಸ್ಟೇಟಿನ ಇಂಟೆಕ್ ಅಧ್ಯಕ್ಷರಾದಂಥ ಹರೀಶ್ ರಾವ್ ಅವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಸ್ವಾಗತ ಮಾಡಿಕೊಂಡು ಪಕ್ಷದ ಎಲ್ಲ ಈ ಒಂದು ಪ್ರತಿಭಟನಾ ರ್ಯಾಲಿಗೆ ನಮ್ಮ ಬೆಂಬಲ ನೀಡಿ ಬಂದಂಥ ಸಹಸ್ರ ಮಂದಿ ಕಾರ್ಯಕರ್ತರಿಗೂ ನಾನು ಮತ್ತೊಮ್ಮೆ ಸ್ವಾಗತ ಮಾಡಿಕೊಂಡು ಬಹುಶಃ ಮಹಿಳೆಯರ ಪರವಾಗಿ ವಿಧಾನಸಭೆಯಲ್ಲಿ ಧ್ವನಿ ಎತ್ತುವಂತಹ ನಮ್ಮ ಮಹಿಳಾ ನಾಯಕಿ ಶಕುಂತಲಾ ಶೆಟ್ಟಿ ಅವರು ನಿಮ್ಮನ್ನು ಉದ್ದೇಶಿಸಿ ಮಾಡ್ತಾರೆ. ಜಿಲ್ಲಾ ಕಾಂಗ್ರೆಸ್ಸಿನ ಪ್ರಧಾನ ಕಾರ್ಯದರ್ಶಿಗಳಾದಂಥ ನೀರಜ್ ಪಾಲ್ರವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ಕೂಡ ಸ್ವಾಗತ ಮಾಡಿಕೊಂಡು ಇನ್ನೋರ್ವ ಪತ್ರಿಕಾ ಕಾರ್ಯದರ್ಶಿ ನಮ್ಮ ಟಿ.ಕೆ. ಸುಧೀರ್ ಅವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ಕೂಡ ಸ್ವಾಗತ ಮಾಡಿಕೊಂಡು ಈಗ ಪನೀತ್ ಸ್ವರ పోతుండు పనితత్తు దింజ స్వర పోతుండు సంతోషాన్ని కోడెడు పక్క పోయిన స్వర ಬರಿಯರ ಬಡದು ಬಲೆ ಎಂದು ಬಂಡೇರು ಐಕು ಬಡದು ಅಲ್ಲ ಬರ್ಪುಣ ತೂಕ ಅಂದ್ ಬಣ್ಣದು ಇನಿ ಬೈದಿನಿ ಅವಲ ರಾಮನ ಜನ್ಮಭೂಮಿ ಇತ್ತನಂಚಿನ ಅಯೋಧ್ಯೆಡೆ ಒಂಜಿ ಪೊಣ್ಣನ ಬರ್ಬರ ಅತ್ಯಾಚಾರದ ಕೃತ್ಯದಾನ ನಮ್ಮ ದೇಶ ಪ್ರೇಮಗೂ ಮೂಲ ಮಣ್ಣ ಆಯ್ನಂಚಿನ ಹಬ್ಬಕ್ಕನ ಈ ಮಣ್ಣಡು ಪ್ರತಿಭಟನೆ ಮಲ್ಪೇರನ್ನು ಪನ್ನಾಗ ಬತ್ತು ಜಿಂಡ ಈ ಮಣ್ಣದ ಮಗಲಾದು ತಪ್ಪಾಪುಣೊಂದು ಸ್ವರ ದಾಂತನಲ್ಲ ರಡ್ಡು ಪಾತೆರಡು ಮಣ್ಣದು ಬೈದೆ ಮಾತೆರ್ಲ ಮೋದಿಯರ್ನ ಯೋಗಿನ ನೆರ್ನಾಗ ಹೆಂಗು ತೋಜುಂಡು ನೆರ್ಪಣಾಕಲಿಗೆ ಬಾಸೆಚ್ಚಿ ದಾಯ ಬಂಡ ಅತಿ ಇಲ್ಲಲ್ಲಿ ಪೊಂಜವೇ ಇಜ್ಜಾಂಡ పొన్ను జోకలేన బంగనే గొత్తిజ్జాండ ఆకలేని దాయనెరడు నమ నికులు కొనదు కుల్లాయినాకలు ನಮ್ಮ ಮಾತ ಬಂಗ ಗೊತ್ತಿತ್ತನಾಕಲ ಅಂಡ ಒಂಜಿ ಪೊಣ್ಣು ಪಂಡ ಒಂಜಿ ಆ ಪೊಣ್ಣಗೆ ಏತು ಬಂಗ ಉಂಡು ಅಂದ ಅಕ್ಲೆಗೆ ಅರ್ಥ ಆಪುಂಡು ಒಂಜಿ ವರಿ ಮದ್ಮೇಪಿ ఆయన ಬಿಡದಿನ ದುಂಬಾಯಿ ಗೊತ್ತು ಪೂಜಿ ಆಳು ಒಂಜಿ ಬಾಲೆಗೆ ಜನ್ಮ ಕೊರ್ನಾಗ ఆయన ತಿಗಲೆ ಡಬ ಡಬ ಬಂದ್ಪುಂಡು ಅಂಚನೆ ಆಗೊಂಜಿ ಪೊಣ್ಣು ಬಾಲೆ ಬಿಟ್ಟುಂಡು ಆ ಬಾಲೆಗೆ 10 ವರ್ಷ ಕರಿನ ಗಂಬಿಯಾಗ ಶಾಲೆಗೆ ಪೋಯಿನ ಕೂಡ ಬರ್ಪುಣ ಇಜ್ಜ ಅಂದು ಪೋಡಿಗೆ ಶುರು ಆಪುಂಡು ಈ ನಮನೆ ಸಂಸಾರ ಇತ್ತನಾಯನ ಇಲ್ಲಲ್ಲ ಆಪುಂಡ ತಂದೆ ಏರ್ಲ ಇಜ್ಜಂದನ ಆಕ್ಲೇನು ಕುಲ್ಲ ಎರಡ ಆಕ್ಲೇನು ನೆರ್ದು ದಾದ ಮಲ್ಪೆರಂಡು ಬೇಜಾರ ರಾಮನ ಮಂದಿರ ಕಟ್ಟಗಾಂದು ಪಂಡದು ಶಿಲಾನ್ಯಾಸ ಮಲ್ಪನಾಗ ನಿಖಲೆಗೆ ಎತ್ತು ಸಂತೋಷ ಹಣ ಗೊತ್ತುಚ್ಚಿ ಎಂಕ ಉಡಲ್ ದಿಂಜಿದು ಬತ್ತಣೆ ರಾಮಗೊಂಜಿ ಜನ್ಮಭೂಮಿ ಆಪುಂಡು ದೇಶನೇ ರಾಮರಾಜ್ಯ ಆಪುಣಂದು ನೆನೆತ್ತಂಡ ಆದು ಆದಿಮೂಜಿ ದಿನ ಆತಜ್ಜಿ ಪೊಣ್ಣು ಮಗಲೇನು ಬರ್ಬರ ಅತ್ಯಾಚಾರ ಮಲ್ತೇರು ಕಾಮುಕೇರಂದಿಲೆ ಅತ್ಯಾಚಾರ ಮಲ್ತೇರು ಬಿಡ್ದು ಗೊತ್ತೇರು ಅಲ್ಲ ನಾಲೈ ಕಟ್ ಮಲ್ತೇರು
ಕೈ ಕಟ್ ಮಾಡ್ತೇರಿ, ಸೊಂಟ ಬಲ್ತೇರಿ, ಅಕೆರಿಗೆ ಅಲ್ಲಿನ ಜೀವ ಪೂರ ಪೋತುಂಡ ಇಜ್ಜ ಐದು ದುಂಬು ಸರಕಾರದ ಅಧಿಕಾರ ನಕ್ಲೆ ಆ ಪೆಟ್ರೋಲ್ ಮೈತದ ಕೆರಿಯರ್ ಯಾನ ಆ ಪೆಟ್ರೋಲ್ ಮೈತರ ಕಲೆಡಲ್ಲ ಸರಕಾರಡಲ್ಲ ಕೆನ್ನಿ ನಿಖಲೆ ಇಲ್ಲದ ಮಗಲೇನು ಅಂಚ ಮಲ್ತನ ನಿಖಲು ಮನಿ ಪಂದೆ ಕುಲ್ವಾರ ನಿಖಲೆ ಇಲ್ಲದ ಒಂಜಿ ಪೊಣ್ಣನ ಏರೋಕೊನೋದು ಅತ್ಯಾಚಾರ ಅಂತದ ಪದಿ ಪದಿ ಬೈಪ ಹೆಣ್ಣಂದಾಣ ನಿಖಲು ಕಾಕಿ ಬಾಡ್ನಕ್ಲು ಮನಿ ಪಂದೆ ಕುಲ್ವಾರ ಅಂಚಂದ ಏನು ಪೊಲೀಸ್ ತಕ್ಷಣ ಪೂರ ನಿರ್ಪುಜಿ ಮುರಾಣಿ ವಿನೋದ್ ರೆಡ್ಡಿನ ಅತ್ಯಾಚಾರ ಮಲ್ತನಾಯನ ಪೋದು ಅಪಗನೆ ಗುಂಡುವಾರ್ದು ಕೆರಿಯರ್ ಅತ್ತ ಹ್ಯಾಟ್ಸಪ್ ಅನ್ಪೆ ಅಂಚಿನ ಪೊಲೀಸ್ ಅಧಿಕಾರಿಗೆ ಆಂಧ್ರಾಡ್ ನಿಜವಾದ ಕಾನೂನು ಕೈ ಗೆತೋ ನಾವು ತಪ್ಪು అయిన ನಮ್ಮ ಮಾತೆರ್ಲ ಒಪ್ಪೋಡಿ ಆಂಡ ಒಂಜಿ ಪೊಣ್ಣು ಮಗಲೇನು 4 ಜನ ಅತ್ಯಾಚಾರ ಮಲ್ತನ ಅಕ್ಲಿಗೆ ಕಾನೂನು ಏಪನೋ ತಿಕ್ಕುನಿ ಎಂಕ್ ಕೂಡ್ಲೆ ಅನ್ಕೊರ್ಡೆ ಅನ್ ಸಸ್ಪೆಂಡ್ ಅಂಡಲ್ಲ ಅವು ಇಲ್ಲಡೆ ಪೋಂಡಲ್ಲ ಒಂದು ಮಲ್ತಾರತ್ತ ಅಂಚಿನ ಅಧಿಕಾರಿಗೆ ಹ್ಯಾಟ್ಸಪ್ ನಮ್ಮ ಮಾತ ಪೊಂಜೇನ ಹಾಕಲ್ಲ ಇನ್ನು ನಿಕ್ಕಲು ಕಾಂಗ್ರೆಸ್ ತಗಲೇ ಇದ್ದಾರಂದು ಬೈದಾರೆ ನಮ್ಮ ಉಡಾಲ್ಡು ನಂಗೆ ಬೇನೆ ಪುಟ್ಟುಡು ಓಲೋವರ್ತಿಗೆ ಅನ್ಯಾಯ ಆತಂಡು ಆಳು ಪದ್ಮನಾಭೇರು ಬಂದ್ಲೆಕ್ಕ ಯಾನ್ ಬಂದ್ಬಿಣಿ ಆಳು ಒವ್ವೋ ದಲಿತ ಪೊಣ್ಣೊಂದು ಯಾನು ಬೈದನ್ನೇ ಅತ್ತು ಆಲೊಂಜಿ ಈ ದೇಶದ ಪೊಣ್ಣು ಮೂಲು ಈ ದೇಶದ ಅಧಿಕಾರ ಬತ್ತನಾಗ ಪೊಂಜವೊಂದು ಬಂದು ಪೂಜೇರು ಪೊಣ್ಣೊಂದು ಬಂದು ಪೂಜೇರು ಮಾತೇರೇ ಲೆಪ್ಪೇರು ಮಾತೆರ್ಲ ಅದು ಪೋಯರತ್ತ ಒಲ್ಲರು ನಿಕಲ ಮಾತಾ ದಿಗಡ ಆಪಣು ಮಾತಾ ರಾಜ್ಯೋಡ ಆಪಣು ಕಣ್ಣಿಗೆ ಕುಂಟು ಕಟ್ಟದು ಕುಲ್ಲುದರತ್ತ ದಾಯಿ ಬಾಯಿ ಬಿಡುಪಿದ್ದಾರೆ ಸರ್ಕಾರ ನಾನೇ ಪಾತೆರುವೆಂದು ದಾಯಿ ಪಾತೆರುಜಾರೆ ಈ ದೇಶಡು ಎಂಕ ರಾಮಾಯಣ ಎಂಕಲ್ ಶಾಲೆಡು ಓದನಾಗ ಒಂಜಿ ವಾಕ್ಯ ಓದನ ನೆನಪುಂಡು ಸೀತೆ ಬನ್ಪಾಲ್ ಯಾನು ಪೊಣ್ಣಾದ ಪುಟ್ಟನೇ ತಪ್ಪಾದ ಎಂಕ್ ತೋಜುಂಡು ಒಂದು ಏಪ ಅನ್ಯಾಯ ಮಲ್ಪಂದೆ ಕಾಡಿಗೆ ಫೋನಾಗ ಇನಿ ಎಂಕ್ ತೋಜುಂಡು ನಮ್ಮ ಈ ಭಾರತಡು ಪೊಣ್ಣಾದ ಪುಟ್ಟನೇ ತಪ್ಪ ದಾಯತೊಲೆ ಗೋಹತ್ಯೆ ಆಪಣದು ಮನ್ಪ ಗೋವು ಏರು ಪೊಣ್ಣು ಗೋವು ಹತ್ಯೆ ಮಲ್ಪಣಗ ನಂಗೆ ಭಾರಿ ಸಂಕಟ ಆಪಣು ಕಾನೂನು ಕೊಂಡ್ರಗಾಂದ ಆಪಣು ಮಲ್ಪಲೆ ಆ ಗೋವನ್ನು ಮಾರು ಎತ್ತ ಆನ ಮಿತ್ತಲ ಮಾಡ್ಲೆ ಕೇಸ್ ಅವು ಮಲ್ಪಿಜಾರು ಯಾನು ಮಾರನ ತಾಯಿ ಕೊನದು ಕೆರ್ಪುನಿ ಅವು ದಾಯಿ ನಂಗೆ ಗೊತ್ತಾ ಪುಜ್ಜಿ ವನ ನಮ್ಮ ಇಡೀ ಪ್ರಕೃತಿಯಿಂದ ಬನ್ಪ ಪ್ರಕೃತಿ ದೇವಿಯಿಂದ ಬನ್ಪ ಐನು ಇಡೀ ಕರ್ತವನು ಪುಣ್ಯಟ ನಮ್ಮ ಏರ್ಲ ಪೂಜೆರಿ ಅಧಿಕಾರಲ ಪೂಜೆ ಊರ್ದಾಯಲ ಪೂಜೆ ಅಕೇರಿಗೆ ಬರ್ಸ ಇದ್ದಿ ಮರ ಇದ್ದಿ ಮರ ಒಡೆ ಹೊತ್ತು ನಮ್ಮನೇ ಕಂಡದು ಮಾರ್ದ ದಾನೆ ಮಾಡ್ತಾರೆ ನಿಖಲು ಅಪ್ಪಾಗ ಈ ದೇಶಡು ದೇವಿ ದೇವಿಯಿಂದ ಬಾಯ್ಡು ಬಂದ್ಪಾರೆ ಆ ದೇವಿಲೇನು ಪೂರ ಮುಗಿಪಾರೆ ಬಂದಲೇ ಅನ್ ಪನ್ಪೆ ನಮ್ಮ ಐತ ವಿರೋಧ ಧಿಕ್ಕಾರ ಬಾಂಡ ಆಪುಚಿ ನೆಕ್ಕ ಬಲವಾಯಿನ ಕಾನೂನು ಬರಡು ಏರೋ ಒಂಜಿ ಸಮುದಾಯ ಪೊಣ್ಣುಲೇನು ಮುಟ್ಟಿಯಂಡ ಸೂವೇ ಕೊರಡು ನಾಯಿ ಆಯೆ ಈ ದೇಶನ ಹಾಳು ಮಲ್ಪೆರೆ ಇತ್ತನಾಯಿ ಬಿಯೇ ಮುರಣಿದಾಯಿ ಕೈನು ನಾಲೈನು ಪೂರ ಕಟ್ತೆತ್ತ ಆಯೆ ದೇಶನ ಉದ್ಧಾರ ಮಲ್ಪನೆಯನ ನಮಕ್ಕೇನು ಅನ ನಮಕ್ಕೇನು ಜಾ ಅಕಲ್ ಮನಿ ಪೂಜೆರು ಈ ದೇಶದ ಪೊಣ್ಣುಲು ಲಕ್ಕುದುಂತೋಡು ನಂಗೆ ಪಾರ್ಟಿ ಮುಖ್ಯತ್ತೆ ಅಧಿಕಾರ ಮಲ್ಪಣಿ ಎಲ್ಲ ಯಾನು ಎಮ್ಮೆಲ್ಲೆ ಅಣ್ಣ ಯಾನು ಎನ್ನ ಜೋಕಲೆಗಾಣ ನಿಕ್ಲೆಗದ ಆಲಜ್ಜಿ ಊರುಗಲ ಉಪಕಾರ ಮಲ್ತೇಣ ಊರೆಡ್ಡಾವು ಕಾದರ್ ಗೆಲ್ತೇರಣ್ಣ ಕಾದರ್ ಮಂತ್ರಿ ಅವೇರು ಅವು ನಿಕ್ಲೆಗದಲ್ಲ ಎಡ್ಡ ಕೆಲಸ ಊರುಗಾವು ಆಂಡ ನಮ ಸರಿ ಬೋಡುಂದು ನಮ ಸರಳ ಕಾವಡು ನಮ ಹೋರಾಟ ಮಲ್ಪಡು ಏರು ಪೊಣ್ಣುಲೇನ ಅತ್ಯಾಚಾರ ಮಲ್ಪೇನ ವಾ ದುಷ್ಟರು ಬಲಾತ್ಕಾರ ಮಲ್ಪೇರ ಸಾರ್ವಜನಿಕವಾದ ಹಾಕ್ಲೇನು ಗಲ್ಲಿಗೆ ಬಾಡೋಡು ಸಂದತ್ತು ಯಾಂದೇನು ಅಧಿವೇಶನ ಪಂಡದಿತ್ತೆ ದಯಮಂಡ ಕಾನೂನುಡು ಪೂರ ಉಂತಾಯರ ಆಪುಜಿ ನಂಗೆ ಗೊತ್ತುಂಡು ಅಣ್ಣ ದಾಯಿ ಸ್ವಾಮಿ ಅರಬ್ ರಾಷ್ಟ್ರಡು ದಯ ಆಪುಜಿ ಅರಬ್ ರಾಷ್ಟ್ರಡು ದಯ ಆಪುಜಿ ಕಾನೂನ್ದ ಪೋಡಿಗೆಜ್ಜ ನಮ್ಮ ಮಕ್ಕಳೇ ಹೋದ ಅವಳು ತಕ್ಕ ಅತ್ಯಾಚಾರ ಅಲ್ಪಜೇರಿ ಈಡ ಬತ್ತಿ ಬಟ್ಟಿಗೆ ಹಾಕ್ಲಿ ಪೊಣ್ಣನ್ ತೂನಗ ಮರಳು ಸುರ ಪಡತ್ತ ಆ ಮರಳು ದುಬೈಡು ಓಡಬೋತನು ಅರಬ್ ರಾಷ್ಟ್ರಡು ದಯ ಇಜ್ಜಿ ಆ ಮರಳು ಬಿಡ್ಪಾಡ ಅಂಡ
ಸಾರ್ವಜನಿಕವಾದ ಗುಂಡೇಟು ಕಲ್ಲೇಟು ಪೂರ ಪಾಡ್ದು ಐದು ಬೊಕ್ಕ ಹ್ಯಾಂಗ್ ಮಲ್ಪಾಡು 4 ಜನ ಮಲ್ಪಿ ಲೋಕ ನೀಡಿ ಬಿಡ್ಸಿ 4 ಜನನ ಹ್ಯಾಂಗ್ ಮಲ್ಪಿ ಒತ್ತೆ ಒರಿಯೇ பொண்ணுலேன்னு ஓர கண்ணெடுத்து ஏர்ல போடுத்தோன்னு கொண்ட கானூனு நிகழக தல்லாக்கு மல்பாரு ஒக்கொஞ்சக்கு மல்பாரு நெக்க தாய மல்பாரு ஆப்பிஜி ಸುಗ್ರೀವಾಜ್ಞೆ ದಾಯ ಮಲ್ಪೇರ ಆಪಿಜಿ ಪೊಣ್ಣುಲೇನು ಅತ್ಯಾಚಾರ ಮಲ್ತನ ಗಲ್ಗ ಬಾಡ್ದ ಅವೇ ಪೆಟ್ರೋಲ್ ಮೈತು ಕೆರಳೆ ತುಕ ಯಾನು ಒತ್ತಾಯ ಮಲ್ಪುನಿ ಪೊಣ್ಣುಲು ಸ್ವರಲ ಕಾಲೆ ఏరు అన్యాయం మల్పేనా ఏరు పొన్నులేనే పొన్నులు మల్పే ఇంకా అధికారులే నక్లేనాలో వరోర తోజుని ಎಲ್ಲ ಹಕ್ಲೆ ಜೋಕ್ಲೆ ಅನ್ನೋ ದುಂಬರ ಯಾನು ಈ ಬಹುಶಃ ಈ ಜಿಲ್ಲೆಡೆ ಮಾತ್ರ ಜಾತಿದ ಪೊಣ್ಣುಲೆಗೆಲ್ಲ ಹೋರಾಟ ಮಲ್ತೆ ಕೃಷ್ಣನ್ ಬಣ್ಣ ಮಲ್ತೆ ಶಮೀಮ ಮಗ ಮಲ್ತೆ ಸೌಜನ್ಯ ಮಲ್ತೆ ಸೌಮ್ಯ ಮಲ್ತೆ ಮಾತೆರೇನೆಟ್ಲ ಹೋರಾಟ ಮಲ್ತೆ ಒಂಜಟೆಂಕ್ ಪೊಲೀಸ್ ಹಾಕ್ಲೇ ಅಂಡೀರು ಸೊಕ್ಕೊಕ್ಕ ಇರುವಂತ ಅವಡೊಂದು ಯಾಮಂಡೆ ಅಣ್ಣ ನಿಕ್ಲೆಡಕ್ಕೇಂದು ಬೈದನೆ ಅತ್ತೆಯನ್ನ ಉಡಲ್ಡಕ್ಕೇಂದು ಬೈದನೆ ಅಣ್ಣ ಎಲ್ಲ ಈರೆ ಮಗಲಿಗೆ ಆಂಡಲ ಬರ್ಪುಣಿಂದೇ ಸಕ್ಕೊಕ್ಕ ಕಾಕಿ ಬರ್ಪುಜುವಂತೆ ಅವೇ ಅಧಿಕಾರಿಡ ಈರ್ನ ಮಗಲಿಗೆ ಆಂಡಲ ಈರೊಟ್ಟಿಗೂ ಕಾಕಿ ಬರ್ಪುಜಿ ಸಕ್ಕೊಕ್ಕೇನೆ ಬರಡಾತೆ ಅಂದೆ ಲಕ್ಕಿ ಪೊಣ್ಣಲೆಗೆ ನಂಗೆ ಇನಿ ನಮ್ಮ ವಿರೋಧ ಪಕ್ಷ ಅನ್ನೋ ಹೋರಾಟ ಮಲ್ಪ ಏರ್ಲ ಸ್ವರ ಲಕ್ಕಾವನ್ನು ನೀಟು ಮಲ್ಪ ನಮ್ಮ ಸ್ವರ ಲಕ್ಕಾಗ ದೇಶದ ಪುಣ್ಯನಾಕಲು ಒಟ್ಟುಗಾಕ ಕಾನೂನು ಬಿಗಿ ಮಲ್ಪಾಗ ಪೊಣ್ಣುಲೆ ರಕ್ಷಣೆನೆ ನಿಗಲೆಗೆ ಮಲ್ಪಾರ ಆಪುಜತ್ತ ಎಂಕಲು ಮಲ್ಪ ಅಂದು ಬಂಡದು ಪನ್ಕ ಕೊರಡು ನಂಗೆ ಪೂರಾ ಜನ ಕೊಂಜೊಂಜಿ ಗನ್ ಲೈಸೆನ್ಸ್ ಏರು ಬರ್ಪೇನ ನಮ್ಮನೆ ಅನ್ಪಗ ಗುಂಡು ಡಮ್ ಡಮ್ ಮಲ್ಪನಗ ಕೇರಳ ಬರ್ಪಿಜೇರು ನಂಗೆ ಕಾನೂನು ಬಿಗಿ ಬರೋಡು ಜನಕ್ಕಲೇಡ ಪ್ರಜ್ಞೆ ಬರೋಡು ಪೋಡಿಗಾವಡು ಕಾನೂನುದ ದಾಯ ಮಾಸ್ಕ್ ದಾಲ ದೀತಿಯಲ್ಲಿ ಮಾಸ್ಕ್ ಪಾಡ್ಜಿನ 1,000 ದಂಡವಾಡ್ಬೇರೆ ಅನ್ನಗ ಮನದಾನಿ ಮರತ್ತನಲ್ಲ ಪೋದು ಮೆಡಿಕಲ್ ಉಂತಾದು ಕಟ್ಟೊಂದು ಪೋಪೇರತ್ತ ಎಂಚ ಪೋಡಿಗೆ ಇದ್ದ 1,000 ಪೋಡಿಗೆ ಉಂಡಿಗೆ 1,000 ಜನ ತಂದಾಡಿಟ್ಟು ಗುಂಡು ಬಾಡ್ದ ಹ್ಯಾಂಗ್ ಮಲ್ತದ ಕೆರ್ಪೇರ ಅನ್ನಗ ಪೋಡಿಗೆ ಬರ್ಪುಜ ಪೋಡಿಗೆದ ಕಾನೂನು ಕೊಂಡೆ ಬಂದುಲೆ ಆತ ಮಾತ್ರ ಅತ್ತೆ DKCನು ಲೈಪಾಡಿಯರು ಅಕ್ಕಿಲೇನು ಪತ್ತೆ ರುಚಿ ಕಂಡನೆ ಮಲ್ಪೆ ಬೇಜಾರಾಪುಂಡು ಗ್ರಾಚಾರಾಡು ಪುಟ್ಟಿದೇರಾರು ಇಂದು ಈ ಕರ್ನಾಟಕ ಒವ್ವೇ ಓಟು ಬರಡು ಓಟು ಬರ್ಪುಣ ಅನ್ನಾಗ ಬೇರೆನಾಡು ಇಡಿ ಐಡಿ ಒಯ್ಡಿ ಪೂರ ಓಡಿ ಬರ್ತದು ಮೇರೇನು ಲೈಪಾಡಿಯಾರೆ ತೂಪೇರು ಬರಡು ಕಾನೂನು ಆಕ್ಳಿಗೆ ಮಾತ್ರ ಕಾನೂನು ದಾಯೆ 89 ಇಸವಿ ಹಿಡಿದು ಇಂಚೆ ಮಂತ್ರಿ ಆಯಿನಾರಂದು ತೂದು ಎಂಕ್ ತೋಜುಂಡು 89 నుంచి ಮಂತ್ರಿ ಅತೇರಿಯಾನು ವರಲ ಇದೆ ಅಂತ ಸಂಕಟ ಆಪುಂಡು ಆಂಡ ಎಂಕೆನ್ನೆ ನಮ್ಮನೆ ಜಿಲ್ಲೆಡು ಮೊಕ್ಕಲೇನ ಈತು ಜನ ಉಳ್ಳೇರು ದೆಪ್ಪಾಡು ನಿಕ್ಕಲು ಬಣ್ಣಾಗ 3 ಎಕರೆ ಜಾಗ ಎತ್ತನ ಹಾಕ್ಲಡೆತ್ತೆ 3,000 ಎಕರೆ ಜಾಗ ಎಂಚ ಬತ್ತನು ಕೇನಾಡು 4 ಜನ BJP ದಾಗ್ಲೇನು ಕೇನಾಡು ಯಾನು ಒತ್ತನ್ವೆ ಸರ್ಕಾರ ನ್ಯಾಯಬದ್ಧವಾಗಿ ನಂದು ಒತ್ತನ್ವೆ ನಿಕ್ಲೇನಲ್ಲ ಒಂಜಿ 4 ಜನ ತೂಲೆ ಬೇರೇನು ಲೈಪಡಿ ಬೇಜಾರಚ್ಚಿ ನಿಕ್ಲೇನಾಕ್ಲೆ ನೀನು ಮೇರೆ ಬಿಡೊಂದಾರು ಎಂಕ್ಲೇನಾಕ್ಲೆ ನೀನು ಪತ್ತೆರೆ ಬಿದ್ದಾಡ್ದಾರು ಅಂಚಾಯನಿಟ್ಟು ನಿಕ್ಲೆಗೆ ಬಿರೇಲು ತೋಜಾದು ಪನ್ಪುಣಂಚನ ಸ್ಥಿತಿ ಎಂಕಲೆಗೆ ಬೈದಂಡು ನಿಕಲು ಉಲಾಯಿ ಪಾಡ್ಯಾರಡಲ್ಲ ಎಂಕಲು ಗೆಂದಿಲೆ ಕನಿ ಅಂಚನೆ ಬುಡಿಯಾರಡಲ್ಲ ಎಂಕಲು ಗೆಂದಿಲೆ ಕನಿ ಜನಗಳಿಗೆ ಗೊತ್ತಾತಂಡು ಓಟು ಬನ್ನಾಗ ಮೊಗಲೇನ ಈಡಿ ಇಜ್ಜಂಡ ಬಿಟ್ಟು ಬಿಡಿ ಎಂದು ಐಕ ಬಡಾದು ನಮ್ಮ ಮಾತೆರ್ಲ ತೆರಿಪಾವಡೆ ಜಾಯಿನಕ್ಲೆಗೆ ನಿಗಲು ಕಾಂಗ್ರೆಸ್ ಕೈತಲ್ಲ ಇಲ್ಲದ BJP ದಾಕ್ಲೆಡ್ ಒಂಜಿ ಪ್ರಶ್ನೆಗೇನಿ ನಮ್ಮೂರುಡು ಮಸ್ತ್ ಜನ ಎನ್ನ ಪುತ್ತೂರುಡ್ದೇ ತೋನಿ ಮಸ್ತ್ ಜನ ಅಲ್ಲೇರ ಹಣ್ಣು ಪೊಣ್ಣು ಪೂರ ಶೋಭನ್ ಕೇನಾಡು ಮಕ್ಕಳು ಯಾನು ಪುದರ್ ಪನ್ಪುಜಿನ ಗುಲ್ಲೆ ಕೇನಾಡು ಸದಾನಂದೇರ್ನ ಕೇನಾಡು ಏನಲ್ಲ ಕೇನಾಡು ಮಾತೆರೆನ್ ತೂವಾಡು ಎರಡೇ ತುಂಡು ಗುಟ್ಟು ಗೊತ್ತಾಪುಜ ಒಲ್ತು ಬತ್ತನದ ಅಕ್ಕಡಕ್ಕೆ ನೇರೆ ಮಕ್ಕಳಿಗೆ ಬಾಯಿಜ್ಜ ಅಂಚಾನಿಟ್ಟು ನ್ಯಾಯ ಮಾತೆರೆಗೆಲ್ಲ ಒಂಜಿ ತಕ್ಕಡಿ ಒಂಜೇ ಲೆಕ್ಕ ತೂಕನ ಮಾತ್ರ ನ್ಯಾಯದ ತಕ್ಕಡಿ ಅನ್ಪುಣಿ ಈ ಜನ ಮೋಸದ ತಂಕಡಿ ಅನ್ಪುಣಿ ನಿಗಲು ಮೋಸದ ತಂಕಡಿ ಆವರ್ಚಿಂದ ಎನ್ನ ಬೇಡಿಕೆ ಐದು ಪಕ್ಕ ಬಂದಲೆ ಇತ್ತೆ
ರೈತ ವಿರೋಧಿ ನೀತಿಯಿಂದ ಮುರಣಿ ಹಿಡಿದು ಬೊಕ್ಕ ಸುಗ್ರೀವಾಜ್ಞೆ ಏನು ಎಲ್ಲಿಯ ನಡತನ ಕತೆ ಜಿಲ್ಲೆದೇನು ಬಂತೆ ಒರೆಯಾನು ಚೆನ್ನೈಗೆ ಟ್ರೈನ್ಡ್ ಪೋನಾಗ ಬೊಕೊಂಜಿ ಕುಟುಂಬ ಎನ್ನ ಎದುರು ಕುಲ್ದಿತ್ತಾರೆ ನಮ್ಮ ಜಿಲ್ಲೆಡು ಒಂಜಿ ಕಾರ್ಖಾನೆ ಬಂದಾಗ ಎಡ್ಡೆ ರೇಟ್ ಅಪಗ ಅಕ್ಲಿ ಅಕ್ವಾರ ಮಲ್ತನೆ ಇಟ್ಟು ಮೊಕ್ಕಲೆ ಜಾಗೆ ಪೋಪುಣಂದು ಭಾರಿ ಹೋರಾಟ ಮಲ್ತಿಯರಿಗೆ ಬೇರೆ ಪನಿ ಎದುರುಂತದ್ದು ಎಡ್ಡೆ ದುಡ್ಡು ತಿಕ್ಕೊಂಡು ಕೊರಕ ಬಂಡದು 6 ಎಕರೆ ಭೂಮಿ ಬೆರನಿತ್ತಡು ಈ ಜನತ ಕೊರಿಯರ್ ಪನಿ ದಿಂಜ ದುಡ್ಡು ತಿಕ್ಕೊಂಡು ಒಂಜಿ 5 ಸೆನ್ಸ್ ಜಾಗೆ ಕೊರ್ನೆಟ್ಟು ಇಲ್ಲು ಕಟ್ಟದು ಕುಲ್ಲಿಯರು ಊರುಡು ಗುತ್ತಿನಾರು ಅವಳು 5 ಸೆನ್ಸ್ದಾರು ಆಂಡಲ ಗುತ್ತಿನಾರನ ಮಗಲಿಗೆ ಪೊದು ಬತ್ತಂಡು ಬದಿ ಬಂಗಾರ ಮಲ್ಪಾಯರು ಮುಗಿಯರೆ ಸುರಾಂಡು ಸುರ ಆದಾದ ಒಂಜಿ 3 ಲಕ್ಷ ಒರಿದಾನಾಗ ಬುಡೆದಿಗೊಂಜಿ ಸೀಕ್ ಬತ್ತಂಡು ಸೀಕ್ ಬತ್ತದು ಕುಡ್ಲಾಡ ಆವಂದೆ ಚೆನ್ನೈಗೆ ಕೊನಪ್ಪನಾರು 6 ಕಣನೀರು ಇದು ಪಂಡನೆ 6 ಎಕರೆದ ದನಿಕೆ ಊರುಡೊಂಜಿ ಗುರ್ಕಾರಿ ಏರ್ಲ ಏನಡ ಕೇಂಡದ ಒಂಜಿ ಪಜ್ಜೆ ದೀಪುನಿ ಭೂಮಿನ ಕೊರ್ಕ ಗಲಾಟೆ ಬುಡ್ಚಿಂದು ಪಂಡೆ ಇನಿಯಕ್ಕ ಎನ್ನ ಬುಡೆದಿ ಸೌಖ್ಯ ಜಂಡಲ ಆಪೆದ ಇಲ್ಲಲ್ ಪೋದು ಬೆಂದದು ಆಯ್ತು ಎಂಗಲು ಬಂಜಿದಿಂಜವನ ಸ್ಥಿತಿ ಎನ್ನ ಮಗೆ ಬೇತೆದಿ ಕಡೆ ಪೋದು ಸಾಲ ಮಲ್ತದು ಈ ನಿಂಬಲಿಗೆ ಮರ್ದಗೆ ಗತಿ ಈ ಸ್ಥಿತಿ ಎಲ್ಲೆ ಭೂಮಿ ಮಾರ್ನ ಮಾತಾ ಬಂದುಲೆಗೆಲ್ಲ ಬರ್ಪುಂಡು ಏರೆಗೆ ನಮ್ಮ ಭೂಮಿ ಮಾರ್ದನ ಆಯನ ಇಲ್ಲಲೇ ನಮ್ಮ ಪೋದು ಬೇಲೆಗುಂತುನ ಕಾಲ ಬರುಂದು ಪನ್ಪುಣಿಗೆ ಬೋಡಾದೆ ಇನಿ ಕಾಂಗ್ರೆಸ್ ವಿರೋಧ ಮಲ್ಪುಣಿ ಈ ಕಾನೂನು ಬರಿಯರೆ ಬಲ್ಲಿ ಏಪ ಇಂದಿರಾ ಗಾಂಧಿ ಎಂಕ್ಲೆನ ಭೂಮಿ ಪೂರ ಪೋದೀನಿ ಎಂಕ್ಲು ಕಾಂಗ್ರೆಸ್ ಅಲ್ಲ ಅಂದುಮಾನಕ್ಕ ಎನ್ನ ಅಜ್ಜಿ ಮುಲ್ತಾರೆ ಅವ್ರ ಬಂಡಂದಿರು ಪೊಂಟೆನಗಳಿಗೆ ಅಧಿಕಾರ ಕೊರನೆ ಇಂಚನೆ ಪೂರ ಎಂಕ್ಲೇನೇನು ಹೋಯ್ತದೆ ಒಕ್ಕಲ್ ಕೊರಿಯರಿಂದ ನಿನ್ನೆಲ್ಲ ಹೋಗ್ತಂದು ಪೂರ ಜನ ತಪ್ಪೋತುಂಡು ಅಂಚ ಸತ್ಯ ನಮ್ಮ ಭೂಮಿಗೆ ಮಂಚಿ ಎಂಗಳಿಗೆ ಮಂಚಿಡ ಅಯ್ಯೋ ಮುಡಿ ಗೇಣಿದ ಭೂಮಿಯೇ ಹೋತುಂಡು ಅಪಕಾರ ಬಂಡಂತೀರು ಪೊಂಜನಗಳಿಗೆ ಅಧಿಕಾರ ಕೊರನೆ ಇಂಚನೆ ನೇರೆಗೆ ಇಂದಿರಾ ಗಾಂಧಿಗೆ ಆಣ ಎಂಕುಲು ಮೂಲೆ ಪೊರ್ಬೊಂದುಲ್ಲ ಆ ಭೂಮಿ ತಿಕ್ಕದಿ ನಿಮ್ಮಲ್ಲ ಜನ ಆಯ್ನಾಕಲ್ ಆಕಳೆ ಜೋಕಲೆಗಂತೂ ಎಂಗಲು ಓಲು ಇತ್ತಂದೇ ಗೊತ್ತುಚ್ಚಿ ಆಕಳು ಕೇಸರಿ ಪಾಡೋನೆಲ್ಲ ಧಿಕ್ಕಾರ ಪಾಡನೆಲ್ಲ ಬೊಕ್ಕ ಜೈಕಾರ ಪಾಡ್ನೆ ಇನಿ ಆಕಳೆ ಬಾಯಿ ಹಿಡಿದು ದಮ್ಮಿಚ್ಚಿ ಅಲ್ಲಿಗೆ ಅತ್ಯಾಚಾರ ಹತ್ತಿಗೆ ಕಡೆ ಕಾರು ಪನ್ನಾಗ ತೆಲಿಕೆ ಹಾಕ್ತಾನೆ ಅತ್ಯಾಚಾರ ಆಪಣವ್ರು ಮೊಗಲು ಬೋದು ಕಾತ್ಕೊಳ್ಲು ಬೇರ ಮಾತಾಡಿಕಲ್ಲ ಆಪಣ ಅಂತ್ಯಾರೆ ಈ ಜನ ಉತ್ತರ ಪ್ರದೇಶ ಹತ್ತಿಜಿಂದ ಮೂಲ ಬಂಟುನಿಗೆ ಕೂಡ ಒಂಜಿ ಅವು ನಮ್ಮಲ್ಲ ಉಂಡು ಏರ್ನನೋ ಮಗಲಿಗೊಂಜ ನ್ಯಾಂಡ ಅವು ಹಾಲು ಒಂತೆಂಚನೆ ಎಂದು ಅವು ಸುರುಟು ಹಾಲು ಒಂತೆಂಚನೆ ಎಂದು ಬೊಕ್ಕ ಮಾತೆರ್ಲಲ್ಲ ಅಂಚತ್ತಿಗೆ ಎಂದು ಅವು ಎನ್ನಾಂಡ ಮಾತ್ರ ಪತಿವೃತೆ ಎನ್ನ ಆ ಏರ್ನ ನಮ್ಮ ಇಲ್ಲಲ್ಲ ಅಣ್ಣ ಎನ್ನ ಬಾಲೆ ಅಂಚತ್ತಪ್ಪ ಏನು ಕಣ್ಣದಿರ್ತು ತೂಪುಜಿ ಐಕಾಣಂದು ಅಂಚಾಯ್ನಿಟ್ಟು ಬೊಕ್ಕೊರಿಯನ ಮಲ್ಪನಾಗ ಮನಿ ಪಂದೆ ಕುಲ್ಲಂಡ ಬತ್ತದು ನಮ್ಮ ಬಾಕ್ಲಿಲ್ಲ ಬರ್ಪುಣೊಂದು ತೆರಿಯೋನ್ಗಾದು ಪಂಡೊಂದು APMC ಒಂಜಿ ಎಡ್ಡೆ ವ್ಯವಸ್ಥೆ ಇತ್ತಂಡ ಐತು ಸರಕಾರಗೆ ಈತು ಪಾಲು ಸಾರ್ವಜನಿಕವಾಯಿನ ಈತು ಪಾಲು APMCಗೆ ಈತು ಪಾಲು ಪರ್ಸೆಂಟೇಜ್ ಉಂಡು 10%, 15%, 10% ಅಂದು ಅಂಚಾಯ್ನಿಟ್ಟು APMCD ನಮ್ಮ ಓಲೋ ಇಲ್ಲ ಕೃಷಿ ಮಲ್ತೊಂದುಪ್ಪನಾಗ ಅವಗಡ ಅದು ತೀರ್ನ ನಾಡ 1.5 ಲಕ್ಷ ಕ್ಯಾಸ್ಟ್ ಕೊರ್ಪುಣಂಚಿನ ಬೂರ್ದು ಪೆಟ್ಟಾಣ ನಾಡ ಒಂತೊಂತೆ ಸಹಾಯಧನ ಮಲ್ಪುನ ಇಂದು ಪೂರ ಆ ಸಹಾಯಧನ ಹಿಡ್ದು ಬತ್ತೊಂತುಂಡು ಈ ಕಾನೂನು ಪೂರ ತಿದ್ದುಪಡಿ ಆಯ್ನ ಹಿಡ್ದವರ ನನ್ನ ಸೈತನಲ್ಲ ಇಜ್ಜಿ ಬದುಕನಲ್ಲ ಇಜ್ಜಿ ಈ ಸ್ಥಿತಿಗೆ ಬೈದಂಡು ಅಂಚಾಯ್ನಿಟ್ಟು ರೈತರ ಭೂಮಿನ ಬಂಡವಾಳ ಶಾಹಿಗೆ ಮಾರುಣಿಕ್ಕೆ ನಮ್ಮ ವಿರೋಧನ ನಮ್ಮ ಗಟ್ಟಿಯಾದ ಪಾತೆರಡು APMCನ ಮುಚ್ಚುನಂಚಿನ ನೆತ್ತ ವಿಚಾರವಾದ ಮಾತೆರ ಲಕ್ಕದೊಂತೋಡು ಪಂಡದು ಬಹುಶಃ ಮಾತೆರೆಗಳ ಇನಿ ಅವಕಾಶ ಬೈದಂಡು ದಲಿತ ಬಂಧುಲು ಭಾರಿ ಎಚ್ಚರಿಕೆ ಮಾತೆಲ್ಲ ಅನ್ಬಿಡಿ ದಲಿತ ಪೊಣ್ಣ ಇನೇಟು ಅತ್ತು
ದಲಿತ ಪೊಣ್ಣಾವಡು ಬಲಿತ ಪೊಣ್ಣಾವಡು பொண்ணு பொண்ணு ஆனா దళితర్ లక్కోడు నికలే గొత్తావడు దళిత పಣ್ಣಗ అన్యాయ ಆತನಿಂದ ಕೇಸರಿ ಬಾಡೊಂದು ದಾಯಮನಿ ಬಿಜರ ಅಕಲ ದಲಿತರೇ ದಲಿತರ ಇಜ್ಜರ ಇಟ್ಲು ಮಾತೆರ್ಲ ಲಕ್ಕದ ಪಾತೆರ್ನ ಮಾತ್ರ ಆಪುನಿ ಮಾತೆರ್ ಒಂಜಾದು ದೇಶಗೂ ಅನ್ಯಾಯ ಆಪನಂಚಿನ ಸ್ಥಿತಿ ಬಂದಾಗ ದೇಶದ ಜನಕಲಿಗೆ ರಕ್ಷಣೆ ಇಜ್ಜಿಂದ ಆಪನ ಸಂದರ್ಭ ಬಂದಾಗ ಮಾತೆರು ಒಂಜಾದು ಹೋರಾಟ ಮಲ್ಪುಗ ಮಾತೆರೆ ಒಟ್ಟುಗು ಎಂಕುಲ್ಲ ಉಲ್ಲ ಬೇನೆ ತಿಂದನ ಹಾಕಲಿ ಒಟ್ಟುಗು ಎಂಕುಲ್ಲ ಉಲ್ಲ ಅಂದು ಪಂಡೊಂದು ಮಾತೆರೆಗಳ ಸೊಲ್ಮೆಲು ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾಯಿನಂಚಿನ ಸಂತೋಷ್ ಕುಮಾರ್ ಶೆಟ್ರಿಗೆ ಈ ಒಂಜಿ ಪ್ರತಿಭಟನೆ ಯುವ ಇಂಟಕ್ರ ನೇತಾರ ನಕ್ಲೆಗೆ ಒಂದು ಅವಕಾಶ ಮಲ್ತು ಕೊರ್ನೇಕ್ ಕೃತಜ್ಞತೆಯನ್ನು ಸಲ್ಲಿಸವೆ. ಇತ್ತನೆ ಮಾಜಿ ಶಾಸಕರು ಮಸ್ತ್ ಪಾತಿರಿಯರು ಎರಡು ದುಂಬುಲ ಮಸ್ತ್ ನಾಯಕರು ಪಾತಿರಿದ್ದಾರೆ ಅಂಡ ಒಂಜಿ ವ್ಯಕ್ತಿಗೆ ನಲ್ಪನಿ ವಿಷಯ ಇರಲ ಪಂಡಿನಕೇನೊಲಿಗೆ ಬೊಕ್ಕ ಮಾತ ಗಾಳಿಡೆ ಪೋಪುಂಡು ಆಂಡ ವಿಪರೀತವಾಯಿನ ಬೇನೆ ಅನಾಗ ಅವು ಮನಸ್ಸಿಗೆ ತಾಗುಣಿಗೆ ಇನಿ ರಾಮರಾಜ್ಯ ಪನೊಂದು ಇತ್ತನೆ ಅಕ್ಕ ಪನ್ಲಕ್ಕ ರಾಮ ಮಂದಿರ ಕಟ್ಟುನಂಚಿನ ಒಂಜಿ ಪವಿತ್ರವಾಯಿನ ಭೂಮಿದ ನೆಲೆಟ್ಟು ಒಂಜಿ ಪೊಣ್ಣು ಮಗಲ್ಲ ನಾಲಿಗೆ ಕಟ್ಟು ಮಲ್ತದೆ ಅಲ್ಲ ದೇಹದ ಪ್ರತಿ ಒಂಜಿ ಅಂಗಲ್ನ ಕಟ್ಟು ಮಲ್ತದೆ ವೈಚಾರಿಕವಾದ ಅವಮಾನೀಯವಾದ ಒಂದಿ ಅತ್ಯಾಚಾರ ಮಲ್ಪೇರ ಅತ್ ಕೊಲೆ ಮಲ್ತ ಕೆರ್ಪೇರ ಅಂದು ಪನ್ಪುನಂಚಿನ ಪ್ರಶ್ನಾರ್ಥಕ ಚಿಂತೆದಿ ಒಂದಿನಿ ಒಂಜಿ ರಾಜ್ಯ ಸರ್ಕಾರ ಉತ್ತರ ಪ್ರದೇಶ ಉಂಡು ಪಂದಾಂಡ ಹಿಂದೆ ತಾತು ಮಲ್ಲ ನಾಚಿಕೆಗೇಡಿನ ಒಂಜಿ ಸರ್ಕಾರ ಇನಿ ದೇಶಡಿಜ್ಜಿ ಇನಿ ಬಿಜೆಪಿದ ಅಲ್ಪ ನಾಯಕರ ನಕುಲು ಮಾತ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಬಿಡೊಂದುಲ್ಲೇರು ಕಾಂಗ್ರೆಸ್ ನಾಯಕರ ನಕ್ಲೆ ಬೇಲೆ ಇಜ್ಜಿ ಕಾಂಗ್ರೆಸ್ ಕಾರ್ಯಕರ್ತರ ನಕ್ಲೆ ಬೇಲೆ ಇಜ್ಜಿ ಅಲ್ಲ ಅತ್ಯಾಚಾರನೆ ಆತಿಜಿ ಅಲೆಗೆ ಲವ್ ಇತ್ತಡು ಆ ಲವ್ಗೋಸ್ಕರ ಅದು ಅಲ್ಲ ಇಲ್ಲದ ಕುಲೆ ಕೆರ್ತೀನಿ ಯಾನಿನಿಕೇನು ರಾಮರಾಜ್ಯಡಿತ್ತಿನ ಮುಖ್ಯಮಂತ್ರಿ ಆಯ್ನ ಇರೆಗ್ಯಾನಕ್ಕೇನೊಂದಿಲ್ಲ ಇರ್ನ ತತ್ವದಾದ ಅಂದು ಆ ಪೊಣ್ಣನು ನಿಕುಲು ಪಂಡಿಲಕನೆ ಪ್ರೇಮ ಹಿವಾಡೆ ಕೊಲೆ ಮಂತಿನಂತ ಇಂದು ನಿಖಿಲ ರಾಮರಾಜ್ಯಡು ಸರಿಯಾ ಅಂದಕೇನು ನ ಪ್ರಶ್ನೆ ನೀನಿ ಯಾನು ಯುವ ಇಂಟಕ್ದ ಒಂಜಿ ನೇತಾರಾದಕೇನು ಯಾನು ಇಚ್ಛೆ ಪಡಪೆ ಧಿಕ್ಕಾರ ಧಿಕ್ಕಾರ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಏತೋ ಪೊಣ್ಣಲ್ನ ರೇಪ್ ಆತಂಡು ಅಕ್ಕ ಪನ್ಲಕ್ಕನೆ ವಿದ್ಯಾರ್ಥಿ ನಕಲ್ನ ಆತಂಡು ಸಾಮಾನ್ಯ ಜನಕಲ್ನ ಆತಂಡು 28 ವರ್ಷದ ಕಾಂಗ್ರೆಸ್ ಒಂಜಿ ಸಾಮಾನ್ಯ ಕಾರ್ಯಕರ್ತ ಆದ ಇನಿ ಮುಟ್ಟಗ್ಲ ಪೊಣ್ಣು ಜೋಕಲೆಗೆ ಒಂಜಿ ಹೋರಾಟ ಮಲ್ತದೆ ಇನಿ ಕಾಂಗ್ರೆಸ್ ಪಕ್ಷದ ಕಾಂಗ್ರೆಸ್ ಸಾಮಾನ್ಯ ಕಾರ್ಯಕರ್ತ ಆದ ಇನಿ ಧ್ವನಿನ ಸರ್ಕಾರಕ್ಕೆ ಕೇನು ಹಂಚಿನ ಹೋರಾಟ ಯಾನು ಮಲ್ತದೆ ಪನ್ಪುನ ಒಂಜಿ ಆತ್ಮತೃಪ್ತಿ ಅನ್ಕೊಂಡು ಇನಿ ಕುಡ್ಲದ ಇತಿಹಾಸಡ್ 25,000 ಜೋಕುಲು ಒಂಜಿ ಪೊಣ್ಣು ಮಗಳಿಗೆ ನ್ಯಾಯ ತಿಕ್ಕೊಡು ಬಂದು ಸೇರ್ತಿನ ಒಂಜಿ ಪ್ರತಿಭಟನೆ ಇತ್ತಿನ ಬಂದಂದಾಂಡ ಅವಿ ಕಾಂಗ್ರೆಸ್ ಸಾಮಾನ್ಯ ಕಾರ್ಯಕರ್ತ ಇಂಟಕ್ದ ಯಾನು ನೇತೃತ್ವದ ಪನ್ಪುನೆ ಅನ್ಕೊರ್ಪ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒರಿ ಬಿಜೆಪಿದ ರಾಜ್ಯಾಧ್ಯಕ್ಷರಾತರು ಇನಿ ದಿನಕ್ಕೂ 1.25 ಕೋಟಿ ಇನ್ಕಮ್ ಇನಿ ರಾಜ್ಯಾಧ್ಯಕ್ಷರನ ಇನ್ಕಮ್ 1.25 ಕೋಟಿ ಇನಿ ಡಿ ಕೆ ಶಿವಕುಮಾರ್ನ ಇಲ್ಲಡೆಗೆ ರೈಡ್ ಮಲ್ಪೇರು ಓವೇ ಒಂಜಿ ವ್ಯಕ್ತಿನ ವಿರೋಧ ಓವೇ ಘಟನೆ ಆವಡು ಒಂಜಿ FIR ಆಯ್ಬಕ್ಕ ತನಿಖೆದ ಹಂತಡು ಅರೇನು ಜೈಲಿಗೆ ಬಾಡಿ ಬಕ್ಕ ಜಾಮೀನ್ ಬತ್ತಿ ಬಕ್ಕ ಆ ಜಾಮೀನಿಗೆ ಒಂಜಿ ಷರತ್ತುಬದ್ಧ ವಿಚಾರ ಲುಪ್ಪುಂಡು ಇರು ಓವೇ ಸಾಕ್ಷಿ ದಕ್ಲೆಗ್ ನಾಶ ಮಲ್ಪೆರ ಪೋಯರಬಲ್ಲಿ ಸಾಕ್ಷಿ ದಕ್ಲೆಗ್ ಪೋಡಿ ಪಯರ ಪೋಯರಬಲ್ಲಿ ಇರು ನ್ಯಾಯಾಲಯಕ್ಕೆ ಸರಿಯಾದ ಹಾಜರಾವಡು ಯಾನಕ್ಕೇನು ಈ ವ್ಯಕ್ತಿ ಓಲು ತತ್ತದೇರಂದು ಕೋರ್ಟ್ಗೂ ಪೋತಿಜರ ಪ್ರತಿ ಒಂಜಿ CBI ಪನ್ಪುನ ದಾಖಲೆಯನ್ನು ಕೊಡ್ತಿಜರ ಒಂಜಿ ಪೊಣ್ಣು ಮಲ್ನ ಅತ್ಯಾಚಾರಗೆ ನಿಕುಲು ಈ ನಮ್ನೆ ಪಾತೇರ್ ನಕುಲು ಅರ್ನ ಮಗಳಿಗೆ ಮದಿಮೆಗೆ ದೀತಿನ ಬಂಗಾರ ಕೊರ್ಪು ನಂಚಿನ ಒಂಜಿ ಈ ಅಂಚಿನ ಒಂಜಿ ರೀತಿಯ ಒಂಜಿ ವ್ಯವಸ್ಥೆ ನಿಕುಲು ಮಂತಾರ ಬಂದಾಂಡ ನಿಖಿಲ ಇಲ್ಲದ ಪೊಣ್ಣುಲೆಗ ಅನಗ ನಿಕುಲು ಅಪಗ ನಿಖಿಲೆಗೆ ಬರುವಂದು ಪನ್ಪುನ ಒಂಜಿ ವಿಚಾರನ ಪಂಡ್ರ ನೀನಿ ಇನ್ನು ಮಲ್ಪ ಇನಿ ಏರೆ ಒಂಜಿ ರೈಡ್ ಮಲ್ತಿ ಕೂಡಲೇ ದಾಲಾಪುಜಿ
ಮಸ್ತ್ ಜನಕ್ಕುಲ್ ಬಂದ್ಪೇರು ಡಿಕೆಶಿನ ಇಲ್ಲಗಿ ಏತರ ಇಡು ಮಲ್ಪುಲೆ ದಾಲಾಪುಜಂದು ದಾಲಾಪುಜಿ ಬಂಡ ಇನಿ ತ್ಯಾಗ ಮಲ್ಪುನಂಚಿನ ಸಹಸ್ರಾರು ಕಾಂಗ್ರೆಸ್ ಯುತ್ತು ಕಾರ್ಯಕರ್ತರು ಇಂಟಕದ ಯುತ್ತುಕು ಹತ್ತರು ಇನಿ ಬಿಸಿ ನೆತ್ತರದಿ ಒಂದಿನಿ ಅರ್ನ ಪಿರಾವುಡೆಲ್ಲೇರು ಪನ್ಪುನೆ ನೀನು ಜಗತ್ತು ತಗೊಂಡು ಈ ಜಗತ್ತು ತೋಡು ಪನ್ಪುನ ದೃಷ್ಟಿಡೆ ಇನಿ ಗಂಟೆಗೆ ಇನಿ ಪ್ರತಿಭಟನೆ ಒಂದುಂಡು ಈ ಪ್ರತಿಭಟನೆ ದಾಯಗ ಒಂದುಂಡು ಬಂಡ ರಾಜಕೀಯದ ಲಾಭಗೋಸ್ಕರದತ್ತು ದೇವೇರ್ನ ಪುದಾರಪನನ್ನು ರಾಜಕೀಯ ಮಲ್ಪುನು ಬಂದಾಂಡ ಯಾನಿನಿಕೇನೊಂದಿಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ 7 MLA ನಕುಲ್ ನಿಕುಲುಲ್ಲಾರು ಮೂಜಿ ಟರ್ಮನಿ MP ನಿಕ್ಲೆ ಬಿಜೆಪಿ ಕೊಡ್ತಾರೆ ನಿಕುಲು ಈತು ಸರಿ ಅಧಿಕಾರಗ ಬೈದರು ನಿಕುಲ ಯೋಗ್ಯತೆ ಗೊಂಜಾಡಲ ಗೋಶಾಲ ಇನಿ ಒಂಜಿ ತಾಲೂಕುಡುಂಡ ನಿಕುಲು ವಾರೀತಿದ ಹಿಂದುಲೆಗ ಅವಡು ಕುರಿಯರೆಗ ಅವರು ಮಂಗಮಲ್ ತಂದುಲ್ಲಾರು ನಿಕಲೆಗ ಆತ ತಾಕತ್ತಿತ್ತಿನಿ ಬಂದಾಂಡ ಇತ್ತಿನ ಕಡೆಗೆ ಮಾತಾರೆಗ್ಲ ಅಲ್ಪಸಂಖ್ಯಾತರ ವೇದಿಕೆ ಬಂಡದು ಫರ್ನು ಕೊರ್ನಾಗ ನಿಕುಲ್ ನಕುಲು ಬೇತೆ ಇದು ಟ್ವಿಸ್ಟ್ ಮಲ್ಪೇರು ಯಾನಕ್ಕೇನ್ವ ನಿಕಲೆಗೆ ತಾಕತ್ತಿತ್ತಿನಿ ಬಂದಾಂಡ ಬಹುಸಂಖ್ಯಾತರ ಅಭಿವೃದ್ಧಿ ನಿಗಮ ಮಲ್ತು ನಿಕುಲ್ ತೊಜಪಾಲೆ ಹಿಂದೂ ನಿಗಮ ಮಲ್ತು ತೊಜಪಾಲೆ ಇನ್ನು ನಿಕಲೆಗೆ ತೀರುಂಡ ಶಾದಿ ಭಾಗ್ಯ ಸಿದ್ದರಾಮಯ್ಯ ಕೊರ್ನಾಗ ನಿಕುಲು ಬಂಡಾರು ಖಾಲಿ ಅಕ್ಕಲೆಗೆ ಮಾತ್ರ ಕೊರೊಂದಿಲ್ಲರಂದು ಇನಿ ನಿಕುಲ ಅಧಿಕಾರಕ್ಕೂ ಉಳ್ಳಾರತ ನಿಕುಲಂಜಿನ ಗೋಲಿಬಾಜ ಪೂಜನ್ ಪುಳ ನಿಕುಲಿನ ಅಧಿಕಾರ ಉಳ್ಳಾರತ ಹಿಂದೂ ರಾಮನ ಫೋಟೋ ದೀದ ಜನಕ್ಕಲೆ ಮಂಗೆ ಮಲ್ತಿ ನಕ್ಕುಲತ್ತ ನಿಕುಲು ಎಲ್ಲ ಒಂಜಿ ಹಿಂದುತ್ವವಾದಿ ದಾಯಗೊಂಡ ಎನ್ನ ಧರ್ಮ ಹಿಂದೂ ಎನ್ನ ಭಗವದ್ಗೀತೆ ಪಂತನು ಬಾಕಿ ದಕ್ಕಲೆ ಅನ್ಯಾಯ ಮಲ್ಪೊಚ್ಚಿ ಯಾನು ಕೊಡ್ತಿನ ಗೆರೆಟ ನಡಪ್ಪು ಬಂಡದು ಕೃಷ್ಣ ಪರಮಾತ್ಮರ ಆದೇಶ ಕೊಡ್ತಾರೆ ಅಂಚಾದ ನಡತಂದಿಲ್ಲ ನಿಖಿಲ್ಲಕ್ಕ ದೇವರನ್ನ ಪುದರಡು ಏರೆಲ್ಲ ಮಂಗೆ ಮಲ್ತದು ಓಟದ ತಂದಿನ ಕುಳತ್ತು ಓಟು ಇನಿ ಮುಖ್ಯತ್ತು ಅಧಿಕಾರ ಇನಿ ಮುಖ್ಯತ್ತು ಬಿಜೆಪಿ ದಕ್ಕಲು ಇನಿ ಪನ್ಪೇರು 7 ವರ್ಷ ಪೊಂಡಲ್ಲ ಕಾಂಗ್ರೆಸ್ ಅಧಿಕಾರ ಬರ್ಪುಜಿ ಬಂಡದು ಯಾನಿನಿಕೇನು ಕಾಂಗ್ರೆಸ್ ಅಧಿಕಾರಗೋಸ್ಕರ ಈ ದೇಶ ಹಿಡಿಜ್ಜಿ ಕಾಂಗ್ರೆಸ್ ಈ ದೇಶ ಹಿಡಿತಿನ ಪ್ರತಿಯೊಂದು ಜನಕ್ಕಲ ಸಮಾನ ಆದುಪ್ಪಡು ಮೂಲಿತಿನ ಸಂವಿಧಾನ ಒರಿಯೋಡು ಪನ್ಪನ ಗುರಿತ ಮಿತ್ತಡಿ ಕಾಂಗ್ರೆಸ್ ಪಕ್ಷ ಈ ದೇಶಡುಂಡು ಇನ್ನೇನಿಕ ವಾಟ್ಸಪ್ ಬಿಡೊಂದಿಲ್ಲಾರು ಇಡೀ ವಿಶ್ವದ ನಂಬರ್ 1 ಪೊಲಿಟಿಕ್ಸ್ ಪಾರ್ಟಿ ಬಿಜೆಪಿಗೆ ಇನ್ನೇನು ಏರಾಂಡಲ್ಲ ನಂಬೇರಾ ಇನ್ನೇನು ಏರಾಂಡಲ್ಲ ನಂಬೋಲಿಯಾ ಮುಕುಲು ಸರಿ ಕಟ್ಟಡ ಇಂಡಡಿತ್ತಿನ ಈತ್ ರಾಜ್ಯದ ಸರಿ ಕಟ್ಟಡ 11 ಜಿಲ್ಲೆಡು ಮುಕುಲು ಇಜ್ಜೇರು ಐಟ್ಲ ನಮ್ಮ ಶಾಸಕರನ್ನೇ ನಿಕುಲು ರಾತ್ರಿ ಹೋಯ್ತದ ಈ ನಳಿನ್ ಕುಮಾರ್ ಇನಿ 1 ಕಾಲ್ ಕೋಟಿ ಮಲ್ಪೇರು ಇಂಚಿನ ಕಾಸರಿ ನಿಕುಲು ಇನಿ MLA ನ ಕೈನು ಹೋಯ್ತದ ನಿಕುಲು ಅಧಿಕಾರ ಮಂತಿ ನಕುಲು ನಿಕಲೆ ಚುಂತಾಟಲ ನಾಚಿಕೆ ಉಂಡ ಜನಕುಲು ಓಟು ಬಾಡ್ನು ಕಾಂಗ್ರೆಸ್ ಪಕ್ಷದ ಆಯ್ಕೆ ಬತ್ತಿನ ಒಂದು ఆయన ಮಾಡೋನೇ ಬಂದಾಂಡ ಅವು ఆయన ಚಾರಿತ್ರಿಕ ವಜೆ ಇಂದು ಕಾಂಗ್ರೆಸ್ ಪಕ್ಷದ ಹಾನಿಯತ್ತು ಜನಕುಲ್ತು ಒಂದು ಪ್ರಜಾಪ್ರಭುತ್ವ ಒರಿಯೋಡು ಬಂದಾಂಡ ಇನಿ ಸಂವಿಧಾನ ಒರಿಯೋಡು ಇನಿ ಸಂವಿಧಾನವನ್ನು ಬದಲಾವಣೆ ಮಲ್ಪೋಡು ಬಂದ್ಪೇರು ಮುಕುಲಿಯರು ಸ್ವಾಮಿ ಬದಲಾವಣೆ ಮಲ್ಪೋಡೊಂದು ಉತ್ತರ ಪ್ರದೇಶದ ಒಂದು MP ಬಂದ್ಪೇರು ಸಂವಿಧಾನ ಸರಿ ಇಜ್ಜಿ ಐನು ಬದಲಾವಣೆ ಮಲ್ಪೋಡು ಬಂಡುದು 2 ಗಂಟೆನಾಗ ಕುಡಂಜಿ MP ಬಂದ್ಪೆ ಅಕಲನೆ ಸಂವಿಧಾನ ಬದಲು ಮಲ್ಪರ ಅಪ್ಪುಜಿ ಅವು ತಿದ್ದುಪಡಿ ಮಲ್ಪೋಡೊಂದು ಅಂಚನ ಕುಡಂಜಿ ಅಕಲ ವರ್ಗ ಉಂಡು ಸಂವಿಧಾನನ ಓವೇ ರೀತಿ ಗೌರವಿಸೋಡ ಇಂದನೆ ಚೇಂಜ್ ಮಲ್ಪರ ಸಾಧ್ಯನೇ ಇಜ್ಜಿ ಅಂದು ಒಕಲ ಪ್ರಧಾನ ಮಂತ್ರಿ ರಾಷ್ಟ್ರಾಧ್ಯಕ್ಷರು ಬಂದ್ಪೇರು ಸಂವಿಧಾನ ಬಂಡ ಭಗವದ್ಗೀತೆ ಅಂದು ಸ್ವಾಮಿ ನೀ ನಿಕಲ MP ಪನ್ಪುನ ಅಂಚಿನಕ್ಕೆ ದಾದ ಬೆಲೆ ಉಂಡು ಪಂದು ನಿಕುಲ್ ಪಲ್ಲೆ ನಿಕುಲು ಸರಿಯಾದ ಒಂದು ನಿರ್ಧಾರ ಮಲ್ಪಲತ ನಿಕುಲು ಪ್ರಧಾನ ಮಂತ್ರಿ ಅವಡು ರಾಜ್ಯ ನಿಕುಲ ರಾಷ್ಟ್ರದ ಅಧ್ಯಕ್ಷರೇರು ಬಿಜೆಪಿದ ಅರ್ನ ಮೂಲಕ ನಿಕುಲು ಪಲ್ಲೆ ಎಂಕುಲು ಸಂವಿಧಾನ ಕಾಪಾಡುವ ಬಂಡದು ಇಜ್ಜಿನ ಬದಲಾವಣೆ ಮಲ್ಪುವ ಬಂಡದು ನಿಕುಲು ಸಂವಿಧಾನ ಬದಲಾವಣೆ ಮಲ್ಪರ ಪೋಂಡ ಇಡೀ ದೇಶದ ಜನಕ್ಕೆ ನಿಕಲನ್ನು ಬದಲಾವಣೆ ಮಲ್ಪುನ ಕಾಲ ನನ್ನ ಕೈತಲುಂಡು ಪನ್ಪುನ ನಿಕುಲು ನೆನಪುದಿ ಓಡು ಇನಿ ಬಾರಿ ಬೇಜಾರಾಪುಂಡು ಇನಿ ಮಸ್ತ್ ಜನ ಬಂದ್ಪೇರು ಕಾಂಗ್ರೆಸ್ ಓವೇ ಕಾರ್ಯಕ್ರಮ ಅಂಡ ಎಂಕುಲು ಎಂಜಿನ ಬಂದ್ಪೇರಕುಲು ನಮ್ಮ ಕಾಸು ಕೊರ್ದುಲೆ ತಂಬರ್ಪಾನ್ ಇನಿ ನಿಕುಲು ಮಲ್ಪುನ ಅನಾಚಾರನ ತೂನಾಗ ಓವೇ ರೀತಿದ ಈ ವ್ಯವಸ್ಥೆ ನಮ್ಮ ನಡುಟಿಜ್ಜಿ ಇನಿ ಒಂಜಿ ದಿನ ನಿಕ್ಲೆಗೆ ಈ ಕಾಸು ಕೊರ್ದಲೆ ಬತ್ತದ ನಿಕುಲು ಈತ ಮಾತ ಮಲ್ತಾರತ ಅಕುಲೆ ನಿಕ್ಲೆಗೆ ಒಂಜಿ ದಿನ ಹಾಕುನಂಚಿನ ಕಾಲ ಈ ರಾಜ್ಯಡು ಈ ದೇಶಡು ಇಡೀ ರಾಜ್ಯಡು ಇನಿ KPCC ಆದೇಶ ಆತಂಡು ಮೂಜಿ ವಿಚಾರಡು ಪ್ರತಿಯೊಂಜಿ ಕಡೆಟ್ಲ ಪ್ರತಿಭಟನೆ ಮಲ್ಪೋಡು ಬಂಡದು ಒಂಜಿನೇ ವಿಚಾರದಾದ ಪಂಡ ಇತ್ತೆ ಅಂಪಲ್ನಕನೆ ಅತ್ಯಾಚಾರ ಏನಕ್ಕಲ್ಲ ಇಲ್ಲಡೆಗೆ ಪೋದು ಒಂಜಿ ಸಾಂತ್ವನಪ ನೋಡು ಪನ್ಪುನ ಅಪ್ಪೆ ಕಣ್ಣ ನೀರಿಡುಂಡು ಅಮ್ಮೆರು ಕಣ್ಣ ನೀರಿಡುಳ್ಳು ಇಲ್ಲದ ಕುಲ್ ಕಣ್ಣ ನೀರಿಡುಲ್ಲೇರು ಅಕ್ಲೆಗೆ ಒಂಜಿ ಸಾಂತಾನಪ್ಪ ನೋಡು ಮುಕುಲು ಪೋಂದಿಜ್ಜೇರು ಬಾಕಿ ದಕ್ಲೆಗಳ ಪೋಯರು ಬಿಡೋದಿಜ್ಜೇರು
ಇನಿ ಒಂಜಿ ವ್ಯಕ್ತಿ ಬರ್ಪ ಬಂಡ 5,000 ಪೊಲೀಸ್ ದಕ್ಲೇನು ಉಂತಾದೇರು 5,000 ಪೊಲೀಸ್ ದಕ್ಲೇನು ಉಂತಾದ ಕಾನೂನು ದಾಡಿ ತಂಡಲ ಉಲ್ಲೇರ ಅವಲೈಜಿ ಒಂಜಿ ರಾಷ್ಟ್ರ ಮಟ್ಟದ ನಾಯಕನ ಆ ರೀತಿ ನಡಪ ಒಂದು ಉಲ್ಲೇರ ಬಂಡದ ಇನಿ ನಮ್ಮ ಇಡೀ ದೇಶಕ್ಕೆ ಗೊತ್ತಾತನು ಇಂಚಿನ ವ್ಯವಸ್ಥೆ ಏಪಾಗ್ಲಾಯರಬಲ್ಲಿ ಇಡೀ ಯಾನ್ ಚಿತ್ರ ನಡು ಏತ ಹೋರಾಟ ಮಲ್ತದೆ ಆಂಡ ಈ ರೀತಿದ ಒಂಜಿ ಘಟನೆ ಓಲ್ಲಯ್ಯನು ತೂತಿಜಿ ಕನಿಷ್ಠ ಒಂಜಿ ರೇಪ ಅಂಡ್ ಪಂಡ ಐಕೊಂಜಿ ಮೇಯ್ನ್ ಆದುಪ್ಪುನ ಸಾಕ್ಷ್ಯ ಪಂಡನೆ ವೈದ್ಯಕೀಯ ಸಾಕ್ಷಿ ಅದು ರೇಪೆ ಆದುಪ್ಪಡು ಕೊಲೆನೆ ಆದುಪ್ಪಡು ಓವೆ ಆದುಪ್ಪಡು ಅಟ್ಲೀಸ್ಟ್ ಒಂಜಿ ಪೋಸ್ಟ್ ಮಾರ್ಟಮ್ ಮಲ್ತದ ಐತ ಒಂಜಿ ರಿಪೋರ್ಟ್ ಬರ್ಪುನ ಮುಟ್ಟಲ ನಿಕ್ಲೆಗೊಂಜಿ ಕಾಪುನಂಚಿನ ಒಂಜಿ ವ್ಯವಸ್ಥೆ ಇನಿ ಸರಕಾರ ಗಿಜ್ಜಿ ಪಂದಾಂಡ ನೆತ್ತ ಉಲೈದ ಗುಟ್ಟುದಾದ ಅಂದು ಪನ್ಪುನೇನು ಜನಕುಲ ಆಲೋಚನೆ ಮಲ್ಪೊಡು ಇನಿ ಇಡೀ ಕೇಸನೆ ಒಂಜಿ ಮುಚ್ಚಿಬಾರ್ದಂಚಿನ ವ್ಯವಸ್ಥೆ ನೆತ್ತ ಪಿರಾಡ ಪಗಂಡ ದಾದ ಉಂಡು ಪನ್ಪುನ ಯೋಗಿ ಸರಕಾರ ಪಂಡ ಆನ್ ದಿ ಸ್ಪಾಟ್ ಅಂದ್ ಮಸ್ತ್ ಜನ ಬಿಜೆಪಿದ ಮುಖಂಡರು ಫೇಸ್ಬುಕ್ ಬಾಡೊಂದಿತ್ತೇರು ಅಪಗನೆ ಬಹುಮಾನ ಅಪಗನೆ ಡ್ರಾ ಅಂದ್ ಅಪಗ ಮೂಲೆಂಚಿನ ಆತಿನಿ ಮೂಲ ಅಪಗನೆ ನಿಕ್ಲೆ ಡ್ರಾ ಮಲ್ಪೆರ ಆತಿಜಾ ದಾಯಿಗೆ ಬಂಡ ಹಾಕಲು ಮಲ್ತಿನಕುಲು ಮೇಲ್ ಜಾತಿದ ವರ್ಗದ ಕುಲ ಐಕೋಸ್ರಾದ ನಿಕ್ಕುಲು ಡ್ರಾ ಮಲ್ತಿಜಾರ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಹಿಂದುಳಿದ ವರ್ಗದ ಒಂಜಿ ಜವನರು ಅಕ್ಕಲ್ನೆಟ್ ಒಂಜಿ ಕೆಲವು ಭಾಗಲುಂಡು ಬೇತೆ ಬೇತೆ ಸಂಘಟನೆನುಂಡು ಪರಿವಾರ ಪನ್ಪುನ ಉಂಡು ಇನಿ ಐಟ್ ಯಾನು ತೂತಿನ ಮಟ್ಟಿಗೆ 26 ವರ್ಷದ ಹೋರಾಟದ ಜೀವನಡುಲ್ಲೆ ಎಂಚಂಚಿನ ಜವನೇರಿ ದೇವೇರ್ನ ಪುದರ್ಪನದು ತತ್ವದ ಪುದರ್ಪನದು ಇನಿ ತ್ಯಾಗ ಮಲ್ತಿನಕುಲು ಇನಿ ಒಂಜಿ ಜನಕ್ಕಿಲ್ಲ ಒಂಜಿ ಲೋಕಲ್ ಒಂಜಿ ನೆಟ್ ಒಂಜಿ ಹುದ್ದೆನು ಕೊಡ್ತಿಜೇರು ಇನಿ ಹಿಂದುಳಿದ ವರ್ಗನ ವಾರು ಮುರಾಣಿಯನ್ನ ಒಂಜಿ ವಕೀಲರು ಕೇಂದ್ರ ಆರ್ ಮುರಾಣಿ ಒಂಜಿ ವರ್ಷ ಏನು ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಾಡ್ತದೆ ಅದು ಒಂಜಿ ಬ್ರಾಹ್ಮಣ ಒಂಜಿ ಎಲ್ಲೇ ಹುಡುಗಿ ಮುರಾಣಿ ಬತ್ತೇರು ಆರು ಸೈತೇರು ಆರೆಗೊಂಜಿ ಎಂಪಿ ಕೊರ್ದು ದೆತ್ತದ ರಾಜ್ಯಾಧ್ಯಕ್ಷ ಮಲ್ತೇರು ಯಾಂಬಂಡ ಅವು ಮಲ್ಪೋಡಂದಾಂಡ ಬ್ರಾಹ್ಮಣ ವರ್ಗ ಅಡಿತಿ ನಡೆದ ಬ್ರಾಹ್ಮಣ ವರ್ಗನೇ ಅನ್ನು ದೂರು ನತ್ತು ದಾಯಿಗೆ ಬಂಡ ಇನಿಲ ಬ್ರಾಹ್ಮಣ ವರ್ಗ ಬಡತನದ ರೇಖೆಡೆ ಉಂಡು ಅಕ್ಕಲೆಗೆ ಏರು ತಾಳ ಬಾಡುವೇರು ಅಕ್ಕಲ ಏರು ತಕ್ಕ ನಲಿಪೇರು ಇಂಚಿನ ಅಕ್ಕಲೆಗೆ ಮಾತ್ರ ಆ ಪಕ್ಷದ ಒಂಜಿ ವ್ಯವಸ್ಥೆ ಉಂಡತ್ತಂದು ಅಂಚಾದ ಯಾಂಪನ್ಪುನು ಹಿಂದುಳಿದ ವರ್ಗದ ಈ ದೇಶದ ಏರು ಜವನೇರು ವರ್ಗ ಉಳ್ಳು ನಿಕುಲ ಇನಿ ಅರ್ಥ ಮಂತ ನೋಡು ದಾಯಿಗೆ ಬಂಡ ಈ ಪಕ್ಷದ ಇನಿ ಖಂಡಿತವಾದಲ್ಲ ಹಿಂದುಳಿದ ವರ್ಗದ ಅಕ್ಲೆಗೆ ಒವೇ ರೀತಿದ ಅಭಿವೃದ್ಧಿ ಸಾಧ್ಯ ಇಜ್ಜಿ ಅಂಚಾದುಪ್ಪುನಾಗ ಸರ್ವೇರ್ಲ ಸಮಾನವಾದ ತೂಪುನಂಚಿನ ಪಕ್ಷನ ನಿಕುಲು ತೂವಲ್ಲೇ ಪನ್ಪುನ ಒಂಜಿ ವಿಚಾರನ ಈ ಸಂದರ್ಭ ಪನ್ಪ ಇನಿ ನಮ್ಮ ಜಿಲ್ಲೆದ ಮಟ್ಟಿಗೆ ಪಾತೇರ ರಾಜ್ಯದ ಮಟ್ಟದ ಯಾನು 27 ವರ್ಷ ಎಬಿವಿಪಿದ ವಿರುದ್ಧ ಹೋರಾಟ ಮಲ್ತಿನಾಯ್ ಇನಿ ಲಕ್ಷಾಂತರ ವಿದ್ಯಾರ್ಥಿನಕ್ಲೆಗೆ ನಾಯಕತ್ವ ಕೊಡ್ತಿನಾಯ್ ಇನಿ ಎಂಕ ಆತ್ಮಸಾಕ್ಷಿಗೆ ಬಾರಿ ಖುಷಿ ಉಂಟು ದಾಯಕ ಬಂಡ ಯಾನಿನಿ ಏರೆಗೆ ನಮ್ಮ ಸಂಘಟನೆದ ಮೂಲಕ ನಾಯಕತ್ವ ಕೊಡ್ತಾನ ಇನಿ ಜಿಲ್ಲೆಡ್ ಪ್ರಶ್ನೆ ಮಲ್ಪುನಂಚಿನ ತಾಕತ್ ಆ ಜವನರೆಗುಂಡು ಅಂಚಾದುಪ್ಪುನಗ ನೆಂಕೊಂಜ ಆತ್ಮ ತೃಪ್ತಿ ಉಂಡು ಯಾನಕ್ಕೇನು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ನಮ್ಮ ಒಂಜಿ ಎನ್ಮ MLA ಸೀಟಡಿ ಏಲನ್ನ ಬುಡ್ದು ಕೊರ್ಪ ಬಂದಾಂಡ ನಮ್ಮ ಆತ್ಮವಿಮರ್ಶೆ ಮಲ್ಪುಡು ಐಟ್ ಆತ್ಮವಿಮರ್ಶೆ ಮಲ್ಪುನಿಟ್ಟು ದಾರ ತಪ್ಪಿಜ್ಜಿ ಇನಿ ಒಂಜಿ MP ಸೀಟ್ 3,50,000 ಚಿಲ್ಲರೆಗೆ ನಮ್ಮ ಸೋಪ ಬಂದಾಂಡ ಆತ್ಮವಿಮರ್ಶೆ ಬಾರಿ ಬೋಡಾಯಿನ ವಿಚಾರ ದಾಯಿಗೆ ಈ ರೀತಿ ಆಂಡ ಪನ್ಪುನ ಓಲು ನಮ್ಮ ಎಡವುದೀತ ಬಂಡದ ಇಲೆಕ್ಷನ್ ಕೈತಲಾನಗ ನಮ್ಮ ಆತ್ಮವಿಮರ್ಶೆ ಮಲ್ತಂಡ ಐಕ ಬೆಲೆ ಇಜ್ಜಿ ನಮ್ಮ ಆತ್ಮವಿಮರ್ಶೆ ಮಲ್ತದ ಸಂಘಟನೆ ತಳಮಟ್ಟದ ಕಟ್ಟಂಡ ಮಾತ್ರ ದುಂಬದ ದಿನಟ್ಟು ಎನ್ಮಲ ಒಂಜಿಲ ಖಂಡಿತವಾದಲ್ಲ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕನವ ಪನ್ಪುನ ದಾಯಗ ಬಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಪನ್ಪೇರು ಹಿಂದುತ್ವದ ಕೋಟೆ ಅಂದು ಪೊಕ್ಕಡೆ ಎಂದು 4 ಜನ ಎತ್ತಿನಕ್ಲೇನು 1,000 ಜನ ಕೋಟೆ ಎಂದು ಪನಿಯಾರ ಅಪ್ಪಜಿ ಇಂದು ಕೋಟೆ ಇಂದಿರಾ ಗಾಂಧಿನ ಕೋಟೆ ಎಂದು ಇಂದಿರಾ ಗಾಂಧಿನ ಸಾಲ ಮನ್ನನ ಕಂತಿನ ಜನಾರ್ದನ್ ಪೂಜಾರ್ನ ಕೋಟೆ ಎಂದು ಜನಾರ್ದನ್ ಪೂಜಾರ್ಲಿ MP ಉತ್ತಿಲಕ ಇನಿ ಅಂಕಲು ಜೆ ಉಮೇಶ್ ಚಂದ್ರನ ನುಡಿನ ಮನ ಮಲ್ತ ಬತ್ತಿನಕಲು ಆರೋಪನಾಗ ಇಂಟೆಕ್ದ ಆಫೀಸ್ ನಮ್ಮ ಬಾವುಟಗುಡ್ಡೆಡು ಉಂಡು ಮೂಜಿ ಸರಿಲ್ಲ MP ಉಪ್ಪುನಾಗ ನಮ್ಮ ಬಾವುಟಗುಡ್ಡೆ ಮೆರವಣಿಗೆ ಪೋದು ನಾಮಿನೇಷನ್ ಬಾರ್ದಿನಾರು ಈ ಇಂಟೆಕ್ದ ಬಾವುಟಗುಡ್ಡದ ಆಫೀಸೇ ದುಂಬು ಕಾಂಗ್ರೆಸ್ ಆಫೀಸ್ ಇನ್ನೇನು ದಾಯಿಗೆ ಪನೊಂದುಲ್ಲೆ ಬಂಡ ಕಾರ್ಮಿಕರ ಪನ್ಪುನ ಈ ಜಗತ್ತದ ಬೆನ್ನೆಲು ಬಿತ್ತಿಲಕ ನಮ್ಮ ಕಾರ್ಮಿಕ ಸಂಘಟನೆ ಏತ್ ಬಲವಾದ ಮಲ್ಪೋನ ನಮ್ಮ ಪಕ್ಷಲ ಆತೆ ಬಲವಾದ ಪೋಪುನು ದಾಯಿಗೆ ಬಂಡ ಬೆಲ್ಲನುಮೆ ಅವೇ
ಇನಿ ರಾಕೇಶ್ ಮಲ್ಯರ್ ಕಾರ್ಮಿಕದ ವಿಭಾಗ ಇಂಟೆಕ್ಡ್ ರಾಷ್ಟ್ರ ಮಟ್ಟದ ಕಾರ್ಯದರ್ಶಿ ಆತೇರು. ಅರ್ನ ಚಿಂತನೆ ಉಪ್ಪುನೊಂಜಿ ರಾಜ್ಯಕ್ಕೆ ಅರೆಗೆ ಏಳಿಗೆ ಬೋರ್ಡ್ ಅಂದತ್ತು. ಪ್ರತಿಯೊಂದು ಯುವಕರಿಗೆ ನಾಯಕತ್ವ ಕೊರಡು, ತಲಮಟ್ಟದ ನಾಯಕತ್ವ ಕೊರಡು ಪನ್ಪುನ ವಿಚಾರಡು. ಯೂತ್ಗೆ ದಾದ ಮಲ್ಪುನೊಂದು ಯೂತ್ ಇಂಟಕ್ನ ಕಂತೇರು, ಮಹಿಳಾ ಇಂಟಕ್ನ ಕಂತೇರು, ದಾಯಕ ಕಂತೇರು ಬಂಡ ನನದ ಆಜಿ ತಿಂಗಳು ಯಾನಿ ಸ್ಟೇಜ್ಡ್ ಉಂಟುದು ಪನಂದುಲ್ಲ ನಿಖಲ ಎದುರು. ನನ್ನ ಆಜಿ ತಿಂಗಳು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾಂಗ್ರೆಸ್ ಪಕ್ಷಕ್ಕೆ ಪ್ರತಿ ಒಂದು ನಿಮಿಷಗಳ ಬೆನ್ನೆಲು ಬಾದಿ ಇಂಟಕ್ ಉಪ್ಪುಂಡು ಪನ್ಪುನೇನು ಯಾನಿಕ್ಲೆ ಕೊರಪ. ಆಜಿ ತಿಂಗಳದುಲೈ ಒತ್ತಿ ಒಂಜಿ ಗ್ರಾಮ ಪಂಚಾಯತ್ ಏರ್ನ ಮಿತ್ತ ಹಲ್ಲ ಅಂಡಲ ಏರ್ನ ಮಿತ್ತ ಓವ ಅಂಡಲ ಅವತ್ತೊಂದು ಇತ್ತದ ಪರಿಸ್ಥಿತಿಗೆ ಸಾಮಾಜಿಕ ಜಾಲತಾಣಡು ಪಕ್ಷದ ಮಿತ್ತಾವಡು ನಮ್ಮ ಕಾರ್ಯಕರ್ತರ ಮಿತ್ತಾವಡು ಓವೇ ರೀತಿಯ ದೌರ್ಜನ್ಯ ಅಂದಂಡ ಅಂಡ ಇಂಟಕ್ ನಿಕ್ಕಲ ಪಿರೌಡು ಉಪ್ಪುನು ಪನ್ಪುನೆ ಜ್ಞಾನದ ತಟ್ಟದ ಪನ್ಪ. ಇನಿ ಎಂಕ್ಲೆಗೆ ದಾಲ ಪೋಡಿಗೆ ಇಜ್ಜಿ ಸೈಯರ ರೆಡಿಯಾದ ಉಪ್ಪು ನಕಲು ಸೈಯರ ರೆಡಿಯಾದಿತ್ತಿನಕ್ಲೆಗೆ ಮುಕುಲ್ನ ಸುಳ್ಳುನು ಪತ್ತೊಂದು ದಾಲ ಹರಿಜ್ಜಿ ಪುಲ್ಲೆಕಾಂಡೆ ಸುರು ಮಲ್ತನ 24 ಗಂಟೆನ ಸುಳ್ಳು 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 ಪಂಡದು ಸತ್ಯ ಮಲ್ಪುನಂಚಿನ ನಿಖಿಲ್ ನಂಚಿನ ಇಂದೇನು ಬದಲಾವಣೆ ನೆಕ್ಸ್ಟ್ ದ ಇಲೆಕ್ಷನ್ ಖಂಡಿತವಾದಲ್ಲ ಮಲ್ಪ ಪನ್ಪುನೇನು ಈ ಸಂದರ್ಭ ಅನ್ಪನ್ಪ. ಇನಿ APMC ಕಾನೂನು ಕನದೇರು ಇನಿ ಕಾನೂನು ತಿದ್ದುಪಡಿ ಮಲ್ತೇರು ಒಯ್ಕೊಸ್ರಾದ ಬಂಡದು ಇನಿ ತಳಮಟ್ಟಡಿತ್ತಿನ ಗುಡಿ ಕಾರ್ಮಿಕರಿಗೆ ಏಳಿಗೆ ಇಜ್ಜಿ ಸಾಮಾನ್ಯ ಕಾರ್ಖಾನೆ ಬೇಲೆ ಮಲ್ಪುನ ಓವೇ ಒಂಜಿ ಮಾಲಿಕೆರೆಗಳ ಏಳಿಗೆ ಇಜ್ಜಿ ಇನಿ ನಿಕ್ಲೆಗೆ ಉದಾಹರಣೆ ಕೊರ್ಪುನಂಡ ರಿಲಯನ್ಸ್ ಅಂಬಾನಿ ಮುಕ್ಕಲು ಮಾತ ಇನಿ ವರ್ಲ್ಡ್ ಡೇ ಬಾರಿ ರಿಚೆಸ್ಟ್ ಪರ್ಸನ್ ಆವೊಂದುಲ್ಲೇರು. ನಮ್ಮ ಇನ್ನೇನು ಅರ್ಥ ಅಂತ ನೋಡು. ಇನಿ ಮೇಲ್ವರ್ಗದ ಕಂಪೆನ್ ನಕ್ಕಳನ್ನ ಕಾಪಾಡು ನಂಚಿನ ಒಂಜಿ ಸರ್ಕಾರ ಇನಿ ದೇಶಡಿತ್ತಂಡಾವು ಮೋದಿ ಸರ್ಕಾರ ಅಂದ ನಮ್ಮ ಎದೆ ತಟ್ಟದ ಪನೋಲಿ ಅಂಚಾದುಪ್ಪುನಾಗ ಇನ್ನೇನು ಜನಕ್ಲೆ ಮುಟ್ಟಾವು ನಂಚಿನ 15 ಲಕ್ಷ ಕೊರ್ಪೆ ಬಂಡೇರು ಅಕೌಂಟ್ಗೆ ಬಾಡುವೆ ಬಂಡೇರು ಔಲಾ ಬೈಜಿ ಉಸ್ತುವಾರಿ ಸಚಿವರು ಕೋಟ ಶ್ರೀನಿವಾಸ್ ಪೂಜಾರು ಬಂಡೇರು ನಿಕುಲ್ ಆಧಾರ್ ಕಾರ್ಡ್ ಪತಂ ಪೋಲೆ ಕೊರೋನಾ ಫ್ರೀ ಎಂದು ಮೇರೆ ಕೊಡ್ತೀನಿ ನಿಜವಾದಲ್ಲ ಕರೆಕ್ಟ್ ಕೊರೋನಾದ ಖರ್ಚು ಫ್ರೀ ಬಂಡಿನತ್ತು ನಿಕ್ಲೆ ಕೊರೋನಾ ಫ್ರೀ ಎಂದು ಇನಿ ದಿನಕ್ಕೆ 400 ಕೇಸ ಒಂದುಂಡು ಸ್ವಾಮಿ ಕೋಡೆಗೆ 25 ಸಾರ ಕೇಸ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಈ ರೇಂಜಿನ ಕೊರೋನಾನು ಫ್ರೀ ಕೊಡ್ತೀನಿ ಅಂಕ್ಲೆಗೆ. ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಲು ಬುದ್ಧಿವಂತರಾಯ ನಡೆದ ಹತ್ರ ಇನಿ ಮೂಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಕಡಿಮೆ ಆತು ಇಜ್ಜಿಂಡ ಅಂಡ 6 ಲಕ್ಷ ಕರಿದು ಇನಿ ರೋಡು ಪೋಪುನ ಓ ಒಂಜಿ ವ್ಯಕ್ತಿನ ಮಿತ್ತಡು ತುಲೆ ಮಾಸ್ಕ್ ಇಜ್ಜಿಂಡ ಬಕ್ಕ ನಿಕುಲು ಪಲ್ಲೆ ದಾಯಗ ಬಂಡ ಅಕಲು ಭಾಷೆ ಇಜ್ಜಿಂಡಲ್ಲ ಜನಕ್ಲೆಗೆ ಭಾಷೆ ಉಂಡು ಅಕಲ ಇಲ್ಲದ ಅಕ್ಲೇನು ಒರಿಪಾಡು ಪನ್ಪುನ ಪಿಚ್ಚ ಅಕ್ಲೆಗುಂಡು ನಿಕುಲು ಮಾಸ್ಕ್ಗೆ 1,000 ಬಾಡ್ನಾಗ ಆಲೋಚನೆ ಮಲ್ಪೊಡಿತ್ತುಂಡು ಕೋಡೆ 4 ರೈತರ ನಕಲು ಬಾಡ್ನಾಗ ಮೇರೆಗೆ ಲೋಕ ಇಜ್ಜಿನ ಮುಕ್ಕಲ್ನ ತಿದ್ದುಪಡಿ ಆವಡು ಸಭೆ ಆವಡು ಮೇರೆ ರಾತ್ರಿ 1,000 250 ಮಲ್ತೇರು ಸ್ವಾಮಿ ನೀ ನಿಕ್ಕಲ ಆಲೋಚನೆ ಮಲ್ಪಡು ಒಂಜಿ ಬಡ ಕಾರ್ಮಿಕರಿಗೆ 250 ಸಂಬಳ ಎತ್ತಿನ ಪರಿಸ್ಥಿತಿ ಇತ್ತೆಗುಂಡ ನಿಕ್ಕಲು 250 ದೆತನ್ ನಡೆದು 20 ರೂಪಾಯಿ ಮಾಸ್ಕ್ ಕೊರಲತ್ತ ಅಂದು ಇನಿ ಮುಖ್ಯಮಂತ್ರಿ ಎಲ್ಲ ಎಂಚಿನ ಬನ್ಪೇರು ಸಲಹೆಗಾರ ದುಪ್ಪುನು ರೇಣುಕಾಚಾರ್ಯರು ಮೇರಂಚಿನ ಅಂದು ಲೋಕಗೆ ಗೊತ್ತುಂಡು ಮೆರ್ನಂಚಿನ ಸಲಹೆಗಾರರ ನಿಕ್ಕಲು ಎದುರು ದೀವಂಡ ನಿಕ್ಕಲು 250 ರೂಪಾಯಿ ಐದು ದೆನ್ನಂಚಿನ ಏನದಿಂದ ಯಾನು ಪಂತು 10 ರೂಪಾಯಿ ಯಾನು ಪೊಲ್ಲುದು ನಿಕ್ಲೆ ಮಾಸ್ಕ್ ಕೊರಪ ಇಡೀ ಲೋಕಗಂದು ಯಾನು ಪಂಪ ದಾಯಕ ಬಂಡ ಸಾಮಾಜಿಕ ನ್ಯಾಯ ಎಡಿತ್ತಿನ ಸಾಮಾಜಿಕ ಕಾರ್ಯಕರ್ತ ಆದುಪ್ಪುನ ಯಾನಿನಿ ದಾಯಕ ಪಾತರಂದುಲ್ಲ ಬಂಡ ಇಂಚು ಗೊತ್ತಿತ್ತಿನೇಟ ಪಾತೇರ್ನು ಇನಿ ಐಟಿತ್ತಿನ ಜವನರೆಗ ಪರಂದುಲ್ಲ ಇನಿ ಹಿಂದುಳಿದ ವರ್ಗದ ಒಂಜೇ ಜವನಗಿನಿ ಇನಿ ಆ ಪಕ್ಷಡ್ ಓವೇ ರೀತಿಯ ಭವಿಷ್ಯ ಇಜ್ಜಿ ನಿಕುಲು ಮೋನೇನ ಟರ್ನ್ ಮಲ್ಪಲೆ ನಿಕಲು ಮೋಹನ ಟರ್ನ್ ಮಲ್ಪನಾಗ ನಿಕ್ಲೆ ಗಾಂಧೀಜಿ ತೋಜುವೇರು ಗಾಂಧೀಜಿನ ಆದರ್ಶ ತೋಜುಂಡು 151 ವರ್ಷಂಡಲ ಅರ್ನ ನೆನಪೊಟ್ಟು ಬಂದಾಂಡ ಆ ವ್ಯಕ್ತಿ ಎಂಚ ಜೀವನ ಮಲ್ತದೇರು ಪಂಡದು ನಿಕುಲು ತೆರೆಯೋ ನೋಡು ಅರ್ನ ಆದರ್ಶಡ್ ನಿಕುಲು ಐಕ್ ಬೆರಿಬಾರ್ದು ಈಮೆಕ್ ಬಲೆ ದಕ್ಷಿಣ ಕನ್ನಡ ಜಿಲ್ಲೆ ವಾ ರೀತಿ ವಾ ಜನಾರ್ದನ ಪೂಜಾರ್ಲು ಒಂಜಿ ಕನಸು ಕಾಂಡದೇರು ಆಂಡ ಅರೇನು ಅವು ಬೇತ ವಿಚಾರ ಇನಿ ಜನಾರ್ದನ್ ಪೂಜಾರ್ಲು ಸೋಪುನಗ ಪಂಡೇರು ಆರ ಹಿಂದುತ್ವ ವಿರೋಧಿ ಯಾನಿನಿ ಪ್ರಮುಖವಾದ 2 ನಿಮಿಷಡನ್ನ ಪಾತ್ರ ಉಂತವೆ ನೆಕ್ಸ್ಟ್ ನಮ್ಮ ಎನ್ಮ ಸೀಟ್ ಬರೋಡ ಅಂಡ ಒಂಜಿ MP ನಮ್ಮ ದೆತನೋಡು ಬಂದಾಂಡ ನಮ್ಮ ಇನಿ ಅಕುಲು ಮಲ್ಪುನ ಷಡ್ಯಂತ್ರದ ವಿರುದ್ಧ ನಮ್ಮ ಅರ್ಥ ಮಂತು ನೋಡು ಇನಿ ರಮನಾಥರಾಯನ ಕಲ್ಲಡ್ಕಡ್ ಶಾಲೆದ ವಿಷಯದೆತ್ತೇರು ಅವು ಸರಕಾರದ ಪೋಪುನ 1000 ಶಾಲೆಗೆ ಸರಕಾರದ ಅನ್ನದಾನ ಪೋಪುನ್ ಕೊಲ್ಲೂರುಡ್ದು ಒನಸು ಬರಂದು ಐನೇ ಒಂಜಿ ಕ್ರಿಯೇಟ್ ಮಲ್ತದ ದಾಲ ತಪ್ಪು ಮಲ್ತ ರಮನಾಥರಾಯನ ಮಿತ್ತು ಬಾಡಿಯರು ರಮನಾಥರಾಯನ ಮಿತ್ತು ಬಾರ್ದು ಪಕ್ಕಡೆ ಕುಲ್ಯರ ರಾತ್ರ ಮೀಟಿಂಗ್ ಎತ್ತೇರು ಇಡೀ ಮಾತ ಅಸೆಂಬ್ಲಿಡ್ಲ ಪಲ್ಲೆ ರಮನಾಥರಾಯ್ ಹಿಂದೂ ವಿರೋಧಿ
ಅಂಚಾದ ಮಾತ ಎನ್ಮ ಶಾಸಕರ್ಲ ಸೋತೇರು. ಇನ್ನು ವಾಸ್ತವ ಏಳು ಇಂದು ವಾಸ್ತವ ಏಳು ಒಂಜಿ ಉರಿದಂಡದಾಯಕ ಪಂಡ ಅರ್ನಷ್ಟ ಮತ್ತೆ ಇನ್ನು ಯೂಟಿ ಕಾದರನ್ನು ಪುಗಾರ ಬಂಡದ ಯಾನು ಮೂಲಂತ ದಿನತ್ತು ಆರು ಕಾಲೇಜ್ ಜೀವನ ಉಪ್ಪುನಾಗ ಯಾನು ವಾಲಿಬಾಲ್ ಗೊಬ್ಬನಾಗ ಬಾಲ್ ಪೆಜ್ ಹೊಂದಿತ್ತೀನಿ. ರಾಕೇಶ್ ಮಲ್ಯರ್ ಫೈನಲ್ ಇಯರ್ ಹಿಡಿತೇರಿ, ಯಾನು ಫಸ್ಟ್ PUC ಹಿಡಿತೆ. ಒಂಜಿ ಆದರ್ಶ ಇತ್ತುಂಡು ಅಪಗ ಒಂಜಿ ಯುತ್ತು ಪಂಪುನೇಕ ಅರ್ಥ ಇತ್ತುಂಡು. ಇನಿ ನಮ್ಮೇಟಿ ಯುತ್ತು ಬಂಡ ಒಂಜಿ 25 ಜನನು ಆಮೇಟಿ ಮೇಟಿ ದಿವನ್ನು ಏರ್ಲ ಬರ್ರೆ ಬಲ್ಲಿ ನಮನೇನು ಮಲ್ಲ ಲೀಡರ್ ಅನ್ನು ಉಲ್ಲೇರೆ ಆರ್ನ ಪುದರ್ಬಾರ್ದು ನಡೆದುಂಬೆ ಎನ್ನ ಪುದರ್ಬಾರ್ದು ಯಾನೆ ಮಲ್ಲ ಇಂದು ಮಲ್ತಾಪ ಇಂದೆಟ್ಟು ಪಕ್ಷ ಬುಲೇಜಿ ಇಂದೆಟ್ಟು ಪಕ್ಷ ಹಾಳಾಪುಂಡು ಪಕ್ಷ ಕೊಂಚಿ ಶಿಸ್ತು ಬೋಡು ಈ ಒಂಜಿ ವೇದಿಕೆ ಉಂಟದು ಪನ್ಪುನು ಪಕ್ಷ ಕೊಂಚ ಅಧ್ಯಕ್ಷರಿತ್ತಂಡ ಆರೊಂಜಿ ನೀತಿ ಪಾಠ ಕಲ್ಪಾವಡು ನೀತಿ ಪಾಠ ಕಲ್ಪಾಂಡ ಮಾತ್ರ ಇಂದು ಮಾತ ಸರಿ ಆಪುಂಡು ಪುರೋಣಂಜಿ ಎಲ್ಲಿ ನಾನು ಈ ವೇದಿಕೆ ಪಂಡ್ರೆ ಬಲ್ಲಿ ಆಂಡಲ್ಲ ನಿಖಿಲ್ ಎದುರು ಪನೋಡು ದಾಯಗ ಬಂಡ ಆ ಬೇನೆ ಮಾತೆರೆಗಳ ಅರ್ಥ ಅವಡು. ಇನಿ ಕಾಂಗ್ರೆಸ್ ಆಫೀಸ್ಡ್ ಒಂಜಿ ಮಲ್ಲ ಕಾರ್ಯಕರ್ತರ ಸಭೆ ಆಂದೋಲನ ಮಲ್ತ ರೆಡ್ ಬ್ಯಾನರ್ ಬಾಡ್ಯ ಐಟ್ ಒಂಜಿ 8 ವರ್ಷ ಬೆಂತಿನ ಹುಡುಗನ ಫೋಟೋ ಇತ್ತು. ಆ ಬ್ಯಾನರ್ನ ದೆಪ್ಪಾಯರ್ ಒಂಜಿ ವಾರದ ಬಕ್ಕ ಇನಿ ಬರ್ತ್ಡೇದ ಫೋಟೋ ಬುಡ್ದು ಯಾಕೇನು ಇನಿ ಪಕ್ಷಗ್ ಯೂತ್ಗ್ ನಮ್ಮ ದಾದ ಕಲ್ಪ ಒಂದುಲ್ಲ ಇನಿ ತ್ಯಾಗ ಉಂಡು ಬಲಿದಾನ ಉಂಡು ಮಾತಲ ಉಂಡು ನಮಲಾಕಲೊಟ್ಟಿಗೆ ಉಲ್ಲ ನಮಲ್ಲ ಒಟ್ಟಿಗೆ ಪತಂಪೋಲೆ ನಿಕುಲ್ಲ ಬಲೆ ಮಾತೆರ್ಲ ಸೇರ್ಲೆ ದುಮ್ಮದ ದಿನಟು ಎನ್ಮ ವಿಧಾನ ಪರಿಷತ್ಲ ಕಾಂಗ್ರೆಸ್ ಕೈಟುಪ್ಪೋಡು ಕಾಂಗ್ರೆಸ್ ಕೈಟುಪ್ಪೋಡು ಅಂಡ ಕಾಂಗ್ರೆಸ್ ಶಿಸ್ತು ಬರೋಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪ್ರತಿಯೊಂದು ಯೂನಿಟ್ ಎಲ್ಲ ಬಲವಂತ ಅವಡು ಕನಿಷ್ಠ ಎನ್ಮ ಗಂಟೆ ಕಾರ್ಯ ಮಲ್ಪುನಂಚಿನ ಕಾರ್ಯಕರ್ತರನ್ನ ಪಡೆ ಇನಿ ಬರೋಡು ಇನಿ ಒಂಜಿ 24-40-50 ವರ್ಷ ಬೆಂದಿನ ಒಂಜೆ ಕಾರ್ಯಕರ್ತರನ್ನು ಒಂಜೆ ನಾಯಕರನ್ನು ನಮ್ಮ ಗುರುತಿಸಾವಿನಂಚಿ ನಮ್ಮ ವ್ಯವಸ್ಥೆ ಮಲ್ತೊಂದಿಜ್ಜ ಇಂಚಿನ ಕಲ ವ್ಯವಸ್ಥೆನ ನಮ್ಮ ಕಾರ್ಯಕರ್ತರಿಗೆ ತೆರಿಪಾಂಡ ಮಾತ್ರ ಅಕ್ಲೆಗಳ ಬೆಗರ್ಸ ಇಂಟದಿಂದ ಮಾತ್ರ ಈ ಪಕ್ಷದ ಬಲಾಪನ್ಪುನೇನುಂಡು ಅಂಚಾದುಪ್ಪುನಗ ಇನಿ ಮೂಜಿ ವಿಚಾರಕ್ಕೆ ನಮ್ಮ ಸೇರಿದ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ ಕಡೆ ಕ್ಲಾವ್ ಒಂದುಂಡು ಮಾತ ಕಡೆ ಕ್ಲಾವ್ ದಾಯಗ ಒಂದುಂಡು ಬಣ್ಣ ನ್ಯಾಯಗೋಸ್ಕರ ನಮ್ಮ ಬೋರ್ಡಂದಾಂಡ ಈ ಸರ್ಕಾರನ ಚೇಂಜ್ ಮಲ್ಪೋಡು ಬಲಿಷ್ಠವಾಯಿನ ತಳಮಟ್ಟಡು ನಮ್ಮ ವ್ಯವಸ್ಥೆ ಆ ಒಂದು ಬರೋಡು ಪಕ್ಷ ಗಟ್ಟಿ ಆವಡು ಅಂಚಾದ ಪುನಗ ನಮ್ಮ ಹಿರಿಯರಾಯಿನ ಇಂಟಕದ ರಾಷ್ಟ್ರ ನಾಯಕರಾದಿತ್ಯರು ಉಮೇಶ್ ಚಂದ್ರರು ಅರ್ನ ಇನಿ ಉತ್ತರ ಕ್ರಿಯೆ ನಮ್ಮ ನಾಯಕರು ಮಾತಾಡೆಗು ಪೋಡು ಆಂಡ ಇಂಟಕದ ಅಧ್ಯಕ್ಷರ ಹರೀಶೇರ್ಲ ಇಂಟಕದ ಸಿದ್ದಿಕೇರ್ಲ ನಿಖುಲು ಬರೋಡು ಪಂಡದು ಏನೈಕ ಪಂಡ ರಾಕೇಶ್ ಮಲ್ಯರು ಊರುಡಿತ್ತೀನಿ ಪಂದಾಂಡ ಈರೊಂಜಿ ಕಾಲ್ ಮಲ್ತಂಡೆ ಯಾವ ಅರೆಗೆ ಬೋದು ಆಹ್ವಾನ ಕೊರೋಡು ಪನ್ಪುನ ವಿಚಾರ ಇಜ್ಜಿ ಅಂಚಾದಪ್ಪುನ ದಾಯಗ ಬಂಡ ಈ ಜಿಲ್ಲೆಡು ಕಾಂಗ್ರೆಸ್ ಓರಿಯೋಡು ಪನ್ಪುನ ಈ ರಾಜ್ಯಡು ಕಾಂಗ್ರೆಸ್ ಓರಿಯೋಡು ಪನ್ಪುನ ಈ ದೇಶಡು ಕಾಂಗ್ರೆಸ್ ಓರಿಯೋಡು ಪನ್ಪುನ ಇಚ್ಛೆನ ದೀವೊಂದು ಗುರಿಟು ದೀವೊಂದು ಈ ಒಂಜಿ ಬೇಲೆ ಮಲ್ತೊಂದುಲ್ಲೇರು ದುಮ್ಮದ ದಿನಟ್ಟು ಇಂಟಕ್ಕೆ ಬೆರಿಸಾಲೆ ಇಡೀ ಅನ್ನ ರಾಜ್ಯ ತಿರುಗದ ನಮ್ಮ ಯುತ್ತಿಂಟಕದ ಸಂಘಟನೆ ಮಲ್ಪುನಕ ಯುತ್ತಿಂಟಕದ ಎಂಕುಲು ನಾಯಕರನ್ನು ಚೀಸ್ಮಂತ ಇಡೀ ನಮ್ಮ ರಾಜ್ಯಡ್ ಇಂಟಕ ಬಲಾವಡು ಅಕ್ಲೆಗ್ ಉತ್ತೇಜನ ದೀವೋಡು ಪಂಡದು ಒಂದು ಶಾಲು ಬಾಡ್ದು ಸನ್ಮಾನ ಮಲ್ತಿತ್ತಿಂದ ಅವು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನ ಯೂಟಿಕಾದರು ಪನ್ಪುನ ಒಂಜಿ ಪಾತೆರನಿ ಸಂದರ್ಭನ್ಮ ದಾಯಗ ಬಂಡ ಹಿಂದೂ ಬೋಡು ಹಿಂದೂ ಇತ್ತಿನ ಮಾತ್ರ ಚಲಟ್ಟು ಇನಿ ಯುವಕರು ಬರ್ಪೇರು ಯುವಕರು ಗಟ್ಟಿ ಆಂಡ ನಮ್ಮ ಮಕ್ಕಳಿಗೆ ಆಸರೆ ಹಾಪುಂಡು ನಾನಾ ಗ್ರಾಮ ಪಂಚಾಯತ್ದ ಇಲೆಕ್ಷನ್ ಬರ್ಪುಂಡು ಇಲೆಕ್ಷನ್ ಬಂದಾಗ ನಮ್ಮ ಗುರಿ ಒಂಜೆ ಉಪ್ಪೋಡು ನಮ್ಮ ಟಾರ್ಗೆಟ್ ರೀಚ್ ಆಪುನಂಚಿನ ಮಾತ್ರ ವ್ಯವಸ್ಥೆ ನಮ್ಮಡ ಉಪ್ಪೋಡು ಅಂಚಿನ ವ್ಯವಸ್ಥೆ ಇನಿ ನಮ್ಮನೆ ಬೇತೆ ಗ್ರೂಪ್ ಕಟ್ಟೊಂದ ಈ ಗ್ರೂಪ್ ಮಾತ ಉಪ್ಪೆರವಲ್ಲಿ ಮಾತೆರ್ಲ ಒಂಜೇ ತಕ್ಕಡಿಟ್ಟು ಉಪ್ಪೋಡು ಗಾಂಧೀಜಿನ ಆದರ್ಶ ಲಾಲ್ ಬಹದ್ದೂರ್ ಶಾಸ್ತ್ರಿನ ಆದರ್ಶ ನೆಹರುನ ಆದರ್ಶ ಇನಿ ಎಲ್ಪ ವರ್ಷ ಆತನು ಕಾಂಗ್ರೆಸ್ ಈ ದೇಶಕ್ಕೆ ದಾದ ಮಲ್ತಂದಕ್ಕೇನು ಇನಿ ಭ್ರಷ್ಟಾಚಾರ ಈ ನಮ್ಮನೆ ಬಿಜೆಪಿ ದಕ್ಕಲು ಮಲ್ತಂದುಲ್ಲೇರು ಎಂಕುಲು ಓಲು ಮಲ್ತಂದುಲ್ಲ ಕೇನ್ವೇರು ಅಪಗಾಂಡ ಇಡೀ ದೇಶಡ್ BPL ಉನ್ನೊಂದುಲ್ಲೇರ ಮುಕ್ಕಲು BPL ಕಾರ್ಡ್ ಬಿಜೆಪಿ ದಕ್ಕಲು ಉನ್ನೊಂದುಲ್ಲೇರ ಭ್ರಷ್ಟಾಚಾರನೇ ಮಲ್ತಿಜಾರ ಮುಕ್ಕಲು ಇನಿ ಪವರ್ ಟೀಮಿನ ಬಂದು ಮಲ್ತೇರು ಬಂದು ದಾಯ ಮಲ್ತೇರು ಪನ್ಪುರ ನಿಕ್ಲೆ ಮಾತಾಡಗ್ಲ ಗೊತ್ತುಂಡು ಇನಿ ಒಂಜಿ ಭ್ರಷ್ಟಾಚಾರದ ಬಗ್ಗೆ ಪಾತೇರ್ನ ಇನಿ ಐನೇ ಬಂದು ಮಲ್ತು ಬಿಡ್ಪೇರು ಎಲ್ಲ ಯಾನು ಪಾತೇರೆ ಬಂದಾಡ ಏನನ್ಯಪ್ಪ ದೆಪ್ಪೇರು ಎಂಕ ಗೊತ್ತಿಜ್ಜಿ
ಎನನೇಪ ಎನನ್ನು ದೆತ್ತಂಡಲ ಮಲ್ಲ ದೆತ್ತೆರು ಪನ್ಪುನ ನೆಟ್ಟು ಒಂಜಿ 50,000 ಕಾರ್ಯಕರ್ತರು ಪುಟ್ಟೊಂಡ ಐತಾತು ಮಲ್ಲ ಶಕ್ತಿ ನೆಕ್ ಇಜ್ಜಿ ಒಂದು ಪನ್ಪುನ ದುಂಬೊಂಜಿ ಕ್ರಮ ಇತ್ತುಂಡು ಓಲ ಒಂಜಿ ಕಡೆ ಇಟ್ಟು ಬಂಟ್ವಾಳ ಕ್ಷೇತ್ರದ ಒಂಜಿ ಇಲೆಕ್ಷನ್ ಒಂಜಿ ಟೈಮ್ ಒಂಜಿ ಜವನನ್ನು ಮಾಡ್ರು ಮಲ್ತೇರು ಅಲ್ಪ ಇತ್ತಿನ ಬಿಜೆಪಿದ ಶಾಸಕರು ಉಂತಿನ ಅಭ್ಯರ್ಥಿಗಳು ಬಂಡೇರು ಸೈಂಡ ಮಲ್ಲತಿ ಯಾನು ಇನ್ನ ಪುನಃ ಕನ್ಫರ್ಮ್ ಅನ್ನು ಇಂಚಿನ ವ್ಯವಸ್ಥೆ ಇನ್ನೇನು ನಮ್ಮ ಅರ್ಥಮಂತದ ದುಂಬುದ ದಿನ ನಮ್ಮ ಹೆಜ್ಜೆ ದೈನಿ ಬಂದಾಂಡ ನಮ್ಮ ಖಂಡಿತ್ಲವಾಲ ಗುರಿದೀಪ ಇನಿ ರಾಜ್ಯಪಾಲರ ಮುಖಾಂತರ ಇನಿ ಈ ಮೂಜಿ ವಿಷಯಗಳ ನಮ್ಮ ನ್ಯಾಯ ತಿಕ್ಕೋಡು ಪನ್ಪುನ ದೃಷ್ಟಿಡು ಹೋರಾಟ ಮಲ್ತೊಂದುಂಡು ಇನಿ APMC ಆವಡು ಕಾನೂನು ವಿರೋಧಿ ಚಟುವಟಿಕೆ ಆವಡು ಇನಿ ಇಂಟಕದ ಯೂತ್ ಸೆಲ್ ರಾಷ್ಟ್ರ ಮಟ್ಟಡು ಐನೊಂಜಿ ಆಕ್ಷೇಪ ಮಲ್ಪುನಂಚಿನ ವಿದ್ಯಮಾನಗಳು ನಡತೊಂದುಂಡು ಅಂಚನೆ ಇನಿ ನಮ್ಮ ಓವೇ ಕಾರ್ಯಕರ್ತರಿಗೆ ಹೆಂಚಿನೇ ಆವಡು ನಮ್ಮ ಮಾತೆರ್ಲ ಬೆರಿಸಾಯ ಉಂಟು ಅಕ್ಲೆಗೆ ನಮ್ಮ ಮಾತೆರ್ಲ ಉಪ್ಪುಗ ಅನ್ನು ಜಾಸ್ತಿ ಪಾತೆರ ಬಲ್ಲಿತ್ತುಂಡು ಎಂಕ್ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಶಕುಂತಲಕ್ಕಂತೂ ನಾ ಮಸ್ತ್ ಖುಷಿ ಆಪುನು ದಾಯಿಗ್ ಬಂಡ ಯಾರನ್ನ ಮಸ್ತ್ ಎಂಕ್ ಮಸ್ತ್ ಯಾನೊಂಜಿ ಯೂಟ್ಯೂಬ್ ಸ್ಪೀಚ್ ಇತ್ತು ನಾ ಜಾಸ್ತಿ ತೂತೀನಿ ಮೇಡಮ್ನ ಅಂಚಾದ್ಯಾನ ಉಪ್ಪುನು ದುಮ್ಮದ ದಿನಟಿ ಒಂಜಿ ಮಂಗಳೂರದ ಲೋಕಸಭಾ ಅಭ್ಯರ್ಥಿ ಈರಾದ ಬಲೆ ಖಂಡಿತವಾದಲ ನಮ್ಮ ಯುವಕರಿಗೆ ಬೆರಿಸಾಯದ ಉಪ್ಪೇರು ಬನ್ಪುನೆ ಈ ಸಂದರ್ಭ ಏನೊಂದು ಇಂಕ ಅವಕಾಶ ಕೊರ್ನೇಕ್ ಎನ್ನ ರಾಜ್ಯದ ರಾಷ್ಟ್ರ ನಾಯಕರ ಮುದ್ದೆ ಅನೀತ ಪಾತೇರಿಯ ದಾಲ ತಪ್ಪಿತ್ತಿಂದ ಕ್ಷಮೆ ಕೊರಲಿ ಪಕ್ಷದ ಅಭಿವೃದ್ಧಿಗೋಸ್ಕರ ಶಕ್ತಿಗೋಸ್ಕರ ಅನು ಪಾತೇರ್ದ ಜೈ ಹಿಂದ್. ಇವತ್ತು ಸರಕಾರಿ ಕಚೇರಿಗಳಲ್ಲಿ ಮಕ್ಕಳನ್ನು ರಕ್ಷಿಸಿ ಮಕ್ಕಳನ್ನು ಓದಿಸಿ ಅನ್ನುವಂತಹ ಮಹಾಫಲಕ ರಾರಾಜಿಸ್ತಾ ಇದೆ. ಇನ್ನೊಂದೆಡೆ ದೇಶದೆಲ್ಲೆಡೆ ಮಹಿಳೆಯರಲ್ಲಿ ಅಭದ್ರತೆಯ ಒಂದು ಛಾಯೆ ಇವತ್ತು ಮೂಡ್ತಾ ಇದೆ. ಇವತ್ತು ದೇಶದ ಎಲ್ಲ ಮಹಿಳೆಯರು ಆತಂಕಕ್ಕೆ ಬಲಿಯಾಗ್ತಾ ಇದ್ದಾರೆ. ಇವತ್ತು ಉತ್ತರ ಪ್ರದೇಶದ ಅತ್ರಾಸ್ ಅನ್ನುವಂತ ಒಂದು ಗ್ರಾಮವೊಂದರಲ್ಲಿ ಒಂದು ಹೆಣ್ಣು ಮಗಳು ಇವತ್ತು ಅಮಾನುಷವಾಗಿ ಬರ್ಬರವಾಗಿ ಕೊಲೆಯಾಗಿದ್ದಾಳೆ. ಆ ಒಂದು ಕೊಲೆಗೆ ಪ್ರೇರಣೆಯನ್ನು ಮಾಡಿದಂತ ಆ ಒಂದು ಯುವಕರು ಏನಿದ್ದಾರ ಆ ಯುವಕರಿಗೆ ಇವತ್ತು ಆ ಒಂದು UPA ಸರ್ಕಾರ ಸಂಪೂರ್ಣವಾದ ಬೆಂಬಲವನ್ನು ನೀಡಿದಂತೆ ನಾನು ಈ ಸಂದರ್ಭದಲ್ಲಿ ಹೇಳಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಇವತ್ತು ಆ ಒಂದು ಹೆಣ್ಣು ಮಗಳ ಒಂದು ಕೊಲೆಯಾಗಿದೆ. ಆ ಕೊಲೆ ಆದದ್ದು ನಿಜವಾಗಿ ಕೊಲೆ ಅಲ್ಲ, ಅದೊಂದು ಸಾಮಾಜಿಕ ನ್ಯಾಯದ ಒಂದು ಕೊಲೆ ಅಂತ ಹೇಳಿಕ್ಕೆ ಇಷ್ಟಪಡ್ತೇನೆ. ಅದೇ ರೀತಿ ಆ ಒಂದು ಕೊಲೆಯಾದಂತ ಒಂದು ಹೆಣ್ಣು ಮಗಳ ಒಂದು ತಂದೆ ತಾಯಿಗಳನ್ನು ಒಂದು ಕೊಠಡಿಯಲ್ಲಿ ಕೂಡು ಹಾಕಿ ಅವರಿಗೆ ಚಿತ್ರಹಿಂಸೆಯನ್ನು ಕೊಟ್ಟು ಅಲ್ಲಿಯ ಒಂದು ಪೊಲೀಸ್ ಇಲಾಖೆ ನಸುಕಿನ ಜಾವದಲ್ಲಿ ಆ ಒಂದು ಹೆಣ್ಣು ಮಗಳನ್ನು ಚಿತೆಗೇರಿಸಿದ್ದಾರೆ. ಇದು ಕೂಡ ಒಂದು ಮಾನವ ಹಕ್ಕಿಗಾದಂತ ಒಂದು ಅನ್ಯಾಯ ಅಂತ ಹೇಳಿ ಕೂಡ ಈ ಸಂದರ್ಭದಲ್ಲಿ ಹೇಳಿಕೆ ನಾನು ಇಷ್ಟಪಡ್ತಾ ಇದ್ದೇನೆ. ಇವತ್ತು ನಾವು ಕೇಳಬೇಕು ಉತ್ತರ ಪ್ರದೇಶದ ಯೋಗಿ ಸರ್ಕಾರಕ್ಕೆ ಏನಂತ ಹೇಳಿದ್ರೆ, ಇವತ್ತು ಎಲ್ಲಿದೆ ನಿಮ್ಮ ರಾಮರಾಜ್ಯ? ಎಲ್ಲಿದೆ ಇವತ್ತು ಹೆಣ್ಣು ಮಕ್ಕಳಿಗೆ ನೀಡುವಂತ ನ್ಯಾಯ? ಹೆಣ್ಣು ಮಕ್ಕಳಿಗೆ ಇವತ್ತು ಭದ್ರತೆ ಇದೆಯಾ? ಇವತ್ತು ಸಂಪೂರ್ಣವಾಗಿ ರಾಜ್ಯ ಸರ್ಕಾರ ಮತ್ತು ಕೇಂದ್ರ ಸರ್ಕಾರ ಮಹಿಳೆಯರಾಗಿ ನೀಡತಕ್ಕಂತ ಭದ್ರತೆಯಲ್ಲಿ ಬಹಳಷ್ಟು ಹಿಂದೆ ಬಿದ್ದಿದ್ದಾರೆ. ಖಂಡಿತವಾಗಿಯೂ ನಮ್ಮ ಹೆಣ್ಣು ಮಕ್ಕಳು ಇವತ್ತು ದೇಶದಾದ್ಯಂತ ಮಾನಸಿಕ ಕಿರುಕುಳ ದೌರ್ಜನ್ಯಕ್ಕೆ ಇವತ್ತು ಒಳಗಾಗ್ತಾ ಇದ್ದಾರೆ. ಇವತ್ತು ಸಂಪೂರ್ಣವಾಗಿ ನಮ್ಮ ಸರ್ಕಾರ ವಿಫಲವಾಗಿದೆ. ಇವತ್ತು ನಾವು ಆಲೋಚನೆ ಮಾಡಬೇಕು, ನಮ್ಮ ನಿರ್ಭರ ಅಂತ ಹೇಳಿದ್ರೆ ನಿರ್ಭರ ಭಾರತ ಅಂತೆ ಎಲ್ಲಿದೆ? ಇವತ್ತು ಆ ಖಾದಿ ಹಾಕಿಕೊಂಡಂತ ಒಂದು ಉತ್ತರ ಪ್ರದೇಶದ ಯೋಗಿಯರು ಅವರ ರಾಮರಾಜ್ಯ ಎಲ್ಲಿದೆ? ರಾಮರಾಜ್ಯ ಇವತ್ತು ನಾವೆಲ್ಲ ಹೆಣ್ಣು ಮಕ್ಕಳು ಪ್ರಶ್ನೆಯನ್ನು ಮಾಡಬೇಕು, ಎಲ್ಲಿದ್ದಾರೆ ಇವತ್ತು ಬಿಜೆಪಿಯ ನಾಯಕಿಯರು? ನಮ್ಮ ಚಿಕ್ಕಮಗಳೂರು ಉಡುಪಿ ಜಿಲ್ಲೆಯ ಸಂಸದರು ಚಿಕ್ಕ ಚಿಕ್ಕ ವಿಷಯಕ್ಕೆ ಪತ್ರಿಕಾಗೋಷ್ಠಿಯನ್ನು ನಡೆಸ್ತಾರೆ. ಇವತ್ತು ಎಲ್ಲಿದ್ದಾರೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಯುವ ಮಹಿಳಾ ಮೋರ್ಚಾದ ನಾಯಕಿಯರು? ಬನ್ನಿ, ಬೀದಿಗಿಳಿಯಿರಿ. ಇವತ್ತೊಂದು ಹೆಣ್ಣು ಮಗಳಿಗೆ, ಅದು ದಲಿತ ಆಗಿರ್ಬೋದು, ಹಿಂದುಳಿದ ವರ್ಗ ಆಗಿರ್ಬೋದು, ಯಾವುದೇ ಒಂದು ಜಾತಿ ಜನಾಂಗದ ಹೆಣ್ಣು ಮಗಳಾಗಿರ್ಬೋದು, ಅವಳು ಹೆಣ್ಣು. ಆದ್ದರಿಂದ ಪ್ರತಿಯೊಬ್ಬರು ಕೂಡ ಇವತ್ತು ಹೆಣ್ಣು ಮಕ್ಕಳು ನಮ್ಮ ಎಚ್ಚೆತ್ತುಕೊಳ್ಬೇಕು. ಇಂಥ ಒಂದು ಸರ್ಕಾರಕ್ಕೆ ತಕ್ಕವಾದಂತ ಪಾಠವನ್ನು ಮುಂದಿನ ದಿನಗಳಲ್ಲಿ ಕಲಿಸುವಂತ ಪ್ರಯತ್ನವನ್ನು ತಾವೆಲ್ಲರೂ ಕೂಡ ಮಾಡಬೇಕು. ಏನು ಇವತ್ತು ಆ ಹೆಣ್ಣು ಮಗಳಿಗೆ ಅನ್ಯಾಯ ಆಗಿದೆಯಾ? ಇವತ್ತು ನಮ್ಮ
ಮಧ್ಯಪ್ರದೇಶದಲ್ಲಿ ಆದಂತ ಒಂದು ಹೆಣ್ಣು ಮಗಳಿಗೆ ಯಾವ ರೀತಿ ಆ ಒಂದು ಯುವಕರಿಗೆ ಕಠಿಣವಾದ ಶಿಕ್ಷೆಯನ್ನು ಕೊಟ್ಟಿದ್ದಾರ, ಈ ಹೆಣ್ಣು ಮಗಳಿಗೆ ಕೂಡ ನ್ಯಾಯಯುತವಾದಂತ ಒಂದು ತಪ್ಪನ್ನು ಮಾಡಿದಂತ ಯುವಕರಿಗೆ ಶಿಕ್ಷೆಯನ್ನು ಕೊಡ್ಬೇಕಂತೇಳಿ ಈ ಸಂದರ್ಭದಲ್ಲಿ ಹೇಳಿಕೊಳ್ಳುತ್ತಾ, ಏನು ನಮಗೆ ಅಂಬೇಡ್ಕರ್ ಅವರು ಏನು ಮಹಿಳೆಯರಿಗೆ ಗೌರವಯುತವಾಗಿ ನೀಡಿದಂತಹ ಸಂವಿಧಾನದ ಒಂದು ಸಮಾನತೆ ಹಕ್ಕನ್ನು ನೀಡಿದ್ರು. ಆ ಸಮಾನತೆ ಹಕ್ಕಲ್ಲಿ ಸ್ವಾತಂತ್ರ್ಯದ ಹಕ್ಕು ಕೂಡ ಒಂದು. ಅದನ್ನು ನಮಗೆ ಇವತ್ತು ಸ್ವತಂತ್ರವಾಗಿ ನಡೆಸಲಿಕ್ಕೆ ಬಿಡ್ತಾ ಇಲ್ಲ. ಇದನ್ನು ಅವಕಾಶವನ್ನು ಕಲ್ಪಿಸಿಕೊಡ್ಬೇಕು. ಮುಂದಿನ ದಿನಗಳಿಗೆ ಕೂಡ ಮಹಿಳೆಯರು ಈ ಗಾಂಧೀಜಿಯವರು ಕಂಡಂತ ಒಂದು ರಾಮರಾಜ್ಯ ಆಗ್ಬೇಕು. ಇದು ಅದಕ್ಕೆ ನಮ್ಮ ಎಲ್ಲ ಸರ್ಕಾರಗಳು ಕೂಡ ಮುಂದಿನ ದಿನಗಳಲ್ಲಿ ಮಹಿಳೆಯರಿಗೆ ಭದ್ರತೆಯನ್ನು ಕೊಡುವುದರ ಮೂಲಕ ಮಹಿಳಾ ದೌರ್ಜನ್ಯವನ್ನು ನಿಭಾಯಿಸಲಿಕ್ಕೆ ಮುಂದೆ ಬರಬೇಕೆಂತೇಳಿ ಈ ಸಂದರ್ಭದಲ್ಲಿ ಹೇಳುತ್ತಾ, ನನಗೆ 2 ಮಾತನಾಡಲಿಕ್ಕೆ ಅವಕಾಶವನ್ನು ಕಲ್ಪಿಸಿಕೊಟ್ಟಂತ ನಮ್ಮ ಅಧ್ಯಕ್ಷರಿಗೆ ಎಲ್ಲ ನಮ್ಮ ಪದಾಧಿಕಾರಿಗಳಿಗೆ ವಂದಿಸುತ್ತಾ ನನ್ನ 2 ಮಾತು ಮುಗಿಸ್ತೇನೆ. ಮಾತೆರೆಗಳ ಸುರುಕಾದ ಸುಲ್ಮೆ ಸಂದಾಯ್ತ ಮತ್ತೊಂದು ಬಂದುಲೆ ಯುಪಿಡ್ ಯೋಗಿ ಸರ್ಕಾರಡು ಪ್ರಾಯೋಜಿತವಾದ ಒಂಜಿ ಅತ್ಯಾಚಾರ ಒಂಜಿ ಪೊಣ್ಣು ಮಗಲು ಕರೆದು ಪೋಯಿನಂಚಿನ ವಿಚಾರ ನಿಖಿಲ ಮಾತೆರೆ ಗೊತ್ತಿತ್ತಿನಂಚಿನ ವಿಚಾರ. ಈ ಪೊಣ್ಣು ಮನೀಷಾ ಪಂಪಿನಂಚಿನ ವಾಲ್ಮೀಕಿ ಜನಾಂಗಗಳು ಪುಟ್ಟಿನಂಚಿನ ಪೊಣ್ಣು ಮಗಲು. ಈ ಪೊಣ್ಣು ಮಗಲೇನು 4 ಜನ ಮುಸಲ್ಮಾನ ಬಂಧುಲು ಅತ್ಯಾಚಾರ ಮತ್ತು ಕೆರ್ತುಂಡ ಈ ದೇಶ ಹೆಂಚೆತ್ತದೊಂಜಿ ಆಲೋಚನೆ ಮಲ್ಪುಲವರ. ಈ ಪೊಣ್ಣು ಮಗಲೇನು 4 ಜನ ಮುಸಲ್ಮಾನ ಬಂಧುಲು ಸೇರಿ ಕೆರ್ತುಂಡ ಎಂಚ ಪರಿಸ್ಥಿತಿ ಆತು. ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ತೂಕೂರ್ಪ ಪಂಪಿನಂಚಿನ ವ್ಯಕ್ತಿ ಆನಿ ಎಂಟ್ರಾತ್ವೇರು. ಇನಿ ಎಂಟ್ರಾಪಿನ ಇಜ್ಜಿರ್ದ ಪಂಡ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಒಂಜಿ ಪೊಣ್ಣು ಮಗಲು ಗೋಮಾತೆ ನಮ ಬಾರಿ ಪವಿತ್ರವಾದ ಪೂಜೆ ಮಲ್ಪುನಂಚಿನ ಒಂಜಿ ಸಂಸ್ಕೃತಿ ಇಪ್ಪುನಂಚಿನ ಹಿಂದೂ ಧರ್ಮ. ಐತೊಟ್ಟಿಗೆ ಆ ಪೊಣ್ಣು ಮಗಲ ಐದ್ರ ಕಡೆನ ಅತ್ಯಾಚಾರ ಮಲ್ತದ ಈ ಕರ್ನಾಟಕದ ಪೊಲೀಸ್ ತಕ್ಕಳಿಗಾನ ಸುರುಕಾದ ಅಭಿನಂದನೆ ಸಂದೇಶ ಮಲ್ಪದ. ಯಾಕೆ ಏನಿಂದ ಯುಪಿಡ್ ಪುನಪತ್ವವನ ಪೊಲೀಸ್ ತಕ್ಕಲು ಜನಕ್ಕೆ ರಕ್ಷಣೆ ಮಲ್ಪನಕ್ಲತ್ತು ಯುಪಿಡ್ ಪುನಪತ್ವವನಂಚಿನ ಪೊಲೀಸ್ ತಕ್ಕಲು ನಮ್ಮ ಈ ಕರ್ನಾಟಕ ರಾಜ್ಯದ 2 ಪೊಲೀಸ್ ತಕ್ಕಲು ಬಂದುಲೆ. ದಾಯಕ ಏನಿಂದ ಒಂಜಿ ರಥಾರಾತ್ರಿ ಒಂಜಿ ಸಂವಿಧಾನದ ದೇಶದ ಚರಿತ್ರದ ಇತಿಹಾಸ ಅಂತೂಂಡ ಸುರೂಟಾಪಿನಂಚಿನ ಒಂಜಿ ಘಟನೆ ಎಂದು ರಥಾರಾತ್ರಿ 3 ಗಂಟೆಗೆ ಮುಕ್ಕಲು ಪೊತ್ತ ಬೇರೆ ನಿರ್ಭಯನಂಚಿನ ಆ ವಕೀಲರು ಪೋಂಡ ಅಡೆ ಎಂಟ್ರು ಏರೆಲ್ಲ ಕೊರ್ಪುಜೇರು ಪ್ರತಿ ಒಂಜಿ ವಿಚಾರ ಎಲ್ಲ ತೂಂದಾಂಡ ನಮ್ಮ ಖಂಡಿತವಾದಲ ಅರ್ಥ ಮಲ್ಪೋಡು ಯೋಗಿ ಸರ್ಕಾರ ಎಂಚ ಉಂಡು, ಮೋದಿ ಸರ್ಕಾರ ಎಂಚ ಉಂಡು. ಒಂದು GDP ಪೂರ್ಣಪ್ಪನೇ ಈ ದೇಶ ಮುರ್ಕುದು ಪೋದಾತುಂಡು. GDP ಕೊರೋನಾ ಬರ್ಪಿನ ಇರ್ದುಂಬು ಪುಣ್ಯಾತ್ಮಗ ಕುಡಂಜಿ ಆಶೀರ್ವಾದ ಹೋಗ್ಕೊಂಡ ಕೊರೋನಾ ಬರ್ತುಂಡು ದೂರು ಕೊರೋನಾ ಅಂದು ಜನಕುಲು ನಟ್ಟುನ ಪರಿಸ್ಥಿತಿ ಆತಂದು ದಿವಾಳಿತನ ಆತಂದು ಐತೊಟ್ಟಿಗೆ ಕೊರೋನಾ ಗೊಂಜಿ ಆತು ಐತಪ್ಪುದಾರಡು ಒಂಜಿ ಆತು ಬದುಕು ಒರಿಂಡು ಪಂಪಿನಂಚಿನ ಸಂಕಲ್ಪ. ಇನಿ ಸುಪ್ರೀಂ ಕೋರ್ಟ್ ಒಂಜಿ ಎಲ್ಲ ಆರ್ಡರ್ ಮಾಡ್ತದಂಡು ಸರ್ಕಾರಗೂ ಇಂಚಿನ ಕೇಂದ್ರ ಅತ್ಯಾಚಾರ ಬಕ್ಕ ಕೊಲೆ ಒಂದು ಭಯಾನಕ ಬಕ್ಕ ಆಘಾತಕಾರಿ ಎಂದು ಚೀಮಾರಿ ಬಾರ್ದಂಡು ಎರೆಗ ಯುಪಿ ಸರ್ಕಾರಗ ನಿಖಲ್ ಕರೆಕ್ಟ್ ಆಲೋಚನೆ ಮಾಡ್ತಂಡ ಈ ಹಿಟ್ಲರ್ ಪಂಪಿನಂಚಿನ ವ್ಯಕ್ತಿಲ್ಲೇ ಆನೇರ್ದುಲಂಬಿ ಮಹಮಲ್ಲ ಕ್ರೂರಿ ಏರಿಂದ ಕೇಂಡ ಅವು ಯೋಗಿ ಬಂದುಲೆ. ಇನಿ ಯುಪಿ ಸರ್ಕಾರ ಏತು ಮಲ್ಲ ಕ್ರೂರಿ ಪುಣ್ಣು ಜೋಕ್ಲು ನಿಮಿಷಗೂ ಅಲ್ಪ ಜೀವ ಬಿಡೊಂದುಲ್ಲೇರು ಬಂದುಲೆ. ಬಿಜೆಪಿಗೆ ಧಿಕ್ಕಾರ ಬಂದುಲೆನು ದಾಯಗೆಂದು ಪನ್ನೊಂದುಲ್ಲೆ ಪಂಡುಂಡ ಯೋಗಿ ಪನ್ಪಿನಾಗೆ ಪೊನ್ನುಲೆನ ಕಷ್ಟ ದಾದ ಗೊತ್ತುಂಡು, ಪೊನ್ನುಲೆನ ಬುಲಿಪು ದಾದ ಗೊತ್ತುಂಡು ಪನ್ಪಿನಂಚಿನ ಗೊತ್ತು ಯಾಕೆಂಡು ಆಗ ಮದ್ಮೆ ಆತಿಜಿ ಮೋದಿ ಪನ್ಪಿನವರೆಗೆ ಮದ್ಮೆ ಆದಲ್ಲ ದಾಲ ಪ್ರಯೋಜನ ಜಂದೆ ಆತುಂಡು. ಅಂಚಾದು ಪುನಗ ಯೋಗಿ ಮೋದಿ ಮುಗುಲು 2 ಜನಕ್ಕೆ ಪುಣ್ಣುಲೆನ ಕಷ್ಟ ಗೊತ್ತುಜ್ಜಿ, ಪುಣ್ಣುಲೆನ ಬುಲಿಪು ಗೊತ್ತುಜ್ಜಿ ಇಂಚೆತ್ತಿಂದ ಖಂಡಿತವಾದಲ ಪೊನ್ನುಲೆನ ರಕ್ಷಣೆ ಮಾಡ್ತಿದ್ವರು. ಇನಿ ಆನೆಲ್ಲ ಒಂಜಿಕ ಆ ಸ್ಪಾಟ್ಗೆ ಪೊತ್ತಿನ ಕ್ಲಿಯರ್ ಉಳ್ಳೇರ ಯುಪಿದ ಇನಿ ಆನ ಮುಲ್ಪನಕ ಈತ ಜನ ಉಳ್ಳೇರು, ಹಿಂದುಳಿದ ವರ್ಗಡು ಉಳ್ಳೇರು, ಅಲ್ಪಸಂಖ್ಯಾತರುಳ್ಳೇರು, ದಲಿತರುಳ್ಳೇರು, ಕ್ರಿಶ್ಚಿಯನ್ರುಳ್ಳೇರು ಮಾತ ಈ ಬಿಜೆಪಿ ಪೊತ್ತಿನ ಒಂಜೇ ಒಂಜಿ ಪ್ರಶ್ನೆ ನೀತಿ ಪ್ರಶ್ನೆ ನಿಖಲಿಂದ ಒಂಜಿ ಸ್ಟೇಟ್ಮೆಂಟ್ ಕೊರ್ರೆ ಬಿಡು ಪೂಜೆರು ನಿಖಲ ಅಡಿಯಾಲ ಆಚಾರ ಅಲ್ಪ ಗೋಮಾತೆ ಪಂಪಿನಂಚಿನ ಪೆತ್ತ ಉಂಡತೆ ಐನ ಮುಕ್ಕಲು ಪೋಯಿನಕಲ್ ಖಾಲಿ ಆಯ್ತಾ ಗಲೀಜಿನ ಮಾತ್ರ ನಿಖಲು ಒಂದು ಮಲ್ಪಡ ತಂದೆ ಪೇರು ನಿಖಲಿನ ಖಂಡಿತವಾದಾಗ ಪರ್ರೆ ಬಿಡು ಪೂಜೆರು ಸಂಪತ್ತಾನಗ ನಿಖಲು ಖಂಡಿತವಾದ ಮೂಲೆಗೆ ನಿಖಲು
ಒಂದು ಆಲೋಚನೆ ಮಲ್ತೊಲ್ಲೆ ಒಂದು ನಿಕ್ಲೆಗ್ ಅರ್ಥ ಆವಡು ನಮ್ಮ ಯೂತ್ ಒಂದು ಪಂಡದು ನಮ್ಮನ್ನು ಕೊನುಪೋಪೇರು ಯೂತ್ ಪಂದು ಕೊಂದಾದ ಕಲ್ಪ ಈ ಚರಿತ್ರೆ ಇಂಚಾಪುಂಡ ಅವು ಆ ಸರ್ಕಾರತ್ ಅವು ಆ ಬಿಜೆಪಿದ ತತ್ವ ಸಿದ್ಧಾಂತನೇ ಆಯ್ತಾ ಅಡಿಟುಂಡು ಬಂದುಲೆ ಪ್ರತಿ ಒಂದು ವಿಚಾರಲ ಎಂಕಲಿಗ ಈ ಮೂಲವಾದಕ್ಕೇನು ನಾಡ ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಸಂವಿಧಾನ ಕೊಡ್ತಾರೆ ಕಾಶ್ಮೀರದ್ದು ಕನ್ಯಾಕುಮಾರಿ ಮಟ್ಟ ತೆರೆದೆರ್ತಿನ ನಪ್ಪನಂಚಿನ ಶಕ್ತಿ ಕೊಡ್ತಿನಾರು ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಏರೆಗಂದೆಟ್ಟು ಮೀಸಲಾತಿ ಕೊಡ್ತೇವೆ ಪ್ರತಿ ಒರಿಯಗಳ ಮೀಸಲಾತಿ ಕೊಡ್ತೇವೆ ಮೀಸಲಾತಿ ಕೊಡ್ದು ಈತ ಮಲ್ಲ ಒಂಜಿ ನಮಕ್ ಭದ್ರ ಬುನಾದಿ ಪಾಡ್ನಂಚಿನ ಈ ನಮ್ಮ ದೇಶನು ಇನಿ ಮುಕ್ಲ ಷಡ್ಯಂತ್ರ ಅವನುಂಡು ಬಂದುಲೆ ಖಂಡಿತವಾದ ಮುಸಲ್ಮಾನರ ವಿರುದ್ಧವಾದಿತ್ಯ ಭಾರಿ ಮಲ್ಲ ಷಡ್ಯಂತ್ರವಾಯಿನಂಚಿನ ಮುಕ್ಲ ಈ ಸರ್ಕಾರದ ಮಲ್ಲ ಒಂಜಿ ಷಡ್ಯಂತ್ರ ಅವನುಂಡು ದುಂಬುಗ ಆಲೋಚನೆ ಮಂತೊಲ್ಲೆ ದುಂಬುದ ಸ್ಟೆಪ್ ದಾದಾಂದು ಅಂಜ ಆಲೋಚನೆ ಮಂತೊಲ್ಲೆ ಖಂಡಿತವಾದಲ ನಮಕ್ ಬದುಕು ಕಟ್ಟೋಡಾಂಡ ನಮ ಖಂಡಿತವಾದಲ ನಮ್ಮ ಶಾಂತಿ ನೆಮ್ಮದಿ ಬದುಕೋಡಾಂಡ ಇಂಚಿತ್ತಿನ ಸರ್ಕಾರത്തിന് ಖಂಡಿತ ಅಪ್ಪುಜೆ ಯುಪಿ ಸರ್ಕಾರದ ಆ ಯೋಗಿನ ಸರ್ಕಾರ ಎಲ್ಲಂಜಿನ ದಿನಕ್ಕೂ ಓಟಾಪಿನ ಪೊತ್ತು ತುಳಿ ಅವು ಸರ್ವನಾಶ ಪುಡು ಆ ಇನಿ ಸೈತಿನ ಪುಣ್ಣ ಮಗಲ್ಲ ಶಾಪದ ಕುಟುಂಬದ ಕಣ್ಣೀರು ಹಾಕ್ಲಿಕ್ಕೆ ಪಟ್ಟೆ ಉಂಡು ಪನೊಂದು ಅಂಬೇಡ್ಕರ್ ಪಂಪಿನ ಸೀರೆಲ್ಲ ಒಂದುಂಡು ಬಂದುಲೆ ಐಟ್ ಆ ಘಟನೆ ತೂಲೆ ಘಟನೆಗೆ ಐಕಲ ಮುಕ್ಕಲ ಒಂಜಾತ್ ಕುಮ್ಮಕ್ಕ ಬತ್ತ ಇನ್ನು ಉಂತೇರು ತೂ ಒಂದುಲೇರು ಬಂದುಲೆ ಆಂಡ ಐನು ಉಂತೇರು ಸಾಧ್ಯ ನಿಜ ದಯಕೆ ಇನ್ನಿಂದಾಂಡ ಅಂಬೇಡ್ಕರ್ನ ಸೀರೆಲ್ ಅಂತ ನಾತು ಮಕ್ಕಳ ತಾಕತ್ತಿತ್ತಂದಾಂಡ ಖಂಡಿತವಾದ ಮಕ್ಕಳು ಪುತ್ತದು ಪೋವೇರು ಐಕ್ಯಂಕಲ್ ಪೂರ ತಯಾರುಲ್ಲ ಪನೊಂದು ಈ ಪುತ್ತಲು ಜೈ ಭೀಮ್ ಪಂಡ ಅಂಬೇಡ್ಕರ್ಗೆ ಸುಗಿತಲನ್ ಸಂದೇತ ಮತ್ತೊಂದು ಎನ್ನ ಮಾತ ಪಕ್ಷದ ತತ್ವ ಸಿದ್ಧಾಂತ ಅಡ್ಡುಪುಣಚಿನ ಬಂಧುಲೆಗಳು ಇಪ್ಪತ್ತು ಸೊಲ್ಮ ಸಂದೇತ ಮತ್ತೊಂದು ನಮ್ಮ ಹೋರಾಟ ಇನಿ ಮುಲ್ಪಾರ್ದ ಶುರುವಾತಂದ್ರೆ ನನ್ನ ಖಂಡಿತವಾದ ನಿರಂತರವಾದ ಮಾತ ಜನಸಾಮಾನ್ಯರ ಮಿತ್ತಿಗ ಆಪಿನಚಿನ ಈ ಒಂಜಿ ಪ್ರತಿ ಒಂಜಿ ವಿಚಾರಗಳ ಅಟ್ಲ ಒಂಜಿ ಸಪೋರ್ಟ್ ಆದ ನಮ್ಮ ಉಪ್ಪುಗ ಪನೊಂದು ಮಾತಿರಗಿ ಇಪ್ಪತ್ತು ಸೊಲ್ಮ ಸಂದೇತ ಮತ್ತೊಂದು ಥ್ಯಾಂಕ್ ಯು ಅದಕ್ಕಾಗಿ ಹೋರಾಟ We want ಉತ್ತರ ಪ್ರದೇಶದಲ್ಲಿ ದಲಿತ ಮಹಿಳೆಯನ್ನು ಕೊಂದ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವಂತಹ ಯೋಗಿ ಸರ್ಕಾರಕ್ಕೆ ಉತ್ತರ ಪ್ರದೇಶದಲ್ಲಿ ದಲಿತ ಮಹಿಳೆಯನ್ನು ಕೊಂದ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವಂತಹ ಯೋಗಿ ಸರ್ಕಾರಕ್ಕೆ ಉತ್ತರ ಪ್ರದೇಶದಲ್ಲಿ ದಲಿತ ಮಹಿಳೆಯನ್ನು ಕೊಂದಂತ ಆರೋಪಿಗಳಿಗೆ ಸಹಕಾರ ನೀಡುತ್ತಿರುವಂತಹ ಯೋಗಿ ನೇತೃತ್ವದ ಭೋಗಿ ಸರ್ಕಾರಕ್ಕೆ ಅಂಚನೆ ನಮ್ಮ ಉಳ್ಳಾಲ ಬ್ಲಾಕ್ ಅಧ್ಯಕ್ಷರಿಗ್ಲ ಎನ್ನ ಒಂಜಿ ಗೌರವವನ್ನು ಕೊರಂದು ಇನಿ ಅಲ್ಪುನಂಚಿನ ಒಂಜಿ ಪ್ರತಿಭಟನೆದ ಬಗ್ಗೆಡ್ ಒಂಜಿ ರೆಡ್ ಪಾತೆರ್ರೆ ಎಂಕ ನಿಕಲ್ನ ಅನುಮತಿ ಕೇನೊಂದು ಇನ್ನಿತ ಈ ಪ್ರತಿಭಟನೆ ನಿಜವಾದ ನಮ್ಮ ಮಲ್ಪುಡಾಯಿನ ಆಂಡ ಇನಿ ಖಾಲಿ ಕಾಂಗ್ರೆಸ್ ಸಕ್ಕಲು ಬಂದು ಮಲ್ಪುನತ್ತು ಇನಿ ಮಾತೆಲ್ಲ ಸೇರಿದು ಈ ಪ್ರತಿಭಟನೆ ಮಲ್ಪುನಂಚಿನ ಒಂಜಿ ಸಮಯ ಒದಗದುಂಡು ದಾಯ್ ಪಂಡ ಇನಿ ಒಂಜಿ ಪೊಣ್ಣು ಮಗಲಿಗೆ ಸಾಜಿಡಿ ನಡಪುನಂಚಿನಲ ಒಂಜಿ ಹಕ್ಕು ಇಜ್ಜಿಂದು ಪಂಡ ಇನಿ ಬಾರಿ ಒಂಜಿ ಬೇಜಾರದ ಸಂಗತಿ ದಾಯ್ ಪಂಡ ಇಂಚಿನ ಒಂಜಿ ಇಂಚಿನ ಒಂಜಿ ಘೋರ ಕೃತ್ಯ ನಡಪಡು ಬಂದಾಂಡ ಅಕಲ ಮನಸ್ಸು ಆ ರೀತಿಡು ಉಪ್ಪುನ್ ಪನ್ಪಿನೇನು ನಮ್ಮ ಯೋಚನೆ ಮಲ್ಪಡಾಂಡು ದಾಯ್ ಪಂಡ ಇಂಚಿನ ಒಂಜಿ ಘೋರ ಕೃತ್ಯ ನಡಪುನಂಚಿನ ಸಂದರ್ಭಡು ನಮ್ಮ ಇಡೀ ದೇಶಗೆ ಅಮ್ಮ ಆದಿತ್ತಿನ ಇಂದಿರಾ ಗಾಂಧಿಯರ್ ಮಿನಿ ಇತುದು ನಾಂಡ ಇನಿ ಇಂಚಿನಕ್ಕೆ ಅವಕಾಶ ಖಂಡಿತ ತಿಕ್ಕುದು ಅಂದ ಇನ್ನು ಇಂಚಿನ ಒಂಜಿ ನೀತಿನ ಖಂಡಿತ ಆರು ಖಂಡನೆ ಮಲ್ತದೆ ಅದಕ್ಕೆ ಸರಿಯಾದ ಶಿಕ್ಷೆಯನ್ನು ಕೊರಿಯರೆ ಆರು ಕೊರ್ತುವೇರು ಇನ್ನು ಮಕ್ಕಳಕ್ಕ ಅವಲ್ಪ ಆ ಪೊಣ್ಣಗ ನಾಲ ಆತುಜಿ ಆ ಪೊಣ್ಣಗ ಲವ್ ಇತ್ತಂಡು ಪೊಣ್ಣನ ಅತ್ಯಾಚಾರ ಮಲ್ತದ ಜೇರ್ನು ಪನ್ಪಿನ ಪಾತೆರ ಖಂಡಿತ ಪಂತೋಯರು ಅವಿನ ನಮ್ಮ ಮಾತೆಲ್ಲ ಆಲೋಚನೆ ಮಲ್ಪೊಡಾಂಡು ಅಣ್ಣ ಇನಿ ಅವೇ ಅತ್ಯಾಚಾರ ಮಲ್ತಿನ ಅಕ್ಕಲ್ನ ಅಮ್ಮೇರನ ಒಟ್ಟಿಗೆ ಯೋಗಿ ನಮ್ಮ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಯೋಗಿ ಒಟ್ಟಿಗೆ ಕುಳಿದು ಫೋಟೋ ಸಮೇತ ಪಾಡ್ದೇರು ಅವೇನು ಅವೇ ನೇರ ಕೆಲಸ ಇನ್ನೇ ನಮ್ಮ ಕಾಂಗ್ರೆಸ್ ಸಕ್ಕಲು ಮಲ್ತದ ನಾಂಡ ಅಂಚನೆ ಒಂಜಿ ಫೋಟೋ ನಮ್ಮ ಕಾಂಗ್ರೆಸ್ ಸಕ್ಕಲ್ನ ಒಂಜಿ ನಾಯಕರನ್ನ ಒಟ್ಟಿಗೆ ಬೈದು ನಾಂಡ ಇನ್ನು ಪುಲ್ಲೆಕ್ಕಾಂಡ ಲಕ್ಕದ ಮಾತೆರ್ಲ ನೆತ್ತ ಬಗೆಟ್ ಪ್ರತಿಭಟನೆ ಮಲ್ತದ್ವೇರು ಇದು ನಮ್ಮ ಶೋಭಕ್ಕ ಉಲ್ಲೇರು ಗ್ಯಾಸಿಡ್ ಹೆಚ್ಚಿಗೆ ಅನ್ನಾಗ ಒವೇ ಒಂಜಿ ಕಾಂಗ್ರೆಸ್ ಪಕ್ಷ ಒಪ್ಪನಾಗ ಈ ತೆಲ್ಲ ವಿಷಯ ಬತ್ತಿನಲ್ಲ ಪ್ರತಿಭಟನೆ ಮಾಡ್ತೀನ ಬಾಯಿಗೆ ಬತ್ತಿಲಕ್ಕ ಪಾತೆರೊಂದಿತ್ತಿನ ಅವೇ ಶೋಭಕ್ಕ ಇತ್ತ ದಾಯಿಗೆ ಮನಿ ಪೂಜೆರು ಈತ ಮಾತ ಅನ್ಯಾಯ ಲ್ಯಾಂಡ್ ಅಂಡ ಇನ್ನು ಇತ್ತ ಒಂಜಿ ಆ ಮನುಷ್ಯ ಪಂಪಿನ ಪೊಣ್ಣನ ಅತ್ಯಾಚಾರ ಆತಂಡು ಬಂದು ನಮಕ್ ಗೊತ್ತಾತಂಡು ಆ ಗೊತ್ತಾವಂದೆ ಸ್ವಲ್ಪ ತೊಂಬ ಜನ ಅತ್ಯಾಚಾರ ಆದ ಉಲ್ಲೇರ ಪಂಪಿನ ಒಂದು ಸಂಶಯ ಎಲ್ಲ ಬರ್ಪುಂಡು ದಾಯ ಪಂಡ ಇನ್ನು ಒಂಜಿ ಇಂದು ಮಾತ್ರ ನಮ್ಮ ಕಣ್ಣಿಗೆ ತೋಚಿದ್ ಬತ್ತಂಡು ಬಾಕಿದ ಏತೋ ಉಲೈಡು ದೆಂಗಿದು ಪೋತಿನ ಏತೋ ಅತ್ಯಾಚಾರದ ವಿಷಯ ಉಪ್ಪು
ಅವೇನು ಮಾತನಾಡೋಡು ಬಂದಾಂಡ ನಮ್ಮ ಕಾಂಗ್ರೆಸ್ ಪಕ್ಷಗ ಶಕ್ತಿ ಬರ್ತದೆ. ನಮ್ಮ ಪೊಂಜಯ್ಯನಕ್ಕಳು ಮಾತೆಲ್ಲ ಒಟ್ಟು ಸೇರ್ದು ಪೊಂಜಯ್ಯನಕ್ಕಳು ಒಗ್ಗಟ್ಟಾದ ಇಂಚಿನ ಒಂದು ಅನಾರ್ಥಲು ನಡಪನಂಚಿನ ಸಂದರ್ಭಗೂ ನಮ್ಮ ಕೈ ಜೋಡಿಸಿದಾಂಡ ಅಕ್ಕಲಿಗೆಲ್ಲ ಒಂತ ಪೋಡಿಗೆ ಪುಟ್ಟಲು ಸಾಧ್ಯ ಉಂಟು. ದಾಯಪಂಡ ಪೊಂಜಯ್ಯನಕ್ಕಳು ಲಕ್ಕಿಯರು ಬಂದಾಂಡ ಅವೇನು ನಿಯಂತ್ರಣ ಮಲ್ಪರೆ ಖಂಡಿತ ಸಾಧ್ಯಜಿ. ಪೊಂಜಯ್ಯನಕ್ಲಿಗೆ ಏತ ತಾಳ್ಮೆ ಉಂಡ ಆತೆ ಅಕ್ಕಲಿಗೆ ಒಂದು ಧೈರ್ಯ ಎಲ್ಲ ಉಂಡು. ಅಕ್ಕಲು ಒಂದು ಜತ್ತೇರು ಬಂದಾಂಡ ಆ ಕೆಲಸನು ಮುಂದುವರಿಸೋದು ಕೊನದೈನ ಕಡೆ ಎತ್ತವನಂಚಿನ ಶಕ್ತಿಲ ಅಕ್ಕಲಿಗುಂಡು. ಆಂಡ ಈ ಮನಿ ಪೂಜಾರಿ ದಾಯಪಂಡ ಪೊಂಜಯ್ಯನಕ್ಲಿನ ಬಾಯಿ ದೆಪ್ಪರೆ ಬುಡು ಪೂಜಾರಿ ಇತ್ತೆ. ಪೊಂಜಯ್ಯನಕ್ಲು ಬಿಜೆಪಿ ಪಕ್ಷೋಡು ಪೊಂಜಯ್ಯನಕ್ಲಿಗೆ ದಾದ ಪಂಡ ಖಾಲಿ ಒಂಜಿ ಅಕ್ಕಲಿಗೆ ಪೊಂಜಯ್ಯನಕ್ಲು ಶೋಕು ಮಾತ್ರ ಬೋಡು ಹೊರತ ಪೊಂಜಯ್ಯನಕ್ಲ ಮಿತ್ತು ಪ್ರೀತಿ ಇಜ್ಜಿ ಪ್ರೀತಿ ಅಕ್ಕಲು ಪೊಂಜಯ್ಯನಕ್ಲಿನ ಒಯ್ ಪೂಜಾರು ನಮ್ಮ ಒಂಜಿ ಕಡೆಟ್ ಪೋಂಡ ನಮ್ಮೊಟ್ಟಿಗೆ ಒಂಜಿ ಎರಡು ಪೊಂಜಯ್ಯನಕ್ಲು ಇತ್ತಿಂಡ ನಿಕುಲು ದಾಯಿಗೆ ಮಾರ್ಯಾರ ಕಾಂಗ್ರೆಸ್ ಅಕ್ಲೊಟ್ಟಿಗೆ ಪೋಪಾರು ಅಥವಾ ದಾದ ತಿಕ್ಕಂಡು ನಿಕ್ಲೆಗೆ ಈತು ವರ್ಷ ಕಾಂಗ್ರೆಸ್ ಆಡಳಿತ ಅಂತ ನಿಕ್ಲೆ ದಾದ ಕೊರಿಯರು ಪಂಪಿನ ಒಂಜಿ ಪ್ರಶ್ನೆಗೇನು ಏರು ಅಂಡ್ ಆ ಪ್ರಶ್ನೆಗೆ ಉತ್ತರ ನಮ್ಮ ಕೊರೋಡಾಯನ ನಾಯಿ ಪಂಡ ಈತು ವರ್ಷ ಕಾಂಗ್ರೆಸ್ ನಿಕ್ಲೆ ದಾದ ಮಲ್ತಿನ ಮಕ್ಳು ಕೇನು ಇರತ್ತ ಇನ್ನು ಅವೇ ಬಿಜೆಪಿ ಇತ್ತದ ಬಿಜೆಪಿದ ಕೇಸರಿ ಶಾಲೆನು ಪಾಡೊಂದು ಬಿಜೆಪಿ ಅಕ್ಕಲ ಬೆರಿಯೆ ಅಕ್ಕಲ ಒಂಜಿ ಅಡಿಯಾಳ ಅದು ಪೋಪಿನ ಜವನಿಯರು ಪ್ರತಿ ಒಂಜಿ 50% 50% ಉಂಟದ ಜನಕ್ಕಳು ಉಪ್ಪುನು ಆನಿ ಇಂದಿರಾ ಗಾಂಧಿ ಕೊರ್ನ ಇಲ್ಲಿ ದಾಡಿಟ್ಟು ಆನಿ ಇಂದಿರಾ ಗಾಂಧಿ ಕೊರ್ನ ಇಲ್ಲಿ ದಾಡಿ ಮೀನು ಮಕ್ಳೆ ತಿಕ್ಕುಚಿಂದಾಂಡ ಮಕ್ಳೆ ಪುಲ್ಲು ನಂಚಿನ ಅಡಿಲ ಇಜ್ಜಾಂಡ್ ಏರನೆಲ್ಲ ಅಕ್ಕಲ ಅಡಿಟ್ಟು ಜೀತದಾಳ ಅದು ಬದುಕು ನಂಚಿನ ಒಂಜಿ ಸಂದರ್ಭ ಅವೇನು ಮಾತ ಪಾಪದಾಯಿಲ ಬದುಕೋಡು ಪಾಪದಾಯಿಲ ಒಂಜಿ ನಿಲ್ಕೆ ಉನೋಡು ಪಾಪದಾಯಿಲ ಮನುಷ್ಯಲಕ ಬದುಕೋಡು ಪಂಪಿನ ಒಂಜಿ ಇರಾದೇಡು ನಮ್ಮ ಇಂದಿರಾ ಗಾಂಧಿ ಒಂಜಿ ಕಾನೂನು ಕಂತೇರು ಕಾನೂನು ಕಂತಿನ ದಾತ್ರ ಇನ್ನು ನಂಗೆ ಒಂಜಿ ಮಾತೆರೆಗ್ಲ ಫುಲ್ಲು ನಡಿ ತಿಕ್ಕಂಡು ಮಾತೆರೆಗ್ಲ ಒಂಜಿ ಬೆಂದಿರು ತಿನ್ಪಿನಂಚಿನ ಒಂಜಿ ಅವಕಾಶಗಳು ತಿಕ್ಕಂಡು ಈ ದುಂಬು ಏತು ಬೆಂದಿಂಡಲ್ಲ ಎಂಚಿನ ಮಲ್ತಿಂಡಲ್ಲ ಆ ಬೆನ್ನಿನ ಜೀತದಾಡು ಅದು ವೆನೋಡು ಆಯ ಕೊರ್ನ ಒಂಜಿ ಕೂಲಿನ ತಂದು ಆಯ ಜೀವನ ಮಲ್ಪಡಾಂಡ ಅಂಚಿನ ಸಂದರ್ಭ ಇತ್ತಂಡು ಆಂಡ ಇನ್ನು ಮಾತೆಲ್ಲ ಸ್ವತಂತ್ರ ಅದು ಉಳ್ಳೇರು ಆ ಸ್ವತಂತ್ರ ಅದು ಇತ್ತನಾಂಡ ಮಂಜಿಗೆ ಮಾತ್ರ ಸ್ವತಂತ್ರ ಉಳ್ಳೇರು ಬುದ್ಧಿಡು ಸ್ವತಂತ್ರ ಆತಿಜೇರು ನನ್ನಲ್ಲ ದಯಪಂಡ ಬುದ್ಧಿಡು ಸ್ವತಂತ್ರ ಆತ್ವೇರು ಬಂದಾಂಡ ಇನ್ನು ಈ ರೀತಿದ ಒಂಜಿ ಒಂಜಿ ಘೋರ ಒಂಜಿ ಕೃತ್ಯಗಳು ಖಂಡಿತ ನಡಪೇರ ಸಾಧ್ಯ ಇಜ್ಜಾಂಡು ನಮ್ಮ ಮನುಷ್ಯರಾದ ಬದುಕೇರ ಪ್ರಯತ್ನ ಬರೋಡೆ ಹೊರತು ರಾಕ್ಷಸರಾದ ಬದುಕೇರೆ ಖಂಡಿತ ಪ್ರಯತ್ನ ಬರವಲ್ಲಿ ನಾಯಪಂಡ ಇನ್ನು ಮನುಷ್ಯರಾದ ಏರ್ಲ ಇಜ್ಜೇರು ರಾಕ್ಷಸ ತನ್ನಡೆ ಉಪ್ಪುನು ಇನ್ನು ಪ್ರೀತಿ ಪಂಪಿನ ಒಂದು ಏರಿಗಳ ಇಜ್ಜಿ ನಾಯಪಂಡ ಈ ಬಿಜೆಪಿ ಸರ್ಕಾರ ಬತ್ತದ ಮನುಷ್ಯ ನಮ್ಮ ಜನಕ್ಲೇನ ಮಾತ ಮಂಡೆನ ಹಾಳು ಮಲ್ತಬಾರ್ದೇರು ಅಪ್ಪೆಗೆ ಮಗೆ ಇಜ್ಜಿ ಆ ರೀತಿದ ಒಂದು ಪರಿಸ್ಥಿತಿನ ಕಂತಬಾರ್ದೇರು ಸಂಬಂಧ ಪಂಡ ಎಂಚಿನ ಪಂದೆ ಗೊತ್ತಿಜ್ಜಿ ಸಂಬಂಧ ಪಂಡ ಇಂಕಲೊಂದು ಬಿಜೆಪಿ ಮಾತ್ರ ಪಂಪಿನ ಒಂಜಿ ಅಕಲ ಒಂದು ನಿರ್ಧಾರ ವೈದನ ಅವೇನು ನಮ್ಮ ಖಂಡಿತ ವಿರೋಧ ಮಲ್ಪಡು ನಮ್ಮ ಆತಿಗೆ ನಮ್ಮ ಪೊರ್ಲುಡೆ ಈ ಒಂಜಿನೇನು ನಮ್ಮ ಆತಿಗೆ ಈ ಒಂಜಿ ನಮ್ಮ ಈ ಪ್ರತಿಭಟನೆ ಪೊರ್ಲುಡೆ ಮಲ್ತಿದೆ ನಮ್ಮ ಒಂಜಿ ಆ ಮನುಷ್ಯ ಪಂಪಿನ ಪೊಣ್ಣಾಗಲ ಅಂಚಿನ ಏತೋ ಜನಕ್ಕೆ ತೊಂದರೆ ಆತಿನ ಪೊಣ್ಣುಲೆಗಿಲ್ಲ ನಮ್ಮ ಒಂಜಿ ನ್ಯಾಯ ತಿಕ್ಕುನಂಚಿನ ಹೋರಾಟ ನಮ್ಮ ಮಲ್ಪೋಡು ಅಹಿಂಸಾ ಹೋರಾಟಕ್ಕೆ ಪೋಡು ಹೊರತು ನಮ್ಮ ಒಂಜಿ ಹಿಂಸಾ ಹೋರಾಟಕ್ಕೆ ನಮ್ಮ ಪೋವಂದೆ ನಮ್ಮ ಈ ಒಂದು ಹೋರಾಟವನ್ನು ಮುಂದುವರಿಸಿಗ ನನ್ನ ಮಿತ್ತಿಗೆ ಇಲ್ಲಿ ಉತ್ತರ ಪ್ರದೇಶದ ಅದುಪ್ಪು ಎಲ್ಲ ನಮ್ಮ ಜಿಲ್ಲೆಡ್ಲ ಆಪಿನ ಸಂದರ್ಭಗಳು ನಮ್ಮ ಊರುಡ್ಲ ಆಪಿನ ಸಂದರ್ಭ ಮರೆಯರ ಸಾಧ್ಯತೆ ಉಂಟು ಇಜ್ಜಿಂದ ಬಂದ್ರೆ ಖಂಡಿತ ಸಾಧ್ಯಜಿ ಇನ್ನು ರಾಮ ಮಂದಿರ ಬಂದ ರಾಮನ ಜನ್ಮ ಭೂಮಿಡೆ ಒಂದು ಪೊಣ್ಣಾಗ ನೆಲೆ ಇಜ್ಜಿ ಬಂದಾಂಡ ಬೇತ ಓಲು ನಮಕ್ ನೆಲೆ ತಿಕ್ಕು ರಾಮೆ ಅಂಚಿನ ಒಂಜಿ ಜನಕ್ಲೆಗೆ ನಿಕ್ಲು ಇಂಚಿನೇ ಅನಕ್ಕ ಕೃತ್ಯನ ಮಲ್ಪಲೆ ಪಡೆದ ರಾಮದೇವರ ಪಂತೇರ ಅವೇನು ದುಂಬು ಮಕ್ಕಳು ತೆರೆಯೋ ನೋಡಿತನು ರಾಮೆ ಪಡೆದ ಓಟುಗು ಮಾತ್ರ ಮಕ್ಕಳು ರಾಮನ ದುಂಬುದಿದ್ದು ಗೆಂದೊಂದು ಬತ್ತೇರು ಇನಿ ಆ ರಾಮನ ಭೂಮಿಯ ಇಂಚಿನ ಒಂಜಿ ಅತ್ಯಾಚಾರ ಇಂಚಿನ ಒಂಜಿ ಕೊಲೆ ನಡಪುಂಡು ಬಂದಾಂಡ ಮಕ್ಕಳೇ ಒಂಜಿ ಚೂರಾಂಡಲ ಮೋನೆ ಉಂಡ ಮಕ್ಕಳೇ ಒಂಜಿ ಚೂರಾಂಡಲ ನಾಚಿಗೆ ಉಂಡ ಮಕ್ಕಳೇ ಒಂಜಿ ಚೂರಾಂಡಲ ಮಾನ ಮರ್ಯಾದೆ ನಾಚಿಗೆ ಪಂಪಿನ ಇತ್ತನ ಬಂದಾಂಡ ಈ ಯೋಗಿ ಸರ್ಕಾರನು ನಿಜವಾದ ಮಕ್ಕಳು ಅಮಾನತು ಮಲ್ಪಡು ಆ ಸರ್ಕಾರನ ಇತ್ತದ ಆ ಜನ ಇತ್ತದ ಈ ದುರ್ಬಳಕೆ ಮಲ್ಪಿನ ಮಕ್ಕಳು ಖಂಡಿಸಬಾರ್ದು ಈ ಪ್ರಧಾನಮಂತ್ರಿ ಆದ ಇನ್ನು ದೇಶಕ್ಕೆ ಪ್ರಧಾನಮಂತ್ರಿ ಆದ ಇತ್ತಿನ ನಮ್ಮ ನರೇಂದ್ರ ಮೋದಿ ಇದಕ್ಕೆ ದಾದ ನಿರ್ಧಾರದ ತೊಂದರೆ ಆರು ಮನುಷ್ಯತ್ವ ಇತ್ತಿನ ಒಂದು ಪ್ರಧಾನಿ ಅನ್ನಂದಾಂಡ ನಾನು ಖಂಡಿತ ನಿರ್ಧಾರದ ತೊಂದು ಆ ಯೋಗಿ ಸರ್ಕಾರನು ಮೋದಿ ಸರ್ಕಾರನು ಹಾಕಲು ವಜಾ ಮಲ್ಪೋಡು ಬಂದದ್ದು ಏನು ಹನ್ನೊಂದು ಒಂಜಿ ರೆಡ್ ಪಾತ್ರ ಅವಕಾಶ ಕೊರ್ನಂಚಿನ ನಮ್ಮ ಮಾತೆರೆಗಳ ಎನ್ನ ಒಂದು ಸೊಲ್ಮೆನ್ ಸಂದ ಒಂದು ಎನ್ನ ರೆಡ್ ಪಾತ್ರ ಉಂಟ ಕಾಂಗ್ರೆಸ್ ಪಕ್ಷದ ಅಧಿನಾಯಕಿ ಸೋನಿಯಾ ಗಾಂಧಿ ಅವರಿಗೆ ಮನುಷ್ಯ ವಾಲ್ಮೀಕಿಯ ಮನೆಗೆ ಭೇಟಿ ನೀಡಲು ಯತ್ನಿಸಿ ಹಲ್ಲೆಗೊಳಗಾದ ನಮ್ಮ ನಾಯಕ ರಾಹುಲ್ ಗಾಂಧಿ ಅವರಿಗೆ ಹೋರಾಟದ ನೇತೃತ್ವವನ್ನು ವಹಿಸಿದಂತ ನಮ್ಮ ನಾಯಕ ರಾಹುಲ್ ಗಾಂಧಿ ಅವರಿಗೆ ಯಾತಕ್ಕಾಗಿ ಹೋರಾಟ
ಉತ್ತರ ಪ್ರದೇಶದ ಯೋಗಿ ನೇತೃತ್ವದ ಜಂಗಲ್ ರಾಜ್ ಸರ್ಕಾರಕ್ಕೆ, ಉತ್ತರ ಪ್ರದೇಶದ ಯೋಗಿ ನೇತೃತ್ವದ ಮಹಿಳಾ ವಿರೋಧಿ ಸರ್ಕಾರಕ್ಕೆ, ಉತ್ತರ ಪ್ರದೇಶದ ಯೋಗಿ ನೇತೃತ್ವದ ದಲಿತ ವಿರೋಧಿ ಸರ್ಕಾರಕ್ಕೆ, ಉತ್ತರ ಪ್ರದೇಶದ ಯೋಗಿ ನೇತೃತ್ವದ ಅಲ್ಪಸಂಖ್ಯಾತ ವಿರೋಧಿ ಸರ್ಕಾರಕ್ಕೆ. ನಮ್ಮ ಈ ಒಂಜಿ ಮೂಜಿ ರೀತಿಯ ಒಂಜಿ ಪ್ರತಿಭಟನೆ ಮಂತ ಒಂಜಿ ಮಹಿಳಾ ದೌರ್ಜನ್ಯ ರಡ್ನೆ ರೈತ ವಿರೋಧಿ ರಾಜ್ಯ ಮತ್ತು ಕೇಂದ್ರ ಸರ್ಕಾರ ಬೊಕ್ಕ ನಮ್ಮ ರಾಜ್ಯ ಸರ್ಕಾರ ಬೊಕ್ಕ ಕೇಂದ್ರ ಸರ್ಕಾರ ಜನಕ್ಕೆಲ್ಲ ಜನವಿರೋಧಿ ಸರ್ಕಾರ ಪಂಡದ ಮೂಜಿ ವಿಷಯ ನಮ್ಮ ಈ ಒಂಜಿ ನಮ್ಮ ಪ್ರತಿಭಟನೆ ಮಂತ ಪ್ರತಿಭಟನೆ ಧರಣಿ ಈ ಸಭೆಗೆ ನಮ್ಮ ಮಾತ ಲೀಡರ್ ನಗರ ಬರ್ತದೆ ಭಾರಿ ವಿಸ್ತಾರವಾದ ಪಾತೇರಿಯರು ಪ್ರತಿ ಒಂಜಿ ನೇನ್ಲ ಆ್ಯಂಗಲ್ನ ಪಾತೇರಿಯರು ಅಂಚದ ಪೋಯಿ ಯಾನ್ ಪಾತೇರಿ ಖಾಲಿ ಒಂಜಿ ಮಿನಿಟ್ ಪಾತೇರುವೆ ಯಾನು ಒಂಜಿ ಕಾಂಗ್ರೆಸ್ಗಳ ಬಿಜೆಪಿಗಳ ವ್ಯತ್ಯಾಸ ದಾದ ಮನ್ಪಡೆಗೆ ಒಂಜಿ ಒಂಜಿ ಉದಾಹರಣೆ ಕೊಟ್ಟು ಆತೆ ದಾದ ಪಂಡ ಈರ್ನ 2013 ನಿರ್ಭಯ ಕೇಸ್ ಐಟ ಅಪಗ ನಮ್ಮ ಕೇಂದ್ರದ ಮನಮೋಹನ್ ಸಿಂಗ್ ಪ್ರಧಾನಿ ಆದಿತ್ಯರು ಅಲ್ಪನೆ ಅಂಚೆ ಡೆಲ್ಲಿದ ಮುಖ್ಯಮಂತ್ರಿ ಶೀಲಾ ದೀಕ್ಷಿತ್ ಅಂಚೆನೆ ಆ ಟೈಮ್ಡು ನಿರ್ಭಯ ಅತ್ಯಾಚಾರ ಮಂತ್ರ ಆ ಸಂದರ್ಭದ ಆ ಒಂಜಿ ನಮ್ಮ ಸಹೋದರಿನ ಸಿಂಗಾಪುರ ಕೊನೋದು ಒಂಜಿ ಚಿಕಿತ್ಸೆ ಕೊರಿಯರು ಅಲ್ಪಬಹುದು ಆಂಡವು ಆಯ್ಜಿ ಎಂಚಿನ ನಮ್ಮ ಸಹೋದರಿ ಬದುಕಿಜರು ಆಂಡ ನಂಗೆ ನಮ್ಮ ಕಾಂಗ್ರೆಸ್ ಸರ್ಕಾರ ಇಡೀ ಸರ್ಕಾರನೇ ಆ ಒಂಜಿ ಸಹೋದರಿನ ಒಂಜಿ ಚಿಕಿತ್ಸೆಗೆ ಎಂಚಿನ ಖರ್ಚಾತನು ಐದು ಮಾತ ನಮ್ಮ ಕೇಂದ್ರ ಸರ್ಕಾರ ನಮ್ಮ ಕಾಂಗ್ರೆಸ್ ಸರ್ಕಾರ ಅಪಗ ಮಂತದುಂಡು ಯಾನು ಬಿಜೆಪಿ ಸರ್ಕಾರ ಈ ಸಂದರ್ಭ ಅಂತ ಇತ್ತೆ 2020 ನೆಟ್ ಈ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಏರು ಈ ಕಾವಿಪಾಡ್ನ ಒಂಜಿ ಮುಖ್ಯಮಂತ್ರಿ ಏರು ಯೋಗಿ ಆದಿತ್ಯನಾಥ ಪ್ರಧಾನಿ ಏರು ನರೇಂದ್ರ ಮೋದಿ ಮೆಕ್ಕ ದಾದ ಮಂತೇರು ಆ ಒಂಜಿ ಪೊಣ್ಣನು ಒಂಜಿ ಅತ್ಯಾಚಾರ ಪೊಣ್ಣನು 2 ಗಂಟೆ ರಾತ್ರಿಗೆ ಆತ್ಮಹತ್ಯೆ ತೀರ್ನದ ಸಂದರ್ಭ ಕೊನತದು ಒಂಜಿ ದಾಳ ಒಂಜಿ ವಾ ಒಂಜಿ ಹಿಂದೂ ಮಿಗ ಪಂಪೇರು ಬಾಯಿ ಜಪ್ಪಳಗ ಮೆಕ್ಕಲೆಗ್ ಸಂಸ್ಕೃತಿ ಮೆಕ್ಕಲ ಹಿಂದುಳು ಎಂಕಿಲಂದು ಬಾಯಿ ಜಪ್ಪಳಗ ನೆಟ್ ಒಯ್ಟು ಈ ಭಾಷಣ ಪಾತೇರು ಮಾತೇ ಇರುದು ಮೆಕ್ಕಲೆ ಮರ್ಯಾದಿಜ್ಜಿ ಮೆಕ್ಕಲೆಗ್ ಏಲೆಗ್ ಈ ಬಿಜೆಪಿ ದಕ್ಲೆಗ್ ಮೆಕ್ಕಲೆ ಆ ಸಂದರ್ಭ ಎಂದಾಯ ಪಂಪೆ ಬಂದ ಒಂಜಿ ಮೂಲು ಎಂಚಿನ ಘಟನೆ ಅಲ್ಲ ಮೆಕ್ಕಲು नेट उरु सावन पेर यार यार सैत्र यार हिंदुल यार सैत्रला सैत्रला मेकली बीजेपी कार्यकर्तर ಎಂಕಲು ಪನೊಂದು ಮೆಕಲು ಅಕ ನಿಜವಾದ ಬಿಜೆಪಿ ಕಾರ್ಯಕರ್ತರ ಹತ್ತಕಲು ಆಂಡ್ಲ ಎಂಕಲು ನಾವು ಹಿಂದೂ ಸೈತ್ರ ಎಂಕಲು ಬಿಜೆಪಿ ಕಾರ್ಯಕರ್ತರ ಬಂದು ಪ್ರತಿಭಟನೆ ಅನ್ಪೇರು ಆಂಡ ಯಾಂದಾದ ಅನ್ಪೇರು ಮನುಷ್ಯ ನಮ್ಮ ಈ ಮನುಷ್ಯ ವಾಲ್ಮೀಕಿ ಒಂಜಿ ಪಾಪ ಒಂಜಿ ಬಾರಿ ಒಂಜಿ ನೆತ್ತ ದಲಿತ ಒಂಜಿ ಸಮುದಾಯದ ಒಂದು ಸಹೋದರಿ ಮೆಕ್ಕಲಿಗೆ ಒಂಜಿ ಏರಾಂಡ ಪಾತೇರು ಬೇರೆ ಮೆಕ್ಕಲು ಏರಾಂಡ ಒಂಜಿ ಇಡೀ ಒಂಜಿ ದೇಶದ ಮೆಕ್ಕಲು ಮನಮಲ್ಲ ಬಿಜೆಪಿದ ಲೀಡರ್ಗಳು ಏರಾಂಡ ಮೆಕ್ಕಲು ಬಾಯಿ ದೆಪ್ಪೇರ ಸುದ್ದಿ ಮಿನಿ ಪಾತೇರು ಸೇರಿ ನಾಯಿ ಮೆಕ್ಕಲು ಈ ಉತ್ತರ ಪ್ರದೇಶ ಸಕ್ಕೋಕ ಬಂಡೇರು ಒಂಜಿ ರಾಮ ಜನ್ಮ ಎಡ್ಡೆ ಜಾಗೆ ಓ ಇತ್ತ ಅತ್ಯಾಚಾರ ಮನುಷ್ಯ ವಾಲ್ಮೀಕಿನ ಒಂಜಿ ಜಾಗೆ ಓಲಾತನಿ ಓ ಈ ರಾಮ ಜನ್ಮ ನೇರ್ ಕಟ್ಟೊಂದು ನಮ್ಮ ದೇವಸ್ಥಾನ ಮೆಕ್ಕೆ ನಾಚಿಕೆ ಆವಡು ಮೆಕ್ಕಲಿಗೆ ಇಂಚಿನ ಈ ಸಂದರ್ಭ ಓಲು ಈ ದೇವಸ್ಥಾನ ಸಂದರ್ಭ ಅವಲ ಯುಪಿಡು ಉತ್ತರ ಪ್ರದೇಶ ಈ ಒಂದು ಇಂಚಿನ ಒಂಜಿ ದಲಿತ ಸಹೋದರಿ ನಮಗೆ ಅತ್ಯಾಚಾರನಾಗ ಮೆಕ್ಕಲು ಏಲ್ಲ ಮಣಿಪೂಜಾರು ಓಲುಂಡು ಮೂಲು ನಾನು ಯಾರು ಬಂದೆ ಈ ದೇಶದ ನನ್ನ ಈ ಪ್ರಜಾಪ್ರಭುತ್ವನೇ ಇಜ್ಜಿ ನೀವು ಪ್ರಜಾಪ್ರಭುತ್ವ ಕಗ್ಗೊಲೆ ದಾದ ಬಂಡ ಪಂಡ ಇಂಚ ಮನಗೆಲ್ಲೆ ಈ ಒಂಜಿ ಸಹೋದರಿನ ಒಂಜಿ ಅಂತ್ಯ ಸಂಸ್ಕಾರ ಅಪ್ಪಮ್ಮನ ಬುಡ್ದು ಮೆಕ್ಕಲು ಒಂಜಿ ಅಂತ್ಯ ಸಂಸ್ಕಾರ ಮನ್ಪೇರು ಬಂದಾಗ ದಾದ నేను ఎంచినందు విషయ ಬಂಡ ಭಾರಿ ಮಲ್ಲೊಂದು ಇಡೀ ಒಂದು ಜಗತ್ತು ನಿಂಚಿನ ಒಂದು ಈ ಸಂಘ ಸಂದರ್ಭ ಅಂಚಾದುಪ್ಪನಾಗ ಯಾನು ಒಂಜಿ ಬಂತೆ ಈ ದೇಶದ ನನ್ನ ಮಿತ್ತಿಗೆ ಇಂಚೆನೆ ಕಾಣು ನಮ್ಮ ಮಾತೆಲ್ಲ ಮಣಿಪಂದೆ ಕುಳ್ಳುಂಡ ಈ ಪ್ರಜಾಪ್ರಭುತ್ವ ಇಜ್ಜಂದೆ ಈ ದೇಶದ ಮುಂದಿನ ಚುನಾವಣೆ ಎತ್ತು ಈತ 19 25 23 ನೆಟ್ ಚುನಾವಣೆ ಗ್ಯಾರಂಟಿ ಮನ್ಪುಜೇರ್ಬೇಕಲ್ಲ ಏರು ಬಿಜೆಪಿ ದಕ್ಕಲು 3 ಚುನಾವಣೆ ಮನ್ಪೇರೆ ಒಪ್ಪುಜೇರು ಒಂದು ಸರ್ವಾಧಿಕಾರಿ ನಮ್ಮ ಈ ಪ್ರಜಾಪ್ರಭುತ್ವ ಜಾತ್ಯಾತ್ಯ ದೇಶ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ನಮ್ಮ ಜಾತ್ಯಾತ್ಯ ದೇಶ ಮಿತ್ತು ಖಂಡಿತವಾದ ಮೆಕ್ಕಲು ಈ ದೇಶನು ಹಿಂದೂ ರಾಷ್ಟ್ರ ಮನ್ಪೇರೆ ಬಹುದು ಖಂಡಿತ ಇಂದು ಈ ದೇಶದ ಮಣ್ಣಿಗೆ ಭಾರಿ ಪವರ್ ಉಂಡು ನೇಟು ಮಾತೇರ್ನ ಬೆಗರುಂಡು ನೇಟು ಹಿಂದೂ ಮುಸ್ಲಿಂ ಕ್ರೈಸ್ತರ್ನ ಏರು ನೆಟ್ಟು ಈ ದೇಶ ಈ ಅಭಿವೃದ್ಧಿಗೆ ಹೆಂಚಿನ ಹನುಮಂತೇರು ಆಯ್ತು ಮಾತೇರ್ನ ಆಯ್ತು ಒಂಜಿ ಬೆಗರುಂಡು ಐನು ಮೆಕ್ಕಲು ಈ ದೇಶನು ಈ ಜಾತ್ಯಾತ್ಯ ದೇಶನು ಮೆಕ್ಕಲೆ ಹಿಂದೂ ರಾಷ್ಟ್ರ ಮನ್ಪೇರೆ ಯಾಪ ಸಾಧ್ಯ ಇಜ್ಜಿ ಮೆಕ್ಕಲ ಬಾಯಿ ಜಪ್ಪನೆ ಹಿಂದೂ ಯಾರು ಬಂಪೆ ಬಿರಂಜಿ ಬಂಪೆ ಈ ಹಿಂದೂ ಜವನಿಯರಿಗೆ ಯಾರು ಪಣಂದುಲ್ಲ ಮೆಕ್ಕಲೆ ದಾದ ಮಂತೇರು ಮೆಕ್ಕಲೆಗೆ ಮೆಕ್ಕಲೆ ಇಲೆಕ್ಷನ್ ಬಂದಾಗ ಮೆಕ್ಕಲೆ ಪಾತೇರ್ನು ಇಲೆಕ್ಷನ್ ಬಂದಾಗ ಹಿಂದೂಲೆ ನೆನಪಾಪನ ಮೆಕ್ಕಲೆಗೆ ಮೆಕ್ಕಲೆ ಹಿಂದೂಲೆ ದಾದ ಮಂತೇರು ಹಿಂದೂ ಸಮಾಜ ದಾದ ಮಂತೇರು ಮೆಕ್ಕಲೆ ಇತ್ತ ಸರ್ಕಾರ ಉಂಡು ಕೇಂದ್ರ ಉಂಡು ಈ ಮುಲ್ಪಲ ನಮ್ಮ ರಾಜ್ಯ ಉಂಡು ದಾದ ಮಂತೇರಿ ಜವನಿಯರನ್ನು ಪೆಟ್ಟು ಮನ್ಪವನಿ
ಏರು ಆ ಮುಸ್ಲಿಂ ಅವರು ಒಂದು ಪೊನ್ನೆಡ ಪಾತ್ರೆ ಗೊತ್ತುಜ್ಜಿ ಮೇಲ್ಗೆ ಬುರ್ದ ಅನ್ಬೇಕಲು ಏರು ಬಿಜೆಪಿ ತಗ್ಲು ಆಗ 4 ಕೇಸ್ ಬರ್ಲು ಏರೆಗ್ ಆಗ ಪೊಪ್ಪು ಕೋರ್ಟು ಸ್ಟೇಷನ್ ನಲಿಪುವೆ ಆಗ ಲೈಫ್ ಇಜ್ಜೆ ಆಗ ಏರೆಗ್ ಆಗ ಲಾಸ್ಟ್ ರೌಡಿ ಪಟ್ಟ ಮಿಕ್ಲು ಇಂಚೆನೆ ಕೋರ್ನಿ ಏರು ಈ ಜವನಿಯರು ಯಾರು ಪಂಪೆ ಹಿಂದೂ ಜವನಿಯರ ನಿಕ್ಕಲು ನೇನು ತೂವನ್ಲೆ ನಿಕ್ಕಲು ದಾದ ಮಂತೇರು ಮೆಕ್ಲು ಮೆಕ್ಲು ದಾದ ಮಂತೆ ಮೆಕ್ಲು ಕಾಯಿ ಮಲ ಬ್ಯಾನರ್ ಪಾಠ ಪಾಡ್ಬೋದು ಇಡೀ ಮೆಕ್ಲು ನೇನು ಮನ್ಪುಡತ್ತಂದು ಮೆಕ್ಲು ದಾದ ಮನ್ಪುಜೇರು ಪಾಪ ಕಷ್ಟ ಅಪ್ಪೆಮ್ಮೆ ಸಾಂಕದು ಆ ಜವನಿ ಎಂಕ್ಲು ಒಂಜಿ ಎಂಕ್ಲ ಪ್ರಾಯದ ಕಾಲ ಉಪ್ಪಡ ಮಂತ್ರ ಜವನಿಯರು ಮೆಕ್ಲು ಬೆಟ್ಟು ಮನ್ಪದು ಒಂಜಿ ನೇನು ಕುಟುಂಬ ನಿರ್ಮಾಣ ಮನ್ಪುಡ ಕೆಲಸ ಮಂತಂದ್ರೆ ಈ ಬಿಜೆಪಿ ದಾಖಲೆ ಯಾನ್ ದಾದ ಪಂಪ ಬಂಡ ಮಿತ್ತಗೆ ನಮ್ಮ ಈ ಕಾಂಗ್ರೆಸ್ ಪಕ್ಷ ಜಾತ್ಯತೀತ ಪಕ್ಷ ನಮ್ಮನ್ನೇ ಮಾತೆಲ್ಲ ಒಗ್ಗಟ್ಟಾವಡು ಏರು ನಮ್ಮನ್ನೇನು ನನ್ನ ಒಗ್ಗಟ್ಟಾಯ್ಜಿಂದ ನೇನು ಎದು ಸಾಧ್ಯ ಇಜ್ಜಿ ಅಂಚಾದ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಈ ಇಂಚ ಅನ್ಯಾಯನಗ ನಮ್ಮ ಒಟ್ಟಿಗೆ ಸೇರಿದು ಪ್ರತಿಭಟನೆ ಮನ್ಪುಗ ನಮ್ಮ ಕಾಂಗ್ರೆಸ್ ಪಕ್ಷ ಜಾತ್ಯತೀತ ಪಕ್ಷ ನೆಕ್ಕ ಅಲಿ ಇಜ್ಜಿ ನೇನು ಏ ಕಾಂಗ್ರೆಸ್ ಪಕ್ಷನ ಏರಗಿಲ ನೇನು ನಿರ್ಣಯ ಮನ್ಪ ಸಾಧ್ಯ ಇಜ್ಜಿ ಒಂದು ಈ ದೇಶದ ಅಭಿವೃದ್ಧಿದ ಒಂದು ಸಾಮರಸ್ಯದ ಒಂದು ಪಕ್ಷ ಇತ್ತಂದ ಅವು ಕಾಂಗ್ರೆಸ್ ಪಕ್ಷ ಅಂಚಾದ ಪುನಃ ಮಾತೆಲ್ಲ ನಮ್ಮ ಒಂದು ಕಾಂಗ್ರೆಸ್ ಪಕ್ಷದ ಕುಟುಂಬ ಅದು ಮಾತೆಲ್ಲ ನಮ್ಮ ವೈಯಕ್ತಿಕ ಹೆಂಚಿನ ಬುಡ್ದು ಒಟ್ಟಿಗೆ ಸೇರಿದು ಈ ಬಿಜೆಪಿ ಕೇಂದ್ರದ ಅವರು ಬಿಜೆಪಿ ಮಾತು ನಮ್ಮ ಸೇರಿದು ಈ ಸರ್ಕಾರವನ್ನು ಬೆತ್ತು ದಕ್ಕುನ ಕೆಲಸ ನಮ್ಮ ಮಂತೊಂದು ಪೋಯಿ ಪನ್ನೊಂದು ಈ ಒಂದು ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆಲ್ಲ ಪತ್ತನ ನಮ್ಮ ಇಂದು ನಮ್ಮ ಯುವ ಕಾಂಗ್ರೆಸ್ ಆವಡು ಇಂಟರ್ ಕಾಂಗ್ರೆಸ್ ಆವಡು ಯೂತ್ ಕಾಂಗ್ರೆಸ್ ಆವಡು ಮಹಿಳಾ ಕಾಂಗ್ರೆಸ್ ಆವಡು ಅಂಚನೆ ಹಿಂದುಳಿದ ವರ್ಗದ ನಮ್ಮ ಘಟಕ ಅಂಚೆ ಅಲ್ಪಸಂಖ್ಯಾತ ಘಟಕ ಅಂಚನೆ ಮಾತ್ರ ನಮ್ಮ ಜನಪ್ರತಿನಿಧಿಗಳು ಕೌನ್ಸಿಲರ್ ಆದಪ್ಪು ಪಂಚಾಯತ್ ಸದಸ್ಯರಾದಪ್ಪು ಪ್ರತಿ ಒಂದು ಜಿಲ್ಲಾ ಪಂಚಾಯತ್ ಆದಪ್ಪು ತಾಲೂಕು ಪಂಚಾಯತ್ ಮಾತಾ ಮೆಕ್ಕಲೆಲ್ಲ ಧನ್ಯವಾದ ಕೋರೊಂದು ಮಾತೆರಿಗಿಲ್ಲ ನಮ್ಮ ಒಟ್ಟಿಗೆ ಅದಕ್ಕೆ ನಮ್ಮ ಈ ಪಾರ್ಟಿ ಸಂಘಟನೆ ಮಾಡ್ಬೋದು ಪಡೊಂದು ಎನ್ನ ರಡ್ಡು ಪಾತ್ರೆ ಅಂತವೆ ಜೈ ಹಿಂದ್ ಜೈ ಕಾಂಗ್ರೆಸ್.